ಮಾತೆರೆ ಕ್ಲಾಸ್ ಮೇಲು ಮಂಗಳೂರು ವಿಶ್ವವಿದ್ಯಾನಿಲಯ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ಶ್ರೀ ಸಂಸ್ಥಾನ ಒಡಿಯೂರು ತುಳು ಅಧ್ಯಯನ ಕೇಂದ್ರ ಬೊಕ್ಕ ತುಳು ಅಧ್ಯಯನ ವಿಭಾಗ ಅಖಿಲ ಇಂಡಿಯಾ ಕಾಲೇಜ್ ಈ ಮಾತಾ ಸಂಸ್ಥೆಯಲ್ಲೆನ ಒಟ್ಟು ಸೇರಿಗೆಡು ಏನ ಪೊಲಬುದ ಪರಪು ಎಗ್ಗೆ 123 ವಿಷಯ ಹನಿಮುಗೇರ ದೈವಾರಾಧನೆ ಈ ವಿಷಯದ ಮಿತ್ ಏನದ ಪೊಲಬು ನಡತೊಂದುಂಡು ಉಂದೆನ ಕೇನರೆ ಸೇರ್ದಿನ ಮಾತಾ ತುಳು ಅಪ್ಪೆ ಬಂದುಲೇನು ಮೋಕಿಡ್ ಎದುಕೊನೊಂದುಲ್ಲೆ ಇನ್ನಿತ ಈ ಕಚ್ಚರ ಗುರ್ಕರ್ಮೆನು ವಹಿಸೊಂದಿನಾರು ಮೂಡಬಿದ್ರೆ ಶ್ರೀ ಧವಳಾ ಕಾಲೇಜಿದ ವಾಣಿಜ್ಯ ಶಾಸ್ತ್ರ ವಿಭಾಗದ ಮುಖ್ಯಸ್ಥರಾಯಿನ ಶ್ರೀ ಪಾರ್ಶ್ವನಾಥ ಅಜ್ರಿ ಮೆರೆನ ಈ ಕಜ್ಜೆಗ್ ಅರ್ತಿಪಿಟ್ಟಿಡ್ ಎದುಕೊನೊಂದುಲ್ಲೆ ಏನದ ಬಲುಪು ಗೊರ್ಪಿನಾರು ಸರಕಾರಿ ಪದವಿ ಪೂರ್ವ ಕಾಲೇಜ್ ಬೈಲೂರು ಕಾರ್ಲ ಮುಲ್ತ ಜೀವಶಾಸ್ತ್ರ ಉಪನ್ಯಾಸಕರಾಯಿನ ಶ್ರೀ ಸುಧೀರ್ ಮೆರೆನ್ಲ ಈ ಕಜ್ಜೆಗ್ ಉಡಲ್ದಿಂಜಿ ಎದುಕೊನೊಂದುಲ್ಲೆ ಅಂಚನೆ ಈ ಕಜ್ಜೆಗ್ ಮಲ್ಲ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಉಲ್ಲೆರ್ ಉಜಿರೆದ ಪಂಚಾಯಿತಿ ಅಭಿವೃದ್ಧಿ ಅಧಿಕಾರಿ ಆಯ್ನ ಪ್ರಕಾಶ್ ಶೆಟ್ಟಿ ಮೆರೆಲ್ಲ ಮೋಕಿಡ್ ಎದುಕೊನೊಂದುಲ್ಲೆ ಅಂಚನೆ ಮಾನದಿಗೆದ ಬಿನ್ನೆರಾದ್ ನಮ್ಮೊಟ್ಟಿಗೆ ಉಪ್ಪುನಾರು ಆತ್ಮಶಕ್ತಿ ಪತ್ರಿಕೆದ ಸಹಾಯಕ ಸಂಪಾದಕರು ಆಯ್ನ ಶ್ರೀ ವಿಶ್ವನಾಥ ಪೂಜಾರಿ ರೆಂಜಲ ಮೆರೆಲ್ಲ ಮೋಕಿಡ್ ಎದುಕೊನೊಂದುಲ್ಲೆ ಈ ಕಜ್ಜೆ ನಡಪರೆ ಬೆರಿ ಸಹಾಯ ಕೊಡ್ತಿನ ಡಾಕ್ಟರ್ ಲಕ್ಷ್ಮೀದೇವಿ ಎಲ್ ಪ್ರಾಂಶುಪಾಲೆರ್ ವಿಶ್ವವಿದ್ಯಾನಿಲಯ ಸಂಧ್ಯಾ ಕಾಲೇಜ್ ಮಂಗಳೂರು ಮೆರೆಲ್ಲ ಮೋಕಿಡ್ ಎದುಕೊನೊಂದುಲ್ಲೆ ನಮ್ಮ ಮಾತಾ ಕಜ್ಜೆಲೆಡ್ ಏಲಿಗೆದ ಸಾದಿಗೆ ಕೊನೆಯರೆ ಬಿನೊಂದಿಪ್ಪುನಾರು ಡಾಕ್ಟರ್ ಮಾಧವ್ ಎಂಕೆ ಸಂಯೋಜಕರು ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳುಪೀಠ ತುಳು ಸಾಹಿತ್ಯೋತ್ತರ ಅಧ್ಯಯನ ವಿಭಾಗ ಮೆರೆಲ್ಲ ಅಂಚನೆ ನಮ್ಮ ಮಹಾವಿದ್ಯಾಲಯದ ಜೋಕ್ಲೆಗ್ ಪಿದೈದ ಜ್ಞಾನಲ ಕೊರಡು ಪಂದ್ ಬೆನೊಂದು ಉಪ್ಪುನ ಶ್ರೀಮತಿ ವೇದಸ್ಮಿತಾ ಬೊಕ್ಕ ರಾಹುಲ್ ಸರ್ ನಿಕ್ಲೆಲ್ಲ ಮೋಕಿಡ್ ಎದುಕೊನೊಂದುಲ್ಲೆ ನಮ್ಮ ಒಟ್ಟಿಗೆ ಗೇನದೆ ತೊನರೆ ಬೈದಿನಂಚಿನ ಮಾತೆರೆಲ್ಲ ಮೋಕಿಡ್ ಎದುಕೊನೊಂದುಲ್ಲೆ ನನ್ನ ದುಂಬಗ್ ಗೇನದ ಬೊಲಪು ಕೊರೆಯರೆ ಉಲ್ಲೆರ್ ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಬೈಲೂರು ಕಾರ್ಲ ಮುಲ್ತ ಜೀವಶಾಸ್ತ್ರ ಉಪನ್ಯಾಸಕರ ಆಯ್ನ ಶ್ರೀ ಸುಧೀರ್ ಮೇರ್ ಮೂಲತಃ ಮೆಲ್ಜಡ್ ಕುಕ್ಕುಂದೂರು ಗ್ರಾಮ ಕಾರ್ಲ ತಾಲೂಕು ಉಡುಪಿ ಜಿಲ್ಲೆದಾರ್ ಎಂಎಸ್ಸಿ ಬಿಎಡ್ ವಿದ್ಯಾಭ್ಯಾಸ ಮಲ್ತಿನ ಮೇರ್ ಸುಮಾರು ಕಾಲೇಜ್ ಸುಮಾರು ವರ್ಷ ಬೋಧನೆ ಮಲ್ತದ್ ಇತ್ತೆರ್ ಜಿಪಿಯುಸಿ ಬೈಲೂರು ಕಾರ್ಲ ಮುಲ್ಪ ಬೋಧನೆ ಮಲ್ತೊಂದುಲ್ಲೆರ್ ಖಾಲಿ ಜೋಕುಲೆಗ್ ಬೋಧನೆ ಮಾತ್ರ ಮಲ್ಪಂದೆ ತನ್ನ ಹವ್ಯಾಸಗ ಒಳಪಡಿಸಾದ ಕನ್ನಡ ತುಳು ಸಾಹಿತ್ಯ ರಚನೆ ನಾಟಕ ಸಾಹಿತ್ಯ ಯಕ್ಷಗಾನ ಉಂದೆತ ಒಟ್ಟುಗು ಪಗರಿ ಪ್ರೊಡಕ್ಷನ್ ಯೂಟ್ಯೂಬ್ ಚಾನೆಲ್ ಸುಮಾರು 50 ಜಾಸ್ತಿ ವಿಡಿಯೋ ಆಲ್ಬಮ್ ಕುಸುಮ್ಯ ಕಾರ್ಕಳ ಪುದರಡ್ ಸಾಹಿತ್ಯ ರಚನೆ ಮಲ್ತೆರ್ ಆತೆ ಅತ್ತಂದೆ ದೈವಾರಾಧನೆ ಕ್ಷೇತ್ರಡ್ ಸುಮಾರು 30 ವರ್ಷಡ್ ಭಾಗವಹಿಸಾದೆರ್ ಮೇರೆ ಇತ್ತ ಈ ಕಜ್ಜೆದ ಗೇನದ ಬೊಲ್ಪು ಕೊರಡು ಪಂದ್ ಕೇನೊಂದುಲ್ಲೆ ಸರ್ വലിയ കുതിരയുണ്ട് വലിയ സ്ഥലത്തായിട്ട് ഭൂമി ഉണ്ടായ സത്യ തെങ്ങു ಕೆತ್ತಲಿಲ್ಲ ಕೆಮ್ಮಲಕ ಬೆಂಬಲ ಎಡಕ್ಕೆ ಬಳಕೆ ಉಂಟುದು ಮಾಯದಲ್ಲಿ ಹನಿಮುಗಿಯನ್ನು ಬ್ರಹ್ಮಮುಗಿಯಲಾಯಿತ ಎಮ್ಮೂರ ಮಾಯದಾರಿಯನ್ನು ಬೆಳೆಗಳಿಕೊಂಡು ಈ ಒಂದು ಏನ ಸ್ವಲ್ಪ 153 ಹೆಜ್ಜೆಗಳು ಏನ ಎಂದ ಆಹ್ವಾನ ಕೊಡಿನ ಮಾತಿನಿಂದ ವಂದನೆ ಮತ್ತೊಂದು ಈ ಹನಿಮುಗಿಯರ ದೈವಾರಾಧನೆ ಮಾತ್ರ ವಿಷಯ ಎಂಟು ತಿಳಿದ ಕೆಲವು ಮಾತುಗಳು ಮನೆಯವರು ಎಂಬುದು ಪುಸ್ತಕ ಹೊಡಿತು ಕ್ಲಿಯರ್ ಇಜ್ಜಿ ಮೇಡಮ್ ವಾಯ್ಸ್ ಆತೇರ್ ನಾವು ಸರಿ ಕ್ಲಿಯರ್ ಕೇನೊಂದಿಜ್ಜಿ ಮೇಡಮ್ ಕೇಂದ್ರ ಕೇಂದು ಈ ಹನಿಮುಗಿಯರ ದೈವಾರಾಧನೆ ವಿಷಯದ ಕುರಿತು ಯಾರ ಪಕ್ಕದಲ್ಲಿ ನೋಡ್ಬೋದು ಒಂದು 3 ಅಂಶಗಳನ್ನು ನಾನು ಪಕ್ಕದಲ್ಲಿ ನೋಡ್ಕೊಂಡಿದ್ದ ಒಂದು ಭಾರಿ ಖುಷಿದಾಯಕ ವಿಶ್ವವಿದ್ಯಾನಿಲಯ ಕಾಲೇಜು ಒಂದು ಹಳೆ ವಿದ್ಯಾರ್ಥಿಯಾನು 2001 2003 ಮಟ್ಟ ಒಂದೇ ಕಾಲೇಜು BSc ಓದಿದ್ದು ಇಲ್ಲಿ ಈ ಒಂದು ಹೇಗೆ ಬರೋದು ಕಾರಣ ವಿಶ್ವವಿದ್ಯಾಲಯ ಕಾಲೇಜ್ NSS ಘಟಕ ಗಾಯಗೊಂಡದು ಕಾರಣದ ಕುಕ್ಕುಂದು ಎಲ್ಲೇ ಹಾಕಬೇಕು ದಾಳದಾಂಬನೆಯಲ್ಲಿ ಒಂದು ಈ ರೀತಿ ಒಂದು ಲೆಕ್ಚರಿಂಗ್ ಬೇಡಿ ಕಾಣುವ ಕಾರಣ ನಮ್ಮ ವಿಶ್ವವಿದ್ಯಾಲಯ ಕಾಲೇಜಿನ NSS ಘಟಕ ಅದು ಈ ಸಂದರ್ಭಗಳು ಖಂಡಿತವಾಗಿ ನೆನಪಡ್ತಿದ್ದೇನೆ. ರಚನೆ ವಿಚಾರ ಕಾಲವನ್ನದು
ಈ ಪುದರ್ಡು ಹನಿಮುಗಿಯರ ಆರಾಧನೆ ಅಂಚ ಪಂಡ ಹನಿಮುಗಿಯರ ಆರಾಧನೆ ಪಂಡ ಒಂದು ಹೊಸತು ವಿಷಯ ಕೇಳಬೇಕಾಗುತ್ತದೆ. ಈ ಹನಿಮುಗಿಯರ ಪಂಡ ದಾದ ಒಂದು ಜಾತಿಯ ಅಥವಾ ಒಂದು ಪಂಗಡನ ಒಂದು ಆರಾಧನ ಒಂದು ಸಂಸ್ಕೃತಿಯ ಸ್ಟೂಡೆಂಟ್ ಮಕ್ಕಳಿಲ್ಲ ಒಂದು ಮುಗಿಯ ಒಂದು ಭಾಗವಹಿಸಿನ ಒಂದು ಆರಾಧನಾ ಪದ್ಧತಿ ವಿಚಾರ ದಾಯಮನ ಒಂದು ಒಳ್ಳೆ ಜಾತದ ಪಂಗಡತ್ತು ಜಾತದ ಪುದರತ್ತು ಹನಿಮುಗಿಯರ ಪಂಡದ ಒಂಜಿ ಭಾಗದ ಮುಗಿಯರನ್ನ ಒಂದು ಆರಾಧನಾ ಸಂಪ್ರದಾಯ ಅಂಕದು ಈ ಹನಿಮುಗಿಯರ ಪಂಡದ ಏನು ಜಾತಿಗೆ ಒಂದು ಸೀಮಿತವಾದಲ್ಲಿ ಅವತ್ತಲ್ಲಿ ಹನಿಮುಗಿಯರ ಕಲಾನು ಅನ್ನೋದು ಅವು ಒಂದು ರಾಜ್ಯದ ಕಲಾ ಇಡೀ ಗ್ರಾಮ ಸೇರಿದ ಆರಾಧನೆ ಮಾಡ್ಕೊಳ್ತಿದ್ದ ಹನಿಮುಗಿಯರ ದೈವಾರಾಧನೆ ಅಂಥದೊಂದು ಜಾತಿ ನೀರಿಲ್ಲ ಸಮುದಾಯ ಸಂಬಂಧಪಟ್ಟನ ಒಂದು ರಾಜ್ಯದ ಕಲಾವಾದ ಆಚರಣೆ. ಈ ಹನಿಮುಗಿಯರ ದೈವಾರಾಧನೆ ವಿಷಯನು ಪನ್ನెండు ಬಂದು ಕೇಂದ್ರ ಧೈರ್ಯ ಹೋಗ್ತಾನೆ ದಾಯಗೊಂಡದ ಈ ಹನಿಮುಗಿಯರ ಕ್ಷೇತ್ರ ಸುಮಾರು 40 ವರ್ಷದಿಂಚಿ ಎಲ್ಲ ಒಂದು ಸೇವೆಂಡು ದಾಯಗೊಂಡದ ಇಲ್ಲಿ ಒಂದು ಹನಿಮುಗಿಯರ ಈ ಮುಗಿಯರ ಜಾತಿ ಘಟ್ಟದಲ್ಲಿ ಹುಡುಗಿಯಾದ್ದು ಈ ನೇಮ ನೀಡಿದ್ದು ಎಷ್ಟೇ ದೂರ ಎತ್ತುವುದಲ್ಲ ಪ್ರತಿ ವರ್ಷ ಊರು ಬಂದು ಕನಿಷ್ಠ ಪ್ರತಿ ವರ್ಷ 40-42 ಮುಗಿಯರ್ತವೆ ನೆಮ್ಮದಿ ಇಲ್ಲಿ ಅಲ್ಲಿ ವಿಚಾರ ಮಂಡಲ ಮುಲ್ಕೊಂಡ ಏಕೆ ಓದುವ ಪುಸ್ತಕದ ಆಧಾರದ ಅವಶ್ಯಕತೆ ಇಜ್ಜಿ ದಾಯಗೊಂಡದ 30 ವರ್ಷದಿಂಚಿ ಸಂಪೂರ್ಣವಾದ ಈ ದೈವಾರಾಧನೆ ಕ್ಷೇತ್ರ 200 ಮುಗಿಯ ದೈವಾರಾಧನೆ ಕ್ಷೇತ್ರ ನಿರಂತರವಾದ ಆ ನೇಮನದ ಭಾಗವಹಿಸಿದ ಕಾರಣ ಇಲ್ಲಿ ಒಂದು ಬೇರೆ ಒಂದು ಪುಸ್ತಕದ ರೆಫರೆನ್ಸ್ ದಾಂತೆ ಐತ ಆಧಾರ ಐತ ಆಧಾರ ಬಂದೆ ಈ ಹನಿಮುಗಿಯರ ದೈವಾರಾಧನೆ ವಿಚಾರಣೆಯನ್ನು ಪಡೆದು ಬಂದ ಏಕೆ ಖಂಡಿತ ಆತ್ಮವಿಶ್ವಾಸ ಉಂಟು. ವಿಷಯ ವಿಸ್ತಾರ ವಿಷಯ ಹನಿಮುಗಿಯರ ಸತ್ಯಗೊಂಡ ಐತೆ ಕ್ಲಿಯರ್ ಉಂಟು. ಓಕೆ ಇತಗೆಂಡ ಇಯರ್ ಬಡ್ಸ್ ಇಯರ್ ಫೋನ್ ಪಡಂಡ ಕ್ಲಿಯರ್ ಉಂಟು ಸರ್. ಓಕೆ ಮೂಜ ವಿಚಾರ ಹನಿಮುಗಿಯರ ಸತ್ಯಲು ಬಕ್ಕ 200 ಮಾಯಗಾರಲು ಬಕ್ಕ ಬ್ರಹ್ಮ ಮುಗಿಯರು ಈ ಪುತರ್ಲಗೆ ಎಂಚ ಸಂಬಂಧ 4ನೇ ವಿಚಾರದ ಹೊರಪಂಡ 200 ಮಾಯಗಾರಲು ಪುರಪ ಬತ್ತಿನಂಚ ಹನಿಮುಗಿಯರ ಸತ್ಯಲನ ಆರಾಧನದ ವಿವರಣೆ ಪಣದಲ್ಲೇ ಬಕ್ಕ ಹನಿಮುಗಿಯರ ಸತ್ಯಲನ ಈ ನೇಮದ ಕಟ್ಟಡದ ಆದಾಪನ ವಿಷಯದಲ್ಲೇ ಬಕ್ಕ ಈ ಹನಿಮುಗಿಯರ ದೈವಾರಾಧನ ಸಂಬಂಧ ಆಯನ ಕೆಲವು ಅಧ್ಯಯನಗಳು ಈತ ವಿಚಾರನು ಹೆಂಗು ಕುರಿನ ಈ ಸಮಯಡು ಆಯ್ನ ಅತ್ಯಂತ ಸಂಕ್ಷಿಪ್ತವಾದ ಪನಿಯರ ಪ್ರಯತ್ನ ಮಾಡ್ತೆ ಸುರುಟು ಹನಿಮುಗಿಯರ ಸತ್ಯಲು ಪಂಡ ಏರು ಸ್ವಲ್ಪ ಚಿತ್ರಡು ಡಿಸ್ಪ್ಲೇ ಆವೊಂದುಂಡು ಹನಿಮುಗಿಯರ ಸತ್ಯಲು ಪಂಡ ಇದಕ್ಕೆ ಒಟ್ಟು 4 ಸತ್ಯಲು ಬರ್ಪ ಪ್ರಧಾನವಾದ ಮೂಜಿ ಪುರುಷ ಪ್ರಧಾನವಾಯನ 200 ಭದ್ರಗಣಂಜು ಕೆಲದ ಬಿರ್ನೆ ಬಕ್ಕೊಂಜಿ ಪುಣ್ಯ ಶಕ್ತಿ ತನಿಮಾನಿಕ ಈ ಪರಿವರೆಗೂ ಹನಿಮುಗಿಯರ ಸತ್ಯಲು ಪಂಪ 200 ಭದ್ರಗಣಂಜ ಕೆಲತ ಬಿರ್ನು ತನಿಮಾನಿಕ ಈ ಸಂಬಂಧ ತೋರಪೋಣದಂಡ 200 ತಂಗಡಿ ತನಿಮಾನಿಗ 200 ತಂಗಡಿ ತನಿಮಾನಿಗನ ಕಂಡನೆ ಕೆಲತ ಬೆರ್ನೆ ಭದ್ರಗಡಂಜು ಜಾತಿ ಕಟ್ಟದಾಯನೆ ಮುಕ್ಕಲಿಗೆ 3 ಜನಕ್ಕೆ ನೇರ ಸಂಬಂಧಿಸಿ ಆಂಡ ಈ 4 ಜನಕ್ಕಲ ಒಟ್ಟು ಸೇರಿದಂಕಲು ಹನಿಮುಗಿಯರ ಸತ್ಯವನ್ನು ಕಾಣೋದಿಲ್ಲ. ಅಪಂಡ ಈ ಹನಿಮುಗಿಯವರ ಸತ್ಯಲು ಬಂದು ಪುದರ್ ಬತ್ತಿನಂಚ ಒಂದು ನಮ್ಮ ನಿಜವತ್ತು ಕೂಡ ಹನಿಮುಗಿಯರ ಸತ್ಯಲು ಈ ಹನಿಮುಗಿಯರ ಸತ್ಯಲು ಬನ್ಪುನ ಪುದರ್ದ ವಿಮರ್ಶೆ ಮಲ್ಪುಂಡ ಒಂಜಿ ಎಲ್ಲಿಯ ನಮ್ಮ ಕಥಾನಕನ ತೂಡಾಪುಂಡು ಈ ದೈವಲಿನ ಕತೆ ಬರ್ಪುನ ಕಥಾನ ತೂದಾಗ ದಾಯಗ್ ಈ ಹನಿಮುಗಿಯರ ಪನ್ಪುನ ಪದ ಬತ್ತನಂದು ಮೂಲತಃ ಈ ಪುದರ್ದ ಮೂಲ ತನಿಮುಗಿಯರ ಹನಿಮುಗಿಯರ ಹತ್ತು ಕಾಲಕ್ರಮೇಣ ತನಿಮುಗಿಯರನೆ ಹನಿಮುಗಿಯರ ಆಂಡು ಕ್ರಮೇಣ ಹನಿಮುಗಿಯರ ಪೋದು ಅಣಿಮುಗಿಯರ ಆಣು ಅಪಭ್ರಂಶಲಯ ಅಪಂಡ ಈ ತನಿಮುಗಿಯರ ಬನ್ಪಿನ ಪುದರದ ಮೂಲ ಕತೆ ದಾದ ಈ ಕತೆ ನಮ್ಮ ತೂವೊಂದು ಪೋಣದಂಡ ತನ್ನಿಗುಡ್ಡೆಡು ಮಾಯ ಆಯಿನ ಮುಗಿಯರೇರು ಅಪಣ ತನ್ನಿಗುಡ್ಡೆ ಬನ್ಪ ಕತೆ ದಾದ ತನ್ನಿಗುಡ್ಡೆಡು ಮಾಯ ಆಯಿನ ಮುಗಿಯರೇರು ಈ 200 ಮುಗಿಯರ ಸತ್ಯಲನ ಪಾಡ್ದನದ ಕಥಾನ ಕುತೂನಗ ಜೈವಕೊಡು ಇತ್ತನ 200 ಕೆಲತ ಬೆರ್ನೆ ಬಕ್ಕ ಮಾನಿಗ ಮೊಕಲು ತನ್ನಿಗಡು ಬನ್ಪ ಜಾಗಡು ಕಾಯ ಕುಡ್ದು ಮಾಯನು ಸೇರುಂಬೇರು ಅಂಚದು ತನ್ನಿಗುಡ್ಡೆಡು ಮಾಯ ಆಯನ ಮುಗಿಯರೇರು ಅಕಲು ತನಿ ಮುಗಿಯರೇರು ತನ್ನಿಗುಡ್ಡೆ ಬನ್ನಗ ಇತ್ತಲ ಈ ಜಾಗ
ಏರಾಜ ಬರ್ಕದ ಬರಿಟ್ಟು ಉಂಡು ಮನ್ಪನಿ ಪುರಪುಂಡು ತಲೆಂಜಿ ಗುಡ್ಡೆ ಮನ್ಪ ಪುತ್ರ ಉಂಡು ಪುರಪುಂಡು ಈ ತನ್ನಿಗುಡ್ಡೆಡು ಜೀವ ಬುಡ್ದು ಕಾಯ ಬುಡ್ದು ಮಾಯ ಸೇರಿದಂಚಿತ್ತ ಮುಗೇರಿದೆ ತನಿ ಮುಗೇರ. ಈ ತನಿ ಮುಗೇರ ಬಕ್ಕ ಜೈನಾದಿಗದ ಕಾಲದ ಬರ್ನಾಗ ಭಾಷೆಲು ಬದಲಾವಣೆ ಬರ್ನಾಗ ಈ ತನಿ ಮುಗೇರ ತಾಪೋದು ಹಾ ಬತ್ತದು ಇತ್ತಲ ಈ ಕಾರ ಬರಟು ಮಾಳದ ಸೈಡ್ ಬರಟು ತಾಪ ಅನ್ಪೇಡ ಹಾ ಪ್ರೊನೌನ್ಸಿಯೇಷನ್ ಮಲ್ಪೇರು ಅಂಚ ತಾಪೋದು ಅಪಭ್ರಂಶದ ಹಾಂಡು ಹನಿಮುಗೇರ ಆಂಡು ಬಕ್ಕಲ ತುಂಬೋದು ಊರದಕ್ಲೆನ ದಾಲ ಬರವು ಸರ್ವದಂತ ಬಾಯಿಡು ಪೋದು ಅಣಿಮುಗೇರ ಆಂಡು ಇತ್ತ ತನಿಮುಗೇರ ಪಂಪ ಪುದರ್ ಸಾಮಾನ್ಯವಾದ ಓಲ ನಂಕು ತೂವರೆ ದಿಕ್ಕುಜಿ ಆಂಡ ಹನಿಮುಗೇರ ಬಕ ಅಣಿಮುಗೇರ ಪಂಪ ಬದುಕಲು ಇತ್ತೆಲ ಚಲವಂಡುಲ್ಲ ನಿಕಲು ಗಮನಿಸ ಒಲಿ ಮೂಲಿ ತುಲೆ ಒಂಜಿ ಸ್ಲೈಡ್ ಉಂಡು ಶ್ರೀ ಬ್ರಹ್ಮ ಹನಿಮುಗೇರ ದೈವಸ್ಥಾನ ಬಾಲಿಜೆ ಮೂಲು ಹನಿಮುಗೇರ ಪಂಪ ಪುದರ್ ನನ್ನಲ್ಲ ಬುಡ್ತುಜೇರು ಅಂಚಿನ ಪೋಡುಂದಂಡ ಬಲತ ಮರ್ಗಿಲ್ಡುಂಡು ಕೇಳ ಕಾಶಿಪಟ್ಟಣದ ಕಲ ಮುಲ್ಪ ಬ್ರಹ್ಮಶ್ರೀ ಅಣಿಮುಗೇರ ಅಂಚದು ಒಂದು ತನಿಮುಗೇರ ಪಂಪನಲ ಸರಿಯಾಯಿನ ಬೇರಣೆ ಹನಿಮುಗೇರ ಪದ ಪಂಪನಲ ಸರಿಯಾಯಿನವೇ ಅಣಿಮುಗೇರ ಪಂಪನಲ ಸರಿಯಾಯಿನವೇ ಒಂದು ಕಾಲಕ್ರಮೇಣ ಕೆಲವು ಪದಗಳು ಅಪಭ್ರಂಶಾದು ಇಂಚ ಪದ ಬದಲಾಯಣೆ ಆಂಡ ಇತ್ತೆ ಹನಿಮುಗೇರ ಬಕ್ಕ ಅಣಿಮುಗೇರ ಪಂಪನ ಪದಗಳು ಬಾರಿ ಕೆಲವು ಸೀಮಿತ ಮುಗೇರ ಕಲಡ ಮಾತ್ರ ಚಾಲಿತುಂಡು ಇದು ಸಂಪೂರ್ಣವಾದ ಬ್ರಹ್ಮ ಮುಗೇರ ಅಥವಾ ಶ್ರೀ ಬ್ರಹ್ಮ ಮುಗೇರ್ಗಳ ಈ ಪದದಲ್ಲಿ ಹೆಚ್ಚಿನ ಮುಗೇರ ಕಳಪಲು ಚಾಲಂಡುಲ್ಲ. ಒಂದು ತನಿಮುಗೇರ ಪದದ ಉಲ್ಲೇಖ ತನಿಮುಗೇರ ಅಥವಾ ಹನಿಮುಗೇರ ಪಂಪದಾದ ಬರ್ತಂದು ತನ್ನಿಗುಡ್ಡೆಡು ಮಾಯಾ ಆಯಿನ ಮುಗೇರ ಸತ್ಯಲೆ ಅಕಲು ತನಿಮುಗೇರ ಸತ್ಯಲು ಕಾಲಕ್ರಮನ ಹನಿಮುಗೇರ ಸತ್ಯಲಯರು ಅಕಲೆ ಅಣಿಮುಗೇರ ಸತ್ಯಲೆಂದು ಉದರ ಇತ್ತ ಮೂಲ ಕುಡಂಜಿ ವಿಷಯ ಈ ಹನಿಮುಗೇರ ಸತ್ಯಲು ಅಕಲೆ ಕುಡಂಜಿ ಬದರುಂಡು ಎಡ್ಮೂರ ಮಾಯಗಾರಲು ಅಪಂಡ ಹನಿಮುಗೇರ ಸತ್ಯಲಿಗೆ ಎಡ್ಮೂರ ಮಾಯಗಾರರು ಪುರಪು ಬತ್ತಿನಂಚ ಇನ್ನು ಕೇಳಿದ ಪರ್ಯಾವು ಎಡ್ಮೂರು ಪನ್ಪ್ಯಾವು ಪಂಜದ ಬರಿತ ಜಾಗ ಪಂಜ ಎಡ್ಮೂರು ಸೀಮೆದ ಜಾಗ ಎಡ್ಮೂರ ಮಾಯಗಾರರು ಸಾಮಾನ್ಯವಾದ ಪಂಜ ಸುಳ್ಯ ಆ ಬಾಗಡಿ ಎಡ್ಮೂರ ಮಾಯಗಾರರು ಬಂಡ ಪ್ರಸಿದ್ಧ ವಾಹಿನಿಗಳು ಕೋಟಿ ಚೆನ್ನೈರು ಬಂದ ಅಮರ ಬಿರುವೇರು ಆಂಡ ಈ ಭಾಗಗಳು ಬಂದಾಗ ಎಡ್ಮೂರ ಮಾಯಗಾರರು ಬಂದಂಡ ಮಕ್ಕಳು ದೆಯ್ಯು ಪೆರ್ನ ಮಾನಿಗ ಕಡೆಂಜು ಈ ಸತ್ಯರು ಮುಲ್ಪ ಎಡ್ಮೂರ ಬೈದೇರ್ಲು ಬಂಡ ಕೋಟಿ ಚೆನ್ನೈರು ಎಡ್ಮೂರ ಮಾಯಗಾರರು ಬಂಡ ಮುಗೇರ ಸತ್ಯರು ಈ ಮುಗೇರ ಸತ್ಯಲಗು ಎಡ್ಮೂರ ಮಾಯಗಾರರು ಕುದರ್ ಬರ್ತಿರಂತ ಈ ಕಥಾನಕದ ನಮ್ಮ ಹಿಂದಿಲ ತೂವರ ಪೋಣಂದಂಡ ಎಡ್ಮೂರ ದೈಯು ಕುದುರಡೆ ಉಂಡು ಎಡ್ಮೂರ ದೈಯು ಈ ಎಡ್ಮೂರ ಮಾಯಗಾರಲ ಬರ್ಪ ಪ್ರಧಾನ ಶಕ್ತರು ಎಡ್ಮೂರ ದೈಯು ಪಕ್ಕ ಮಾನಿಗ ದೆಯ್ಯುನ ತಂಗಡಿ ಮಾನಿಗ ಈ ಮುಕ್ಲಿನ ಹುಟ್ಟು ಬುಲಿದಿನ ಊರು ಎಡ್ಮೂರು ಮಗ್ಲಿನ ಅಪ್ಪೆ ಅಮ್ಮನ ಕಥಾನಕ ತೋರ್ನಾಗ ಎಡ್ಮೂರ ದೈಯು ಪಕ್ಕ ತನಿಮಾನಿಗನ ಅಮ್ಮೆ ಬರವಂದ ಓಡಿ ಕಾಲದ ಬೈರಸುಡವರ್ನ ಮೂಲದ ಕಾಲದ ಬೈರಸುಡವರ್ನ ಕಾಲೊಡೆದು ಬೈರಸುಡವರ್ನ ಅರಸೊತ್ತಿಗೆದು ಬೇಜಾರಾದು ತೆನ್ಕೈ ತಾದಿ ಬತ್ತು ಹೋನಾಗ ಅಲ್ಪ ದಿಕ್ಕಿನ ಎಡ್ಮೂರ ದೇರನ್ನ ಬಳ್ಳಾರದ ಆಶೆ ಹಿಡಿಕ್ಕಿನ ಓಡಿ ಮುಗೇರೆ ಅವೇ ಜಾಗಡು ಆ ಎಡ್ಮೂರ ದೇರನ್ನ ಬಳ್ಳಾರನ ಅರಮಡಿಕ್ಕಿನ ಚಿತ್ರ ಒಕ್ಕೆಲ್ದ ಬೇಲಕನ ಮದಕು ಮಟ್ಟೇದಿ ಕುഞ്ഞു ಮಟ್ಟೇದಿನ ಮದಕು ಮಟ್ಟೇದಿನ ಮಗಲ ಕುഞ്ഞു ಮಟ್ಟೇದಿ ಮೊಗ್ಲಿನ ಮದಿಮೆ ಪೇರು ಈ ಓಡಿ ಮುಗೇರೆ ಬಕ ಕುഞ്ഞു ಮಾದಕು ಮಟ್ಟೇದಿ ಮದಿಮೆದು ರಡ್ಡ ಅಮರ್ ಜೋಕ್ಲಿಗೆ ಜನನು ಗೊರ್ಪೇರು ಸುರುಟು ಪುಟ್ಟಿನಾಯೆ ಎಡ್ಮೂರ ದೆಯ್ಯು ರಡ್ನೆ ಪುಟ್ಟಿನಾಲು ಮಾನಿಗ ಓಡಿ ಎಡ್ಮೂರ ದೇರನ್ನ ಬಳ್ಳಲರ್ನ ಅರಸೊತ್ತಿಗೆ ಒಕ್ಕೆಲ್ದಾಯ್ತನ ಕಾರಣ ಓಡಿಲ ಕುഞ്ഞു ಮಾದಕು ಮಟ್ಟಿದಿಲ್ಲ ಜೋಕ್ಲಿನ ಪತ್ತೊಂದು ಎಡ್ಮೂರ ದೇರನ್ನ ಬಲ್ಲಾಳರ ಒಪ್ಪೇರು ಹೋದು ಪುದರ್ ದೇವರು ಅನ್ಪೇರು ಎಡ್ಮೂರ ದೇರನ್ನ ಬಲ್ಲಾಳರು ಆಣುಪಾಲಿನ ಪತ್ತು ಅನ್ಪೇರು ಈ ಎಡ್ಮೂರ ಪುಟ್ಟಿನ ಎಡ್ಮೂರ ದಯ್ಯು ಎಡ್ಮೂರದ ಬದಿಕಲ್ಲು ಬಾಳು ಬತ್ತಿ ಚಂದ ಬಾಳು ಒಂದು ಆಶೀರ್ವಾದ ಅನ್ಪೇರು ಅಂಚನೆ ಮಾನಿಗನ್ನ ಕೈ ಪತ್ತದ ಪನ್ಪೇರು ಮಾನಿಗ ನಿಕ್ಕ ತನ್ನೆ ಗುಟ್ಟದ ವರಬಲ ಮಗ ಶಿಲಕಲ್ಲದ ವರವು ನಿಕ್ಕು ವರವಾದ ವರದ ಪಂಪಂಜ ಆಶೀರ್ವಾದ ಕೊರ್ಪೇರು ಅಂಚ ಎಡ್ಮೂರ ದಯ್ಯು ಬಕ್ಕ ಮಾನಿಗ ಪಂಪ ಪುದರ್ ಕೊರ್ಪನಗಳು ಅಗ್ಲ ಸ್ವಂತ ಅಪ್ಪೆಮ್ಮತ್ತು ಎಡ್ಮೂರದ ದೇರಣ್ಣ ಬಳ್ಳಾಲರು ಈ ಎಡ್ಮೂರ ದೇರಣ್ಣ ಬಳ್ಳಾಲರು ಪಂಪ ಎಂಗ್ಲ ಪುದರ್ ಪಣಿಯರೆಜ್ಜಿ ದಾಪನ ಎಂಗ್ಲು ಎಡ್ಮೂರ ಬಾರಿ ಬಳ್ಳಾಲರಿಂದ ಪನೋಡು ಎಂಗ್ಲ ಜಾತಿ ಕಟ್ಟ ಪ್ರಕಾರ
ಎಡ್ಮೂರ ಬಾರಿ ಬಳ್ಳಾಳ್ರಿ ಅಂತ ಕೊನಡು ಎಡ್ಮೂರ ಬಾರಿ ಬಳ್ಳಾರು ಬಂದಾಗ ಎಡ್ಮೂರ ದೇರನ ಬಳ್ಳಾಳ್ರು ನನ್ನ ದುಂಬಗೆ ವಿವರಣೆ ಕೊಡ್ದಾಗ ಯಾನ್ ಎಡ್ಮೂರ ದೇರನ ಬಳ್ಳಾರ ಪದ ಬಿಡ್ದು ಎಡ್ಮೂರ ಬಾರಿ ಬಳ್ಳಾಳ್ರಿಂದ ಅನ್ಪೆ ದಯಾಬನಗ ಈಗ್ಲದ ಸಂದಿಡು ಪಾಡ್ದನಡು ಕರ್ನಾಟಕ ಬರ್ಪನು ಎಡ್ಮೂರ ಬಾರಿ ಬಳ್ಳಾಳ್ರಿ ಅಂಚ ಎಡ್ಮೂರುಡು ಹುಟ್ಟಿನ ದೆಯ್ಯು ಅಖಿಲ ಸೇರಿಗೆ ಸಂದಿನ ಈತು ಮಾತು ದೈವಲೈನ ಕಾರಣ ಈ 4 ದೈವಲೆಗಳ ಎಡ್ಮೂರ ಮಾಯಗಾರರು ಅನ್ಪಿನ ಒಂದು ಪುರ ಬರ್ತದೆ. ಎಡ್ಮೂರು ಪುಟ್ಟಿನ ಕಾರಣ ಎಡ್ಮೂರ ದೆಯ್ಯು ಎಡ್ಮೂರ ಮಾಯಗಾರರು. ಈ ಸತ್ಯಲಿಗೂ ಕೂಡ ಬ್ರಹ್ಮಮುಖಿಯರು ಅಂತ ಪುರಪು ಬತ್ತಿನಂಚ ಒಂದೇ ಹನಿಮುಖಿಯರ ಸತ್ಯಲು ಎಡ್ಮೂರ ಮಾಯಗಳು ಮನ್ಪೇರು ಎಡ್ಮೂರ ಮುಖಿಯರ ಸತ್ಯಲು ಮನ್ಪೇರು. ಈ ಎಡ್ಮೂರ ಮುಖಿಯರ ಸತ್ಯಲಿನ ಕೂಡ ಬ್ರಹ್ಮ ಮುಖಿಯರದು ಕೂಡ ಹನ್ಪ ದಾಯಗೆ ಈ ಬ್ರಹ್ಮ ಮುಖಿಯರ ಹನ್ಪ ಪ್ರಮುಖವಾದ ನಮ್ಮ ರಡ್ಡು ಘಟನೆ ಉಲ್ಲೇಖ ಮಾಡ್ಕೊಡಾಕೊಂಡು ಒಂಜಿ ಎಡ್ಮೂರ ದೈಯುವಕ ತನ್ನಿಮಾನಿಗ ಪುಟ್ಟ ಸಂದರ್ಭದ ಕತೆ ದಿಂಜಿನ ಬಂಜಿನ ಲಂಚಿತನ ಕುಂಜು ಮಾದಕು ಮಟ್ಟದಿ ನೀರ್ಮಿಯರಂದು ಬೆರ್ಮೆರೆ ಗುಂಡಿ ಪೋಪಲು ಆ ಬೆರ್ಮೆರೆ ಗುಂಡಿ ಹೋದು ಮೀಪನಗ ಆಲೊಂದು ಪದ್ಧತಿ ಇತ್ತದೆ ಕೈಟೊಂದು ಬುಲಂತೆರೆ ಕೊಣದು ಆ ಬೆರ್ಮೆರೆ ಗುಂಡದ ಮೀಲೆಗೆ ಅರಿಬೋಡ್ನ ಮದ್ಮೇದು ದಿಂಜಿನ ಬಂಜಿನ ಲಂಚಿತನ ನಮ್ಮ ಕುಂಜು ಮಾದಕು ಮಟ್ಟದಿ ಆ ನೀರಿಡಿ ಮೀನಗ ಆಲೊಂಜಿ ಬದಕೆ ಅನ್ಪೋಲು ಬುಲಂತರಿನ ಮೀನ್ಲೆ ಪಾಡ್ದು ನಿಕ್ಲನ ಬಂಜೀಡು ಬಂದ ಬುಲೆವಾಡು ಎನ್ನ ಬಂಜೀಡು ಗರ್ಭ ಬುಲೆವಾಡು ಬೆರ್ಮೆರ್ನ ಅನುಗ್ರಹಡು ಹೆಂಗ ಜೋಗ್ಲು ಪುಟ್ಟಾಡು ಆಣು ಜೋಗ್ಲು ಪುಟ್ಟಿಯಂದ ಅಂಡ ಯಾನು ಕೆಮ್ಮಲ್ದ ಬೆರ್ಮೆರ ಹುಂಡಿ ಬಣ ಕಟ್ಟವೆ ಜೋಡು ಬಂಡ ಕಟ್ಟವೆ பொண்ணு பால் புட்டுந்தாண்டா ಹುಂಡಿ ಬಣವು ಪಾಡವೆ ಹುಂಡಿ ಬಣವು ಅನ್ನಗ ಮೂಲನಾಗಿ ಅತ್ತಂದಂಡ ಆದಿನಾಗಿ ಈ ನಾಗನ ಮೂಲ ಪಾಡನ ಚಿತ್ತನ ಕಾಲಕ್ರಮೇಣ ಅಲ್ಲಿ ಗರ್ಭವತಿ ಆಪಲು ಅಮರ ಜೋಗ್ಲಿಗೆ ಜನ್ಮ ಕೊರ್ಪಲು ಈ ಕಾರಣಗತ್ತಲ ಬೆರ್ಮೆರೆ ಗುಂಡಿಡ ಒಂಜಿ ಆಳು ಅಲ್ಲ ಮನಸ್ಸದ ಒಂಜಿ ಒಂಜಿ ವಿಚಾರ ಪನ್ನಾಗ ಈ ಕಥೆ ಬ್ರಹ್ಮ ಮುಗಿರ್ ಬಲ್ಪಿರು ಬಕ್ಕ ಕಾಲಕ್ರಮೇಣ ಈ ಎಡ್ಮೂರ ಮಾಯಗಾರರು ಕೇಳತೆ ಬೆರ್ಮೆ ಮೊಗಲು ಬೆರ್ಮೆರ ಗುಂಡಿಗೆ ಕಡುಬಾಡಿರ್ಬೋದು ಆ ಬೆರ್ಮೆರ ಗುಂಡಿಡೆ ಜಲ ಬತ್ತದ ಕಡೆಗೆ ತನಿಮಾಯಿಗನ ಕಾರಣಗಳು ಮಿತ್ತು ಬತ್ತದ ಅಲ್ಪ ಮಾಯ ಪೇರು ಅಂಚಾದ ಮಕ್ಕಳೇನು ಬ್ರಹ್ಮ ಮುಗೇರು ಅನ್ಪೇರು ಬೆರ್ಮೆರ ಗುಂಡಿಡು ಮಾಯ ಆಯನ ಮುಗೇರ್ಲು ಅಗ್ಲು ಬ್ರಹ್ಮ ಮುಗೇರ್ಲು ಬೆರ್ಮೆರ ಗುಂಡಿಡು ಕಾಯ ಬುಡ್ದು ತಳಪತ್ತಿನವೇನು ಮಿತ್ತು ಬತ್ತದು ಬಕ್ಕ ತನ್ನಿ ಗುಡ್ಡೆಡು ಅಗ್ಲು ಲೌಕಿಕ ಜೀವನ ಪಡುದು ಅಲೌಕಿಕ ಜೀವನ ಸೇರಿದ ಚೇತನ ಈ ರಡ್ಡ ಸಂದರ್ಭಕ್ಕೂ ನಮ್ಮ ಬ್ರಹ್ಮ ಮುಗಿರ ಅನ್ಪೇರು ಮೂಜ ಸಂದರ್ಭದೊನಗ ಸಂಪೂರ್ಣವಾದ ಲೌಕಿಕ ಜೀವನ ಬಿಡುದು ಅಲೌಕಿಕ ಜೀವನ ಅನ್ನಗ ಮಾಯ ಬಿಡುದು ಜೋಗ ಬಿಡುದು ಮಾಯ ಸೇರಿದ ಚೇತನ ಈ ಸತ್ಯಲು ಕಾಲಕ್ರಮೇಣ ಕೆಮ್ಮಲದ ಕಾಡು ಬರ್ಪೇರು ಕೆಮ್ಮಲದ ಕಾಡು ಬತ್ತದ ಕಾಡಿತನ ಬೆರ್ಮೇರನ ನಾಡು ಗಣಪೇರು ನಾಡು ಗಣತದ ನಾಡ ಪೂಜೆ ಅಲ್ಪೇರು ನೆಕ್ಸ್ಟ್ ಬೆರ್ಮೆದೇರು ಓಲೋಲು ತನ್ನ ಸವಾರ್ಲೆ ಬಿಟ್ಬೋಗಳ ಆ ಬೆರ್ಮೇರನ ಬಿರಾಡು ಈ ಹನಿಮುಖಿಯರ ಸತ್ಯಲು ಬಂದಾಗ ಎಡ್ಮೂರ ಮಾಯಗಾರದೆಲ್ಲ ಬಿರಿ ಬತ್ತು ಹೋಗ್ಪೇರಿ ಈ ಕಾಡ ಬೋಂಟೆಡ್ ಬೇಜಾರು ಬತ್ತಿನ ಚಿತ್ತನ ಎಡ್ಮೂರದ ಕೆಲಸ ಪೆರ್ನ ಬಕ್ಕ ನೀರ ಬೋಂಟೆ ಬೋರ್ಡ್ ಬಂದು ಬೆರ್ಮರ ಗುಂಡೆ ಕಡಗು ಜಪ್ಪೇರಿ ಬೆರ್ಮರ ಗುಂಡಿಡು ರಡ್ಡು ಜನಲ ತಳಪಾತಳ ಸೇರುವೇರಿ ತಳಪಾತಳ ಸೇರಿನ ಹೊರತುಗು ಒಂಥರ ಮರಣ ಬಂದತ್ತು ಮರಣ ಜೀವತಿ ಕಿರಿಪುಜಿ ಈ ವಿಷಯ ತಿಳಿದ ಸೊನ್ನೆ ಸೋಮಕ್ಕೆ ಬೈದೈತಿ ಜೋಗ್ಲಿನ ನಾಡೊಂದು ಬೆರ್ಮೆರ ಗುಂಡಿದರೆ ಅರ್ಪೇರಿ ಬೆರ್ಮೆರ ಗುಂಡಿದರೆ ಬರ್ನಾಗ ಆ ಬೆರ್ಮೆರ ಗುಂಡಿಗೆ ಜತ್ತಿನ ಪಜ್ಜೆ ತೋಜಿ ಬಿತ್ವತ್ನ ಪಜ್ಜೆ ತೋಜಿ ಈ ಸಂದರ್ಭಡು ಆರ ತನ್ನ ಕೈಟಿನ ಮುದ್ರಿದಂಗಿಲನ ಗುಂಡಿಗೆ ವಾಡ್ಬೇರು ಎನ್ನ ಜೋಕ್ಲು ಮಿತ್ತು ಬರಡೊಂದು ಮೇರ್ನ ಮುದ್ರಿದಂಗಿಲ್ಲ ನೆಲಕ್ಕಂತನಾಗ ರಡ್ಡು ಕೇಲತ್ತ ಪೆರ್ನೆ ಬಕ್ಕ ಎಡ್ಮುರ ದಯ್ಯು ಮೊಗ್ಲ ಪುನಃ ಮಿತ್ತು ಬರ್ಪುಡು ಆ ಮಿತ್ತು ಬತ್ನ ಪುನಃ ತನ್ನಿ ಗುಡ್ಡೆ ಕೊಣಪೇರು ಅಲ್ಪ ನೀರು ಜಾಸ್ತಿ ನೀರು ಜಸ್ಟ್ ಒಂಜಿ ಕಿಲೋಮೀಟರ್ ಗ್ಯಾಪ್ ಇತ್ತದ ಆ ಬ್ರಹ್ಮೆರ ಗುಂಡ ಪಕ್ಕ ತನ್ನಿ ಗುಡ್ಡೆ ಜಾಗ 1 ಕಿಲೋಮೀಟರ್ ಗ್ಯಾಪ್ ಅಂಚಾಗ್ಲೇನ ತನ್ನಿ ಗುಡ್ಡೆ ಕೊಣಪೇರು ತನ್ನಿ ಗುಡ್ಡೆ ಜೋಡು ಕಾಟ ಮಲ್ಪೇರು ಜೋಡು ಕಾಟ ಜೋಡು ಪುನಃ ಜಪ್ದವರು ಅವ್ಯ ಸಂದರ್ಭಗಳು ಮಾನಿಗೆ ಬರ್ಬು ಅದ ಮುಟ್ಟಲಿಗೆ ಮಾನಿಗೆ ತನಿ ಮಾನಿಗೆ ಒಂದು ಪುದರಿಜ್ಜಿ ಖಾಲಿ ಮಾನಿಗೆ ಒಂದು ಮಾತ್ರ ತನಿ ಮಾನಿಗೆ ಪುದರಿ ಖಾಲಿ ಮಾನಿಗೆ ಒಂದು ಮಾತ್ರ ಆ ಮಾನಿಗೆ ಬರ್ಪೋಲು ಮಾನಿಗೆ ಪತ್ನಾಲು ತನ್ನಿ ಗುಡಿಡಿತ್ನ ರಡ್ಡು ಜೋಡು ಕಾಟದ ಮಿತ್ನ ತನ್ನ ಕಣ್ಣನೆಲ್ಲ ತನ್ನ ಫಲೆಯನ್ನು ಬಲು ಹರಿಮುಖಿಯರ ಸತ್ಯಲು ಬ್ರಹ್ಮ ಮುಖಿಯರು ಎಂಚಾಯರ್ ಬಣ್ಣೆ ಕೊಂಚ ಮೂಜಿ ಉದಾಹರಣೆ ಕೊರಿಯ ಅಂಚಾದ ಈ ಹನಿಮುಖಿಯರ ಸತ್ಯలను ಬ್ರಹ್ಮ ಮುಖಿಯರನ್ನು ಬಣವಿಲ್ಲೇರು ಬಕ್ಕ 6 ಬಣ್ಣಕ್ಕನೆ ಗಡಿಮುಖಿಯರು ಬಂತ ವಿಚಾರಕ್ಕೂ ಯಾನ್ ಬರ್ಪು ದಯ ಬಂದಾಗ ವಿಚಾರ ಗೊತ್ತಿತ್ತನಲ್ಲ ಯಾನ ಪಂಚಮಂಚದ ಅಧಿಕಾರ ಸಂಜತ್ತು ಎಂಕ್ ಜಾಸ್ತಿ ಆಯ್ತ ಪಂಚಮಂಚಿ ಎಂಕ್ ಇನ್ನಿತ ವಿಷಯ ಹನಿಮುಖಿಯರ ದೈವಾರದ ಪರಿಚಯ ಮಾತ್ರ
ಮೂಜದ ಈ ಹನಿಮುಗಿಯರ ಸತ್ಯಲಿನ ಆರಾಧನದ ಪ್ರಸರಣ ವ್ಯಾಪ್ತಿ ಮುಲ್ತುರು ಪಕ್ಕನ ಹನಿಮುಗಿಯರ ಸತ್ಯಲಿನ ಪನ್ಪುನ ವಿಚಾರನು ಆ ಪುದರ ಕಡಿಮೆ ಅಲ್ಪೆ ದಾಯ ಬಂದಾಗ ಸುರುಡು ಮಾಡೋದಿಲ್ಲ. ಈ ಹನಿಮುಗಿಯರ ಪುದರದಾದಂಡು ಅವಿತೆ ಕ್ರಮೇಣ ಕಡಿಮೆ ಆಗೋದು ಬರೋದುಂಡು. ಈ ಹನಿಮುಗಿಯರ ಪುದರ ಕಡಿಮೆ ಆದಿತ್ತ ಬ್ರಹ್ಮ ಮುಗಿಯರ ಬಂದ ಸಾರ್ವತ್ರಿಕವಾದುಂಡು. ಸುಮಾರು 122 ಮುಗಿಯರ್ಗಳಗುಲ್ಲ ಈ ಮುಗಿಯರ್ಗಳದ ಪುದರ್ ತೂನಗ ಒಂಜಿ ಸುಮಾರು ಒಂಜಿ 17-15 ಮುಗಿಯರ್ ಕಳಕಲು ಹನಿಮುಗಿಯರ ಕಳಕಲು ಒಂಜಿ 3-4 ಪುದರ್ ಹನಿಮುಗಿಯರ ಕಳಕಲು ಬಕಪೂರ ಬ್ರಹ್ಮ ಮುಗಿಯರ ಕಳಕಲು ಬಂದೇ ಪ್ರಚಾರವಿಲ್ಲ. ಅಂಚೆ ಅದನ್ನ ಟೈಟಲ್ ಹನಿಮುಗಿಯರ ತಂಡಲು ನನ್ನ ತುಂಬ ಕೊರನಗೇನು ಬ್ರಹ್ಮ ಮುಗಿಯರ ಹೊಣಪೆ. ಈ ಬ್ರಹ್ಮ ಮುಗಿಯರನ ಈ ಕಥಾನ ಕೊಡ್ತೂನಗ ಪುಟ್ಟು 8 ಬಲಕೆ ಏರಾಜವರ್ಗೆ ಅಂಚ ಬೆರ್ಮೆರೆ ಗುಂಡಿ ಮಾಯ ಆಯ್ನಿ ತನ್ನಿ ಗುಡ್ಡೆಡಿ ಇಂಚ ಈ ಮೂಜಿ ಭಾಗಲ್ಲ ಸಾಧಾರಣ ಪಂಜ ಸುಳ್ಯ ಪುತ್ತೂರು ಸೈಡ್ದ ಭಾಗಗಳು ಆಂಡ ಬಹಳ ವಿಶೇಷತಾದ ಬಂದಾಗ ಈ ಸತ್ಯಲನ ಈ 2 ಮಾಯಗಾರುವಂತ ಬ್ರಹ್ಮ ಮುಗಿಯರ ಸತ್ಯನ ಆರಾಧನೆ ಅವರಿಗೆ ಭಾರಿ ಕಡಿಮೆ. ಹುಟ್ಟು 8 ಬಲಕೆ ಏರಾಜ ಬರ್ಕೆ ತನಗೆ ಇತ್ತದ ಗೆಜ್ಜೆಗಿರಿ ಅಂಚ ಬೆರ್ಮೆರ ಗುಂಡಿ ಬ್ರಹ್ಮರ ಗುಂಡ ಇತ್ತದ ಬಹಳ ವಿಶೇಷ ದಯಾಬಂದಾಗ ಇನಿ ಆ ಭಾಗಗಳು ಈ ಸತ್ಯಲನ ಪರಿಚಯ ನೆಜ್ಜಿ ಈ ಸತ್ಯಲನ ಆರಾಧನೆ ನೆಜ್ಜಿ ಇದಕ್ಕೆ ನಿರ್ದಿಷ್ಟವಾದ ಕಾರಣలుండు. ಆ ಕಾರಣ ಕುಡಂಜಿ ಭಾಗಡು ಬಂಪ ದಾಯಗೆ ಆ ಭಾಗಡು ಆರಾಧನೆ ಇಜ್ಜಿಂದು ನೆತ್ತ ತುಂಬ ಒಂದಿಲ್ಲ. ಇನಿ ಈ ಬ್ರಹ್ಮ ಮುಗಿಯರ್ಕಳ 2 ಮಾಯಗಾರ ಸತ್ಯಲನ ಆರಾಧನೆ ಪ್ರಸರಣ ವ್ಯಾಪ್ತಿ ಹುಟ್ಟು ಬಳಕೆ ಅಂಚ ಸಂಪೂರ್ಣವಾದ ಪುತ್ತೂರು ಸುಳ್ಯ ಸೈಡ್ ಭಾಗ ಆಂಡಲ. ಇನಿ ಈ ಆರಾಧನದ ವ್ಯಾಪ್ತಿ ತುನಗ ಅತ್ಯಂತ ಜಾಸ್ತಿ ಪುನಂಚಿತ ಮುಗಿಯರ್ಕಳ ಕಾರ್ಕಳ ತಾಲೂಕು ಸುರುತ ಮುಗಿಯರ್ಕಳ ಬಂದು ಪಾಲಿಜಿ ಮುಗಿಯರ್ಕಳ ಹಿರ್ಗಾನ ಕಾರ್ಕಳ ತಾಲೂಕು ಉಡುಪಿ ಜಿಲ್ಲೆ. ಒಂದು 2 ಮಾಯಗಾರನ ಕಲಟು ಸುರುತ್ತ ಮುಗಿಯರಕಳ ಬಂದು ಇನಿಕಲ ಪುದರಾತಿನ ರಡ್ಡನೆ ಮುಗಿಯರಕಳ ಕಾಜಾರಗುತ್ತದ ಮುಗಿಯರಕಳ ಹಿರಿಯಕ ಪಂಪಿನ ಗ್ರಾಮಡು ಉಡುಪಿ ತಾಲೂಕು ಜಸ್ಟ್ ಒಂಜಿ ವಾರ ಪಿರ ಅಲ್ಪ ಬಾರಿ ಪುರ್ಲುದ ಪೊಸತ್ ಮುಗಿಯರಕಳ ಜೀರ್ಣೋದ್ಧಾರದ ಅಲ್ಪ ಬ್ರಹ್ಮಕಲಶ ಪುರಾಣ ಒಂದು ಸುರುತ ಮುಗಿಯರಕಳ ಬಕ್ಕ ರಡ್ಡನೆ ಮುಗಿಯರಕಳದ ಪರಿಚಯ. ಎಂಗ್ಲಿನದ ಈ 2 ಮುಗಿಯರನ್ನ ಪೂರಪುಡು ಉಲ್ಲೇಖ ಬರ್ಪುಡು 33 ಕಲಟ್ ಎಂಗ್ಲು ಕೊನೆ ಏರಿಯಾ ಅಜ್ಪತ್ತಾಜಿ ಕಲಟ್ ಅಜ್ಪತ್ತಾಜಿ ಗರಡ್ಲಿಡ್ ಎಂಗ್ಲಿನ ಉಲ್ಲಾಕಲು ಉಂಡಾಯಿರನ್ ಈ ಪದರ್ನ ಮಾತುನಾಗ ಐಟ್ ರದ್ದು ಪದರ್ಪುನು 33 ಕಲ್ಲ ಕಲಟ್ ಎಂಗ್ಲು ನೆಲೆಯ ಇತ್ತೆ 122 ಕಲಕುಲ್ಲ ಆಂಡ ಆರಂಬೋಡು ಒಟ್ಟು 33 ಕಲಕುಲು ಮಾತ್ರ. ಸುರುತ ಪಾರಿಜ ಕಲ ರೆಡ್ಡದ ಕಾಜಾರುಗುತ್ ಕಲ ಅಂಚ ನಡುಟು ಕೆಲವು ಕಲಕ್ ಬರ್ಪ 33 ಜನ ಕಲ ಅದು ಶಿಮುಂಜ ಪರಾಡಿ ಮುಗಿಯರ ಕಲ ಕಲ್ಲ ಮುನ್ಕುರದ ಗ್ರಾಮ ಮಂಗಳೂರು ತಾಲೂಕು ದಕ್ಷಿಣ ಜಿಲ್ಲೆ ಒಂದು 33 ಜನ ಮುಗಿಯರ ಕಲ ಒಂದು ದೈವದ ಉಲ್ಲೇಖ ಹೊರಪಿದ್ದ 33 ಕಲ್ಲ ಕಲಕಲು 2 ಮುಗಿಯರನ್ನ ನುಡಿಗಡ್ಡೆ ಹೊರಪುಡು ಎಂಗ್ಲು 33 ಕಲ್ಲ ಕಲ ನೆಲೆಯ ಎಂಗಿನ ಉಲ್ಲಾಕಲು ಅಜಿಪತ್ತಾಜಿ ಗರಡಿ ನೆರೆಯರೆ ಎಂಗಿನ ಉಲ್ಲಾಕಲು ಬಂಡ ಆ ಮುಗಿಯರ ಸತ್ಯ ನೇರವಾದ ಕೋಟಿ ಜನರು ಬಂದು ಪೂಜಾರಿ ಇತ್ತೆಂಗ್ಲು ಕೋಟಿ ಜನ ಬಂದಿಲ್ಲ ಆ ಕೋಟಿ ಜನರು ಅಜಿಪತ್ತಾಜಿ ಗರಡ್ಲೆಡ್ ಅಕಲು ನೆಲೆ ಆಯರ್ ಬಂದು ನೆಕ್ಕಲ ಕೊನೆಗೆ ಬರ್ಪ್ಯಾನು ಇತ್ತ ಈ 2 ಮಾಯಗಾರಲ್ಲಿ ಬಂತ ಸತ್ಯಲ್ ನಮ್ಮ ನಂಚಿತ್ನ ಈ ಕಲಕಲಿನ ವಿವರ ತುನಗ ಹೈಯೆಸ್ಟ್ ಮನ್ನ ಕಾರ್ಕಳ ತಾಲೂಕು ಒಟ್ಟು 47 ಮುಗಿಯರ್ ಕಳದಲ್ಲ ಉಡುಪಿ ಬಕ್ಕ ಕಾಪು ತಾಲೂಕು ಒಟ್ಟು ಸೇರಿನ ಒಟ್ಟು 20 ಮುಗಿಯರ್ ಕಳ ತಿಕ್ವ ಮಂಗಳೂರು ಮೂಡಬಿದ್ರೆ ಬಕ್ಕ ಉಳ್ಳಾಲ ಇನ್ನೆಂತು ನಂಡ ಒಟ್ಟು 32 ಕಲಕು ತುವರ್ದಿಕ್ವ ಬೆಳ್ತಂಗಡಿ ತಾಲೂಕು ಒಟ್ಟು 3 ಕಲ ಉಂಡು ಬಂಟ್ವಾಳ ತಾಲೂಕು ಆಜಿ ಕಲ ಉಂಡು ಕಾಸರಗೋಡು ಒಂಜಿ ಕಲ ಉಂಡು ಶಿವಮೊಗ್ಗ ಜಿಲ್ಲೆಡು ರಡ್ಡು ಕಲ ಉಂಡು ಚಿಕ್ಕಮಗಳೂರು ಜಿಲ್ಲೆಡು ಒಟ್ಟು 5 ಕಲಗುಲ್ಲ ಇಂಚ ಇತ್ತ ಆರಾಧನೆ ಆವನಿತ ಒಟ್ಟು 122 ಕಲಕಲೇನು ಎಂಗ್ಲು ಬ್ರಹ್ಮ ಮುಗಿಯರ 2 ಮುಗಿಯರ ಮಾಯಕಾರರು ಅಥವಾ ಹನಿ ಮುಗಿಯರು ಈ ನಮ್ಮ ಕಲಂಟು ಒಂದಿಲ್ಲ ಒಟ್ಟು 122 ಆರಾಧನೆ ಆವಂತಂದು ಅಂಚನೆ ಪಾಲು ಪಡ್ಲು ಬರುದು ನಾ ಸುಮಾರು 7 ಎಡಮ ಕಲಕ್ ನನಗೆ ಎಂಗ್ಲ ಮಾಹಿತಿ ಸಿಕ್ಕಿದ್ರು ಆ ಮಾಹಿತಿನೇ ನಾಡೊಂದಿಲ್ಲ. ಇಂಚಪ್ಪ ಪೆರ್ನಂಕಿಲ ಉಡುಪಿದ ಪೆರ್ನಂಕಿಲ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವಸ್ಥಾನ ಸಂಬಂಧಪಟ್ಟಿದ್ದ ಪೆರ್ನಂಕಿಲ ಮುಗಿಯರಗಳದ ಇಂಚಪ್ಪ ಗುರುತಿಕ್ಕಿದ್ರು ಅವೇನು ಈ ವರ್ಷದ ಪೆರ್ನಂಕಿಲ ಮುಗಿಯರಗಳನ್ನು ಪೂರ ಪುನರ್ಜೀವನ ಆವೊಂದುಂಟು ಒಂದು ಒಟ್ಟಿಪ್ಪನ 122 2 ಮಾಯಗಾರವಂತ ಹನಿ ಮುಗಿಯರನ್ನ ಕಲಕನ ವಿಚಾರ. ಪುತ್ತೂರು ಒವ್ವೆ ಮುಗಿಯರ್ಕಳ ಹೆಜ್ಜ ಹನಿ ಮುಗಿಯರ್ಕಳ ಹೆಜ್ಜ ಅಂಚನೆ ಸುಳ್ಯ ತಾಲೂಕುಡ್ಲ ಒವ್ವೆ ಮುಗಿಯರ್ಕಳ ಹೆಜ್ಜ ಕಾಸರಗೋಡು ಜಿಲ್ಲೆ ಬಂಡಲ ಕೊಡಗು ಜಿಲ್ಲೆ ಬಂಡಲ ಅಲ್ಪ 2 ಮುಗಿಯರ ಸತ್ಯಲ್ ನಂಚಿತ್ನ ಒಂಜಿ ಕಲಕಲು ಒಲ್ಲೆಜ್ಜ. ಈ ಸಮಸ್ತ ಮುಗಿಯರ ಸಮುದಾಯ ಮಟ್ಟದ ತೂನಗ
ಇನ್ನು ಮುಗೇರ ಸಮುದಾಯ ಬಂತ ಬೇತೆ ಬೇತೆ ಜಿಲ್ಲೆಡ ಬೇತೆ ಬೇತೆ ಕುದುರಡು ಅವು ಚಾಲ್ತಿಡುಂಡು. ಬೇತೆ ಬೇತೆ ಕುದುರಡ್ಲ ಈ ಮುಗೇರ ಸಮುದಾಯದ ಈ ಸತ್ತಿಲ್ನ ಆಚರಣೆ ಒಂದುಂಡು. ಈ ಸಂಪೂರ್ಣ ನೈಜ ಮುಗೇರ ಬಂತನ ಕುದುರಡು ಚಾಲ್ತಿಡಿಪಿನ ಸಮುದಾಯ ಒಟ್ಟು 100 ಮುಗೇರಗಳಟ್ಟು ಆರಾಧನೆ ಮತ್ತೊಂದುಂಡು. ಈ 100 ಮುಗೇರಗಳಟ್ಟು ಹನಿ ಮುಗೇರ ಬಗ್ಗ ಬ್ರಹ್ಮ ಮುಗೇರ ಬಂತ ಪುರಪುಡು ಈ ಮುಗೇರ ಸತ್ತಿಲನ ಆರಾಧನೆ ಒಂದುಂಡು. ಅಂಚನೆ ಹಸಲ ಮನಪಿನ ಮುಗೇರ ಸಮುದಾಯದ ಭಾಗ ಒಟ್ಟು ಆಜಿ ಮುಗೇರಗಳನ್ನ ಆರಾಧನೆ ಮತ್ತೊಂದುಂಡು. ಈ ಹಸಲದ ಸಮಾಜ ಮುಗೇರ ಬಂಧುಲು ಬ್ರಹ್ಮ ಮುಗೇರ ಬಂತನ ಪುರಪುಡು ಈ ದೈವలను ಆರಾಧನೆ ಮತ್ತೊಂದೇರು. ಅಂಚನೆ ಮುಗೇರ ಸಮುದಾಯ ಕುಡಂಜಿ ಭಾಗ ಗೊಡ್ಡ ಸಮುದಾಯ ಈ ಒಟ್ಟು 7 ಮುಗೇರ ಕಲಟ್ಟು ಬ್ರಹ್ಮ ಮುಗೇರ ಬಂತ ಪದರಡು ಒಂದಿವ ಸತ್ಯలను ಆರಾಧನೆ ಮತ್ತೊಂದೇರು. ಅಂಚೆ ಒಟ್ಟು 122 ಕಲಟ್ಟು ಒಟ್ಟು 140 ಕಲ ನೇರವಾದ ಮುಗೇರ ಜಾತಿದ ಮುಗೇರ ಸಮುದಾಯದ ಕುಲೆ ಆಚರಣೆ ಮಲ್ಪನ ಬಕ್ಕ ಒಟ್ಟು 13 ಮುಗೇರ ಸಮುದಾಯದ ಇತರ ಬುಧರಡಿಪನ ಮುಗೇರ ಸಮುದಾಯದ ಬಂಧುಲು ಅವು ಆರಾಧನೆ ಮಲ್ಪನ. ಬಹುಶಃ ಒಂಜನ ಎಕಡೊಂಜಿ ಪ್ರಶ್ನೆ ಇರುತ್ತೆ. ದಾಯಗ ಸುಳ್ಯ ಪುತ್ತೂರು ಭಾಗಡು ಈ ದೈವೋಲನ ಆರಾಧನೆ ಇಜ್ಜಿ. ದಾಯಗ ಕಾರ್ಕಳ ಉಡುಪಿ ಈ ಭಾಗಡೆ ಆರಾಧನೆ ಜಾಸ್ತಿ. ಇಂದಕ್ಕೆ ನಿತ್ಯ ಮುಂದೆ ಕ್ಲಾರಿಫಿಕೇಶನ್ ಬರೋದಿಲ್ಲ. ಒಂದು ಪಾಡ್ದೊಂದು ಉಲ್ಲೇಖ ಅಂಶಲು ಇನ್ನು ಕೋಟಿ ಜನರನ್ನ ಕಥನಕ ತುಂಡಲ ಕೋಟಿ ಜನರನ್ನ ಕಥನಕ ಪುಟ್ಟು ಬಳಕೆ ಪೂರ ಪಂಚ 2-3 ಭಾಗಡು ಸುಳ್ಯ ಭಾಗಡು ಪರುಮರದ ಭಾಗಡು ಆಂಡ ಇನಿ ಆ ಭಾಗಡು ಪುನಃ ಗರಡಿನ ಸಂಖ್ಯೆ ತುಂಬಾ ಕಡಿಮೆ. ಇನ್ನು ಕಾರ್ಕಳ ತಾಲೂಕು ಅತ್ಯಧಿಕ ಸಂಖ್ಯೆದ ಕೋಟಿ ಜನರನ್ನ ಗರಡಿಲಿಲ್ಲ. ಅತ್ಯಧಿಕ ಸಂಖ್ಯೆದ ಕೋಟಿ ಜನರನ್ನ ಗರಡಿಲಿಲ್ಲ. ಅಂಚನೆ ಅತ್ಯಧಿಕ ಸಂಖ್ಯೆದ ಮುಗೇರ ಕಲಕಲಿಲ್ಲ. ಬಹುಶಃ ರಡ್ಡೆ ನಮ್ಮ ಸಾಮ್ಯತೆ ಮಲ್ಪುಗ ಇನ್ನು ಕೋಟಿ ಜನರ ಕಥನಕುಡ್ಡ ಜಾಸ್ತಿ ಆ ಭಾಗಡು ಮುಗೇರ ಗರಡಿಲ ಸಂಖ್ಯೆ ಕಡಿಮೆ. ಅವೆಲ್ಲ ಕೂಡ ಮುಗೇರ್ಗಳ ಪತ್ತನಲ ಆ ಕಥನಕ ಭಾರಿ ಕಡಿಮೆ. ಒಂದು ಕಥೆತ ಬೇರಿ ಬತ್ತು ಫೋಣಂದ ದೈವದ ಪಾಡದನ್ನು ಬರ್ಪುಡು ಕಥನಕ ಬರ್ಪುಡು ಸಂದಿನ ಬರ್ಪುಡು ಕಾಡಿಡಿತ್ತಿನಂಚಿತನ ನಾಗಬೇರೆ ಮೇರೆ ಕೆಮ್ಮರದ ನಾಗಬೇರೆ ಮೇರೆ ನಾಡು ಗಣತನಕಲು 2-3 ದೈವಂತನ ಮುಗೇರ ಸತ್ಯಲು. ಕೋಟಿ ಜನರಿಗಳ ಕೆಮ್ಮಲದ ಬೇರೆ ಮೇಲೆ ಪ್ರಧಾನ ದೈವ, ಮುಗ್ಗೆರೆಗಳ ಕೆಮ್ಮಲದ ಬೇರೆ ಪ್ರಧಾನ. ಈ ಕೆಮ್ಮಲದ ಬೇರೆ ಮೇರು 6 ಬಡಕಾಯ ದಿಕ್ಕೆ ಬರ್ತದೆ. ಬಡಕಾಯ ದಿಕ್ಕೆ ಬರ್ತದೆ ಸುರುಟು ಮಂಗಿಲಾರ ಬಂತ ಗ್ರಾಮ ಬತ್ತು ಮಂಗಿಲಾರಡೆ ನೆಲೆ ಅದು ಮಂಗಿಲಾರ ಬೆರೆಮೇರು ಬಂದ ಆ ಪೇರು. ಇನ್ನು ಮಂಗಿಲಾರದ ಬೆರೆಮೇರು ಬಂತವು ಕಾರ್ಕಳ ತಾಲೂಕದ ಹಿರಿಗನ ಗ್ರಾಮಡುಂಟು ಮಂಗಿಲಾರ ಬೆರೆಮೇರು. ಈ ಮಂಗಿಲಾರ ಬೆರೆಮೇರು ಅರಣ್ಯ ಬೆರಿ ಬತ್ತವತ್ತಿನ ಕೋಟಿ ಜನರಗಳು ಈ ಮಂಗಿಲಾರದ ಬರಟಿದ್ದಾನೆ ಒಂಜಿ ಪಾಡಿದ ಗಡಿ ಬಂದ್ಕೊಂಡು ಆ ಪಾಡಿದ ಗಡಿ ನೆಲೆ ಆಪೇರು. ಅಂಚನೆ ಈ ಬೆರೆಮೇರನೆ ಬೆರಿ ಬತ್ತಮಂತಿನ ಮುಗೇರ ದೈವಲು ಈ ಮಂಗಿಲಾರದ ಬರಟ ಹಿರ್ಗಾನ ಪಾಲಿಜ ಬಂತನ ಜಾಗೆಡು ಈ ಪಾಲಿಜ ಜಾಗಡು ಅಗಳು ನೆಲೆ ಆಪೇರು. ಈ 2-3 ಸತ್ಯನ ಕಥನ ಕೊಡು ಈ ಕಥೆಗೆ ಬರ್ಪ ಆ ಕಾರಣಕ್ಕದು ಹುಟ್ಟು ಬಳಕೆ ಅಂಚೆ ಆವರಿಟಾಂಡಲ್ಲ ಬೆರೆಮೇರನೆ ಬೆರಿ ಬತ್ತದ ಬತ್ತಿನ ಕಾರಣ ಸಂಪೂರ್ಣವಾದ ಅತ್ಯಧಿಕ ಸಂಖ್ಯೆದ ಗರಡಿಲ್ಲ ಅತ್ಯಧಿಕ ಸಂಖ್ಯೆದ ಮುಗೇರಕಳ್ಳ ಎಂಗ್ಲನ ಕಾರ್ಲ ಭಾಗಡುಂಡು. ಒಂದು ಕಥಾಡ ದಿಕ್ಕಿನ ಉಲ್ಲೇಖ. ಇನಿ 2-3 ಮಾಯಗಾರಲ ಕಲಾ ಒಂದು ರಾಜ್ಯದ ಕಲಾ. ರಾಜ್ಯದ ಕಲ ಬಂದಾಗ ಇನ್ನೀಗಲ ಆರಾಧನದ ಹಕ್ಕು ಮುಗೇರ ಸಮುದಾಯ ಸಿಕ್ಕಿಂಡಲ್ಲ ಆರಾಧನದ ಹಕ್ಕು ಮಾತ್ರ ಯಾತ ಸಂಪೂರ್ಣ ಉಸ್ತುವಾರಿ ರಾಜ್ಯದ ಊರ ವಂತಿಗೆ ನಡಕಿನ ಮುಗೇರ ಕಲಾ. ಇಡೀ ಊರದಲ್ಲ ಈ ಕಲತ ನೇಮಗು ಮುಗೇರ ನೇಮಗು ವಂತಿಕರುಡು ಇಜಿಂದಂಡ ದೈವಲ ಲೆತ್ತಿಗೆ ಎನ್ನುವ ಮುಗೇರ ಸಮುದಾಯ ಬಂದುಲೆಡ ನೇಮದ ರೇಮಡು ಎಂಗ್ಲರ ರಾಜ್ಯದ ವಂತಿಗೆ ಬೈದು ನಾನು ಅಂಚಾದ ಇನ್ನು ಮುಗೇರ ಸಮುದಾಯ ಮುಗೇರ ಕಲದ ಅವು ರಾಜ್ಯದ ಕಲ. ಇಲ್ಲಿ ಕೇವಲ ಆರಾಧನ ಹಕ್ಕು ಮಾತ್ರ ಈ ಮುಗೇರ ಸಮುದಾಯ ಗತ್ತಂದೆ ನೆತ್ತ ಬಹಿರಂಗ ಬೇತೆ ಉಸ್ತುವಾರಿಪುರ ಬರ್ಕೆದ ಬಿಲ್ಲವರಿಗೆ ಸಂಬಂಧಪಟ್ಟಿನ ಗುರ್ತು ಬರ್ಕೆ ಮಡಸ್ಥಾನ ಸಂಬಂಧಪಟ್ಟಿನ ಈ ಬ್ರಹ್ಮ ಮುಗೇರ 2-3 ಮುಗೇರ ಮಾಯಗಾರರು ರಾಜ್ಯದ ಕಲದಾತಂಡು ಅವು ಸಂಪೂರ್ಣವಾಗಿ ಊರಿಗೂ ಸಂದಿನ ಚಿತ್ತ ಕಲ ಊರ್ದ ವಂತಿಗೆ ನಡಪಿನ ಚಿತ್ತ ಕಲ. ಈ ಕಲಟು ಮುಖ್ಯವಾದ ಬೋಡಾಯಿನ ಬರ್ಕೆದ ಬಿಲ್ಲವಿರದಂತೆ 2-3 ಮಾಯಗಾರನ ಒವ್ವೇ ಕಲಟು ಒಂಜಿ ಕಟ್ಲೆಜ್ಜಿ 2-3 ಮುಗೇರ ಕಲತ ನೇಮ ಪನ್ನ ಒಟ್ಟು 3 ದಿನದ ನೇಮ ಐದು ನಡುವ ದಿನ ಈ ಮುಗೇರ ಸತ್ಯಲ ನೇಮ ಹಾಪುಡು ಸುರುದ ದಿನ ನಡುವ ದಿನ 3 ದಿನ ಈ 3 ದಿನಟ್ಲ ಈ ಮುಗೇರಗಳು ಬಿಲ್ಲವೇರು ಬೋಡೆ ಬೋಡು ಅವಳ ಬರ್ಕೆದ ಬಿಲ್ಲವಿರದಂತೆ ಒವ್ವೇ ಒಂಜಿ ಕಟ್ಲೆ ಆಪುಜಿ. ಈ ಮುಗೇರಗಳದ ಸಮಸ್ತ ಮೇಲುಸ್ತವಾರಿ ಆಯಾಯ ಗ್ರಾಮದ ಗುತ್ತು ಬರ್ಕೆ ಮಡಸ್ಥಾನ
ಕೆಲವು ಗ್ರಾಮಗಳು ಒಂಬ ಗೊತ್ತಿಲ್ಲ, ಕೆಲವು ಗ್ರಾಮಗಳು 4 ಗೊತ್ತು 4 ಬರ್ಕೆಲ್ಲ, ಕೆಲವು ಗ್ರಾಮಗಳು ಬರ್ಕೆದ ಸಂಖ್ಯೆಯಲ್ಲಿ ವ್ಯತ್ಯಾಸವಿಲ್ಲ, ಬೇತೆ ಬೇತೆ ಬರ್ಕೆಲ್ಲ. ಒಟ್ಟಾರೆ ಹನಿಮುಖಿಯರ್ ಕಲ ಪಂಡ 2 ಮಾಯಗರ್ಲು ಬ್ರಹ್ಮ ಮುಗಿಯರ ಕಳತ ಸಂಪೂರ್ಣ ಆರಾಧನಾ ಅಧಿಕಾರ ಬಿಡ್ದು ಬಾಕ ಸಂಪೂರ್ಣವಾದೊಂದು ಈ ರಾಜ್ಯದ ಕಲಾವಾಯಿನ ಚಿತ್ತ. ಕೇವಲ ಆಂತರಿಕ ಆಡಳಿತಕ್ಕೆ ಮಾತ್ರ ಒಂದು ಜಾತಿ ಕಟ್ಟದ ಗುರಿಕಾರ್ಯರು ಆ ಕಲತ ವ್ಯಾಪ್ತಿಯಲ್ಲಿ ಕಲತ ಪೂಜೆ ಪುರಿಂಚವಡು, ಪೂಜೆನ ಏರು ಮಲ್ಕೊಡು, ನೇಮ ನೆರಿಗಡೆ ಏರೆಗೆರೆಗೆ ದೈವದ ಎಣ್ಣ ಜಾಕರಿಗಳು ಅಂಚಿತ್ನ ಒಂಜಿ ಅಧಿಕಾರಕ್ಕೆ ಮಾತ್ರ ಆಂತರಿಕ ಆಡಳಿತ ಆ ಜಾತಿ ಕಟ್ಟದ ಮುಗಿಯರ ಗುರಿಕಾರ್ಯ ಮಾತ್ರ. ಅಂಚದು 122 ಕಲ ಕೂಡ ಸಂಪೂರ್ಣವಾಗಿ ರಾಜ್ಯದ ಕಲ. 122 ಕಲ ಪೂರ ಊರ ವಂತಿಗೆ ನನ್ನ ಚಿತ್ತ ಕಲ. ಇನ್ನು ಈ ದೈವಲಿನ ನೇಮದ ಒಂದು ಸಂಕ್ಷಿಪ್ತ ವಿವರಣೆ ಕೊರೆಯನ್ನು ಇಷ್ಟಪಡಪ್ಪೆ. ಒಂದು ಎಲ್ಲೇ ವಿಡಿಯೋ ಉಂಟು, ವಿಡಿಯೋ ಪ್ಲೇ ಮಲ್ಪೆ, ವಿಡಿಯೋ ಪ್ಲೇ ಮಾಡ್ತಿದ್ದು ಏನ ವಿಚಾರ ಬರ್ಪೆ. ಸರ್ ಇನ್ನು ಸ್ಕ್ರೀನ್ ಶೇರ್ ಮಲ್ಪಲಿಯೇ ಕ್ಲಿಯರ್ ತೋಜಿಜಿ. ಹನಿಮುಖಿಯರ ದೈವಾರಾಧನದ ವಿಶೇಷತೆ ಬಗ್ಗೆ ವಿಶಿಷ್ಟತೆ ಇಲ್ಲಿ ಸುರುಟು ಪಲ್ಲಕ್ಕನ ಹನಿಮುಖಿಯರ ಸತ್ಯನ ಕಥಾನಕ ಪಣಂದಿಜ್ಜಿ ಕಥಾನಕ ಪಣಿಯರ ಪೋಣದಿಂದ ಈ ಕಥೆತ ವಿಶಿಷ್ಟತೆಲು ನಂಗೆ ಜಾಸ್ತಿ ಗೊತ್ತಾಪುಜಿ. ಅಂಚದ ಈ ಹನಿಮುಖಿಯರ ದೈವಾರಾಧನದ ಕೆಲ ವಿಶಿಷ್ಟ ಪಾಯಿಂಟ್లను ಮಾತ್ರ ಏನು ಮೂಲು ಸೆಂಟ್ರಲೈಸ್ ಮಾತ್ರ ಏನು ಪಣಂದಿಲ್ಲ. ಸಾಮಾನ್ಯವಾದ ನೀವು ಹೆಚ್ಚಿನ ದೈವಲ ಕಥೆಲು ತೂನಾಗ ಆ ದೈವದ ಈ ಸತ್ಯನ ಜನನಗು ಎಂಚಿನ ವಿಶೇಷ ಕಾರಣ ಇಪ್ಪನು ಓವ ದೇವರನ ಅನುಗ್ರಹ ಇಪ್ಪನ ಅದು ಕೃಪಾ ಕಟಾಕ್ಷ ಇಪ್ಪನ ಅಥವಾ ಒಂದು ಬಹಳ ವಿಶೇಷ ರೂಪದ ಜನನ ಆಪಿನ ಚಿತ್ರನ ಅಂಚಿತ್ನ ಪುರ ಕಥೆಗಳು ಹೆಚ್ಚಿನ ಸತ್ಯಲಿಗಿಲ್ಲ. ಆಂಡ 2 ಮಾಯಗಾರನ ಸತ್ಯಲಿಗೆ ಒವ್ವೇ ರೀತಿದ ವಿಶೇಷವಾಯಿನ ಕಥಾನಕದ ಹಿನ್ನೆಲೆಜ್ಜಿ. ಕೆಲವು ಕಥೆಗಳು ಬರ್ಕೊಂಡು ಈ ಮೂವೇರು ಮುಗಿಯರು ಬಂಡ ಬ್ರಹ್ಮ ವಿಷ್ಣು ಮಹೇಶ್ವರಿ ತನಿ ಮಾನಿಗ ಪಂಡ ಆದಿ ಮಾಯೆ. ಬಟ್ ಈ 2 ಮಾಯಗಾರನ ಕಥೆಟ್ ಖಂಡಿತವಾದ ಅಂಚಿನ ಸಂಬಂಧ ಹೆಜ್ಜಿ ಲೌಕಿಕ ಲೌಕಿಕ ಜನನ ಒವ್ವೇ ಕಾರಣಗೂ ಅಲೌಕಿಕ ಜನನತ್ತು ಸಾಮಾನ್ಯ ಮನುಷ್ಯರನ್ನ ಕಂತಿನೇ ಬದುಕುನಕ್ಲು, ಸಾಮಾನ್ಯ ಮನುಷ್ಯರನ್ನ ಬಂಜಿನ ಬದುಕುನಕ್ಲು ಒವ್ವೇ ವಿಶೇಷ ಈ ಕಡೆ ಬರ್ಬೇಕಲ್ಲ ಮಾಯಂಕದ ಗರ್ಭ ಅಂದ್ ಅಂಚಿನ ಮಾಯಕದ ಗರ್ಭ ಬಂತ ಕಥಾನಕಲು ಓವ್ಲೆಜ್ಜ. ಸಾಮಾನ್ಯ ಜನರ ಕಥನ ಜೀವನ, ಸಾಮಾನ್ಯ ಜನ ಅಕ್ಲಿನ ಲಾಲನೆ ಪಾಲನೆ ಜೊತೆಗೆ ಮದಿಮೆದ ಕಟ್ಲೆ ಆಪಿನ ಜೋಕ್ಲಿಗೆ ಜನನ ಆಪಿನ ಲೌಕಿಕ ಜನನ. ಈ ಬರವನ ಓಡಿ ಬಕ್ಕ ಮದಕು ಕುಂಜಿ ಮಾದಕು ಮಟ್ಟೆದಿ ಮೊಕ್ಲಿನ ಜೋಕ್ಲಿ 2 ದೇವಿಲ್ಲ ಬಕ್ಕ ತನಿ ಮಾನಿಗ. ಎರಡನೇ ವಿಚಾರದಲ್ಲಿ ಬಂದಾಗ ಪವಾಡಲು ದಾಂತಿನ ಲೌಕಿಕ ಬದುಕು ಇಲ್ಲಿ ತನ್ನ ಬಿಟ್ಟಿಡಕಲು ಮಾಯದ ಜೋಗ ಬಿಡ್ದು ಮಾಯ ಸೇರಂಡಿರಲ್ಲ ಇತ ಮುಟ್ಟದಾಗ್ಲಿನ ಬದುಕು ಆ ಜೋಕುಲು ಬಿಟ್ಟದ್ದು ಜೋಕುಲು ಮಲ್ಲ ಅದು ಜೋಕುಲಿನ ಜೀವನ ಬೇತೆ ಘಟನೆ ಅದು ಅಗಲಿನ ಬೋಂಟದ ಪುರ ಅದು ಮಾನಿಗದ ಮದಿನ ಅದು ಮೊಗಲು ಮಾಯಗೂ ಸಂದನ ಮುಟ್ಟಲ್ಲ ವಿಶೇಷವಾಯಿನ ಪವಾಡಲು ನಡೆತಿಜ್ಜ. ಪವಾಡಲು ದಾಂತಿನ ಲೌಕಿಕ ಬದುಕು ಕೇವಲ ಮಾಯಗೂ ಸೇರಿದ ಸಂದರ್ಭ ಮಾತ್ರ ಒಂದು ವಿಶೇಷವಾಯಿನ ಸಂದರ್ಭ ಆತರ ತಂದೆ ಐತ ನಟರು ವಿಶೇಷ ಪವಾಡಲು ದಾಲೆಜ್ಜಿ ಎಲ್ಲಿಯ ಪ್ರಯೋಡ ಮಲ್ಲ ಮಲ್ಲ ಒಂಜಿ ಕಾರ್ಣಿಕ ತೋಜ ನೆಂಚಿತನ ಕಥೆಗಳು ಮುಖ್ಯ ಜೀವನ ನಿಜ. ಅಪಂಡ ಈ ಸಾಮಾನ್ಯ ಜನರ ಬತ್ತಿನ ಚಿತ್ತ ಈ ಸತ್ಯಲಗು ಈ ವಿಶೇಷವಾಯಿನ ಸತ್ಯಲಿ ವಿಶೇಷವಾಯಿನ ಶಕ್ತಿ ಎಂಚ ಬರ್ತದೆ ಒಂದು ಬೇತ ದಾಲತ್ತು ಹಿರಿಯರ್ನ ಸತ್ಯನಿಷ್ಠ ಪ್ರಾಮಾಣಿಕತೆನೆ ಶುಭ ಫಲವಾಯಿನ ಶಕ್ತಿ. ಅಪಂಡ ಹಿರಿಯರು ಬಂಡ ಮುಲ್ಪವೇರು 2 ದೆಯ್ಯು ಬಕ್ಕ ಮಾನಿಗನ ಎಲ್ಲಿಯ ಪ್ರಾಯಡು ತೂದು ಮಲ್ಲ ಮಲ್ತಾರೆ 2 ದೇರನ್ನ ಬಾಳಲ್ಲ 2 ಬಾರಿ ಬಳ್ಳಲ್ರು ಹುಟ್ಟುನಗನೆ 2 ದೆಯ್ಯುಗು ಪನ್ಪೆರೆ ಈ ಬದಿಕಲ್ಲು ಬಾಳಿನ ಚಂದ ಬಾಡೋಡು ತನಿಮಾನಿಗ ಹೊನ್ಪೆರು ನೀಕ ತನ್ನಿ ಗುಟ್ಟದ ವರಬಲ ಮಗ ಶಿಲೆಕಲ್ಲದ ಬರವು ನೀಕ ವರವಾದ ಬರಡು ಆನಿದ ಕಾಲೋಡು ಹಿರಿಯರ ಆತು ಸತ್ಯಸಂಧಿ ರಾಜುತ್ತೇರೆ ಅವತ್ತಂದೆ ಈ ಪುಟ್ಟಿ ಜೋಕುಲ ಆತು ಸತ್ಯಸಂಧರ ನಡೆದೇರೆ ಮೊಕ್ಲಿನ ಅಪ್ಪೆಮ್ಮೆಲ ಆತು ಧಾರ್ಮಿಕದ ಸತ್ಯಸಂಧರದ ಬದುಕೇರಿ ಈ ನೆತ್ತ ಪುಣ್ಯ ಬಲನೆ ಈ ಜೋಕುಲಿನ ಇನಿ ಮಾಯಗೂ ಸೇರಿದಂಚಿತ್ ಒಂಜಿ ಮಿತ್ತುಗುಣ ತಂದ ಬೇತ ವಿಶೇಷವಾದ ಒವ್ವೇ ಒಂಜಿ ದೈವ ಶಕ್ತಿ ಆವಡು ಒವ್ವೇ ಒಂಜಿ ದೇವರ ಶಕ್ತಿ ಆವಡು ಇಜ್ಜಿ ಕೇವಲ ಬೆರ್ಮೇರ ನಮ್ಮ ಚಿತ್ತ ಬೆರ್ಮೇರ ನಂಜಿ ಪುಣ್ಯ ಬಲ
ಎಡ್ಮೂರ ದೇರನ್ನ ಆಶೀರ್ವಾದ ಫಲ ಮಾತ್ರ ಈ ದೈವಲನಿ ಮಾಯತ್ವಕ್ಕೆ ಸೇರ್ಪಣದು ಅಂಚೆ ಸ್ವಲ್ಪ ಹಿರಿಯರ್ನ ಸತ್ಯ ನಿಷ್ಠ ಪ್ರಾಮಾಣಿಕತೆ ಶುಭ ಫಲವಾಯನ ಶಕ್ತಿ. ಹಲೋ ಪಲ್ಲೆ ಗೊತ್ತು ಬಂಡಾರ ಎರಡನೇ ಕಾಲ ಅನ್ನದ್ದು ఉందే సార్ యాన తిరుగుతాయి అల్లే అల్లే ఉల్లే అల్లే ఉంది మూడನೇ ಕಾಲ ಬೇರೆ ಬೇರೆ ಗುಡಿ ಹೊಸತ್ತು ಸರ್ ಅನ್ನೊಂದು ಯಾನ್ ಅಲ್ಪ ನೇಮೋತ್ಸವ ಇದೆ ಯಾನ್ ನೇಮೋತ್ಸವ ಇದೆ ಬೈದಾರದ್ದು ಸರ್ ಯಾನ್ ಜನಗರುಡ ನೇಮೋತ್ಸವ ಇದೆ ಜನಗರ ನೇಮೋತ್ಸವ ಇದೆ ಬಕ್ಕ ಇನ್ನೇಕಲ ನೇಮೋತ್ಸವ ಮೂರನೇ ಬ್ರಹ್ಮಕಲಶ ಇದೆ ಸರ್ ಈಗ ಅಂದೆ ಒಂದೇ ಕಾಲದಲ್ಲಿ ಮೂಲ ಮುಗ್ಗೆರ್ಲೆ ಗುಡಿ ಇಜ್ಜಿ ಮುಗ್ಗೆರ್ಲು ಮರತ ಟಿಪ್ಪು ಕಟ್ಟೆ ಒಂದು ಕಟ್ಟೆ ಸರ್ ಈ ನೇಮದ ಸಂಪೂರ್ಣ ವಿಡಿಯೋ ಕೈಟ್ ಉಂಟು ಬಟ್ ಇನಿ ಪ್ಲೇ ಮಾಡ್ತಿದ್ದೆ మనకి ಪ್ರಮುಖ ಅಂಶಗಳು ಮಾತ್ರ ಮಾಡೋದಿಲ್ಲ ನೆತ್ತ ಸಂಪೂರ್ಣ ವಿಡಿಯೋ ಮತ್ತೊಂದೆ ಮರಬತ್ತನೆ ಮೂಲ ಮುಗ್ಗೆರ್ಲು ಇರುವೇರೆ ಸರ್ ಅವಲ ಗೊತ್ತು ಸರ್ ಅನ್ನದ ಎಡ್ಮೂರ ದೈವ ಬಕ್ಕ ಕೆಲತ ಬೆರ್ನ ಬಕ್ಕ ಮಾನಿಗೆ ಮಾತ್ರ ಮುಜೆ ಶಕ್ತಿ ಶಕ್ತಿ ಮುಲ್ಪ ಮಾತ್ರ ಕಣ ಬಿಜ್ಜಿ ಅಂದ ಬಕ್ಕ ಅಲೆರ ಬಂಜುಲ್ಲಿ ಇಜ್ಜಿ ಬಕ್ಕ ಮಾಂಕಳಿ ಗೋಲಾಜ್ಜಿ ಅಂದ ಅಲ್ಪ ಜುಮಾದಿ ಬಂಟೆ ನೀಚೆ ಬಬ್ಬರಿಯೇ ಬೊಕ್ಕ ಮೂಲು ಕೋರಿಗುಂಟ ಚೆಂಡು ಬಾಡ್ನು ಮುಗ್ಗೆರ್ಲ ಗೋಲುಡೆ ತಪ್ಪಂಗಾಯಿ ಅಂದು ಸರ್ ಬಹಳ ವಿಶೇಷವಾದ ಕಾದಿರುತ್ತ ಬಹಳ ಜಂಗ್ಲು ಅತ್ಯಧಿಕ ಸಂಖ್ಯೆಡ್ ಮುಗ್ಗೆರದ ಬಂಧುಲು ಸೇರಿದಂಚಿನ ಕಲನೆ ಕಾದಿರುತ್ತ ಕಲ ಅಂದ ಮೂಲು ಮುಗ್ಗೆರ್ಲ ಸಮಾಜಗೂ ಒಂದು ನಮ್ಮ ಗರಡ್ಡಿ ಅಪ್ಪನತೆ ಕಂಚಿಲ್ದ ಬಾಲೆ ಅಂದ ಕಂಚಿಲ್ದ ಬರಕೆ ಇತ್ತು ಕಂಚಿಲ್ದ ಬರಕೆ ದುಮ್ಮವಂತಂಗೆ ಅಂದು ಸರ್ ಅಂದು ಬೊಕ್ಕ ಮೂಲು ಮದಿಮೆದ ಸಂತಾನ ಅಜ್ಜಿ ಅಂದಾಂಡ ತನಿ ಮನೆಗೆ ಎಣ್ಣೆ ಮೈಪುನ ಕ್ರಮ ಬಾರಿ ಅಂದು ಸರ್ ನಮ್ಮ ಕೋಟದ ಅಮೃತೇಶ್ವರ ದೇವದ ಗಂಚ ಹಲವು ಮಕ್ಕಳ ತಾಯಿ ಮನೆಪಿರ ಅವೇ ರೀತಿ ನಮ್ಮ ಮುಲ್ಪ ತನಿ ಮನೆಗೆ ಹಲವು ಮಕ್ಕಳ ತಾಯಿ ಮನೆ ಉಂಟು ಈ ಕಾಜಾರ ಮುಗಿಯರ್ಗಳಾಟ ಬಾರಿ ಈ ಸಲ ಮುರಂದ ನೆತ್ತ ಜರ್ನದರ ಕೊರಡ್ಲ ಒಂಜಿ ವರಂಬ ಇತ್ತು ಅಂದು ಸರ್ ಎಣ್ಣೆ ಮೈಪುನ ಬರ್ತಿದ್ದೆ ಒಲ್ತೊಲ್ತು ಬರ್ಪೇರು ಅಂದ ಅಭ್ಯಾಸ ವೆಂಕಟ ಸಮಸ್ತ ಮುಗಿಯರ ಸಮುದಾಯ ಈ ಎಡ್ಮೂರ ಮಾಯಕದ ಸಮುದಾಯ ಅತ್ಯಧಿಕ ಸಂಖ್ಯೆ ಸೇರಿದಂಚಿತ ನಾವು ಕಾಜಾರದ ಗೊತ್ತ ನೇಮೋತ್ಸವ ಹೆಂಗ್ ನೇಮೋತ್ಸವ ಕಾಜಾರ ಗೊತ್ತದ ಮುಗಿಯರ ಜಾತ್ರೋತ್ಸವ ಬಂದ್ಬಿನಿ ಆ ಜಾಗಕ್ಕೆ ಜಾತ್ರೆ ಈ ಮೊರನೇದ ಮುಗ್ಗೆರ್ಲ ಕೋಲು ಸಾಧಾರಣ 4,000 ಜನ ಸೇರ್ತಾರೆ ಊರುಡು ಅಂದ್ ಸರ್ ಒಂಜಿ ಹಳ್ಳಿ ಡಿಪ್ಪನ ಜಾಗ ಹಿರಿಯಡ್ಕಾರ್ದ ಒಂಜಿ 4 ಕಿಲೋಮೀಟರ್ ಉಲಾಯಿ ಮೂಜಿ ಇಂತ ಕಾಲ ಆಪುನ್ ಮೂಲು ಅಂದ್ ಸರ್ ಅಂದ್ ಅಂದ ಬಾರಿ ಸುಗರ್ತ ಜಾಗ ಅಂದ್ ಸರ್ ಅಂದ್ ಅವೇ ಮುಪ್ಪ ಎಡ್ಮೂರ ಮುಗಿಯರ್ಲು ಅವೇ ದೆಯ್ಯು ಕೆಲಸ ಬೆರ್ನ ಬಕ್ಕ ತನಿ ಮನೆಗೆ 22 ಮುಪ್ಪ ಚಾಲ್ತಿರಲ್ಲ ಅಂಚಿತ ಮುಲ್ಪ ಆರಾಧನೆ ಈ ಕಟ್ಟಡ ಒಂದು ಬಳಿ ರಂಜ ಮರದ ಹಿಡಿಪುನ ಹೋಗಲು ಅಂದ್ರ ಬಾರಿ ಶತಮಾನ ಮೀರಿಂಚಿತ ಬಳಿ ರಂಜಿತ ಮರದ ಕಟ್ಟೆವು ಒಂದಿತ್ತ ಅದೆಲ್ಲ ಇತಿಹಾಸ ಇತ್ತು ಸರ್ ರಾಜ್ಯದ ವರ್ಷನೇ ಸರ್ 14ನೇ ಶತಮಾನದ್ದು 16ನೇ ಶತಮಾನ ಈ ಕಾಲಘಟ್ಟ ನಡೆದಿನ ಅಂಚಿತ ಸರಿಯಾದ ಸರಿಯಾದ ಬಣ್ಣದ 15ನೇ ಶತಮಾನಡು 1500 1600 ಈ ಕಾಲಘಟ್ಟ ಆತಿನ ಘಟನೆ ಅದು ಅದೊಂದು ಮರ ಸರ್ ನೆತ್ತ ಒಂಜಿ ನೆಟ್ 24 ವರ್ಷದ 16 ತಿಂಗಳ ರಂಜದ ಪೂ ಹಾಪುಂಡು ಅಂದ್ ಸರ್ ಅಂದ ವಿಶೇಷ ಪದ ಅಲ್ಲೇ ಒಂದೊಂಜಿ ರಂಜದ ಪೂ ಅಂದ್ ಸರ್ ಅಂದ್ ಸರ್ ಗುತ್ತುಡು ಪೋದು ನೀರಿಗೆ ಎಂಡರ್ಗೆ ಅವು ನೀರ್ ಕೆನ್ನೆಗಲೆ ಪೇರ್ಕೊರಿಯರ್ಗೆ ಅಂದ್ ಅಂಚೆ ಅಲ್ಪ ನೆಲವಿರ್ಬೇಕು ಸಂತೋಷ ಅದು ಭದ್ರಗಡ ಒಂಜಿ ಮೂಲೆ ಪಡ್ಡಂ ಪಂಪಿನ ಒಂಜಿ ಊರುಡುಲ್ಲೆ ಅಗಳು 3 ಜನ ಪಿದಾರ್ದ ಬರ್ನಾಗ 4 ಜನ ಮೊಗಲ್ ತುಂಬತ್ತಿರ್ಗೆ ಅಲ್ಲಿ ಕೋರಿಕೆ ಎತ್ತನಂದ ಅಲ್ಲಿ ಹುಸಿಗೆ ಸರ್ ನೆಕ್ಸ್ಟ್ ಈರ್ ಪಂಡೆ ಕೊಂಚ ಎಲ್ಲಿ ಕಥಾನಕ ಅಂತ ದಾಯಗ ಮುಲ್ಪ ಮೂಜಿ ಸತ್ಯಲ ಮಾತ್ರ ಅಂದು ಒಂದು ಪಾಲ್ಜೆಗಳ ದಾಂಟದ ಸುರುತ ಕಲಾ ಪಾಲ್ಜೆಗಳ ದಾಂಟದ ಎರಡನೇ ಕಲ ಕಾಜರಿ ಹೊತ್ತು ಬಂದಾಗ ಅಲ್ಪ ಹಿರಿಯರ ಕಡೆ ಸಿರಿ ಜಾತ್ರೆ ಒಂದಿಪ್ಪಡು ಅಂಚೆ ಹಿರಿಯರ ಕಡೆ ಸಿರಿ ಜಾತ್ರೆ ಒಂದಿಪ್ಪ ಭದ್ರಗಣಜು ಆ ಜಾತ್ರೆ ತೂದೆ ಬಾಕಿ ಮೊಗಲು ಎದುರು ಬತ್ತಾತ ಅಮಸರು ಭದ್ರಗಣಜಿ ಫಿದನ್ನ ಅಲ್ಪ ಜುಮಾದಿ ಕೋರಿಯದಿ ಕಿಲಪೆಗೆ ಅಂಚೆ ಭದ್ರಗಣಜಿ ಅಲ್ಪ ಅಂತಿವೆ ಅಂಚೆ ಭದ್ರಗಣಜಿ ಆ ಜಾಗಡೆ ಮಾತ್ರ ಈ ಒಂಜಿ ಕಲ ಬಿಡ್ದು ಬಕ್ಕ ಒಟ್ಟು 122 ಗಲಟ್ಲ 121 ಗಲಟ್ಲ ಸಂಪೂರ್ಣವಾದ 4 ದೈವಲಿಲ್ಲ ಈ ಒಂಜಿ ಗಲಟ್ ಮಾತ್ರ 3 ದೈವಲು ಪನ ಭದ್ರಗಣಜಿಚ್ಚೆ ಸರ್ ವಿಷಯ ಮುಂದುವರ್ಪಣೆ ಬೇತೆ ಓಕೆ ಸರ್ ಥ್ಯಾಂಕ್ ಯು ಓಕೆ ಸರ್ ಬಕ್ಕ ಇಂಜಿನ ಬಂದು ಮಕ್ಕಳ ದುರಂತ ಮರಣ ಹತ್ತು ಬಂದಾಗ ಇನ್ಯಾಕಲು ಕಾಡ ಬೋಂಟ ಕಲ್ಲಾಡ ಬಂದು ನೀರ ಬೋಂಟ ಜತ್ತದ ಬೇರೆ ಬೇರೆ ಜಪ್ಪೇರು ಅಲ್ಪ ತಲಪಾತ ಸೇರಿದ್ನಲ್ಲ ಅಕ್ರ ಪ್ರಾಣ ಸಂಪೂರ್ಣ ಬೋಧಿಪ್ಪಿ ತಾಪನ ಮಾಯತ್ವ ದೆಪ್ಪೇರು ಮುಲ್ಪ ಬೇರೆ ಬೇರೆ ಒಂಜಿ ಪನ್ಪೇರಂಜಿ ಪಾತಿರ ಸತ್ಯ ಪರೀಕ್ಷೆ ಬಕ್ಕ ಸತ್ವ ಪರೀಕ್ಷೆ ಒಂದು ಆಕ್ಚುಲಿ ಬೇರೆ ಬೇರೆ ಮಲ್ದಿನ ಈ ಮಾಯ ಶಕ್ತಿನ ಸತ್ಯ ಪರೀಕ್ಷೆ ಮಲ್ದಿನಿ ಈ ಸತ್ಯ ಪರೀಕ್ಷೆಗೆ ಎಂದು ನಕಲು
ಮುಲ್ಪ ನಿಜವಾದ ಎಕಡಂಜಿ ಬಂಡೇರ ರಡ್ಡು ಗೊಂದಲ ಬೆರಮೆಲ ಗುಂಟಿ ಮರಣ ತನ್ನಿ ಬಿಟ್ಟದ ಮರಣ ಅಂತ ಮುಲ್ಪ ಕಥೆ ದಾಮನಗ ಮುಲ್ಪ ನಿಜವಾದ ಅಲ್ಪ ಘಟನೆ ನಡೀತಿನ ಕೆಪ್ಪುಲತ ಬೆರ್ಮೆರ್ನ ಒಂಜಿ ಸತ್ಯ ಪರೀಕ್ಷೆ ಈ ಜೋಗ್ಲಿನ ಸತ್ಯ ಪರೀಕ್ಷೆ ಆಯ್ತೀನಿ ಸತ್ಯ ಪರೀಕ್ಷೆ ಬೇಕಾ ಸತ್ವ ಪರೀಕ್ಷೆ ಬಂದ ಘಟ್ಟ ನೆಕ್ಸ್ಟ್ ಭಾಗ ಬಂದ್ಬಿಡು ಅದಾಗ ಬಂದ್ಪೆ ಅಂಚೆ ಅದೊಂದು ದುರಂತ ಬರತ್ತೆ ಈ ಸತ್ಯನ ನೇಮಪುರ ತೂಲೆ ಅದ್ರ ಬಗ್ಗೆ ನೆಕ್ಸ್ಟ್ ನಂಬಾಯಿನ ಕಳೆದುಲೆ ಹೆಚ್ಚಿನ ಕೆಲವು ದೈವನ ಕತ್ತಲ್ದುಲೆ ಅದು ಬಂದ್ಪ ಅಕ್ಲಿನ ಅಂಚ ಮಲ್ತ ಅಂಚ ನಂಬಾಯ ಅಂದ ಅಲ್ಪ ಕಂಜಿಗೆ ಮರಳು ಬತ್ತಾಯ ಬಂಜಿನ ಬಂಜಿ ಹೋಗು ತೊಂದರೆ ಕೊರಿಯ ಅಂಚೆ ಅದಿಗಳು ನಂಬಾಯ ಅಂದ ಆಂಡ ಎಡ್ಮೂರು ಮುಗೇರ ಸತ್ಯನ ಕಥನಕದನಕ ಓಲ್ಲ ಎರೆಲ್ಲ ಓಡಿಗೆಟ್ಟಾದ ಅತಿ ಬೇತಂಚ ಬಯತೋಯ್ಪಾದ ನಂಬಂದಿತ್ತ ಸತ್ಯಗಳು ಅತ್ತೇ ಹತ್ತು ಓಯರು ಪುಂಡ್ಯ ಪೇರ ಅಂಚನೆ ಕೇಂದ್ರ பேர் நீர் குறம் ಜೊತೆ ಖುಷಿಯನ್ ಅಲ್ಪ ಅಲ್ಪನೆ ನೆಲೆಯರು ಅಲ್ಪನೆ ಕನ್ನಡ ತೋಜಿ ಬತ್ತ ಆಕಲಿಗೆ ಆಶೀರ್ವಾದ ಕೊರಿಯರು ಈ ಕಥನಕ ತೂಲೆ ಈ ದೈವದ ಕಥನಕ ತೂಲೆ ಒಂಜಿ ಗೆಟ್ಟು ಕೋಡಿಗೆಟ್ಟಾದ ನಂಬಂದಿನ ಕಲಕಲು ಒಳ್ಳೆಜ್ಜ ಅಂಚಾದ ಈ ಸತ್ಯಗಳು ತುಂಬ ಸೌಮ್ಯ ಸತ್ಯಗಳು ಬಹಳ ವಿಶೇಷವಾದ ಬೆದರಿಕೆ ಬರೀ ಕೋಡಿಗೆಟ್ಟ ಅನಿಸಿನ ಅಲ್ಪ ಕಥನಕಲು ಈ ದೈವದ ಕಥನಗಜ್ಜಿ ಈ ಒಂದು ದೈವದ ವಿಶೇಷತೆ ನೇರವಾದ ಈ ನೇಮದ ಕಟ್ಟಿದ ಈ ಹನಿಮುಗೇರ ನೇಮದ ಕೋಲ ಆರಂಭ ಆಪ್ನ ಟೈಮ್ ಸಾಮಾನ್ಯವಾದ ಪಂಪೆ ಪೆರಾರ್ಧದ ಪೂವೆ ಪುಣ್ಯಮಡು ಕಾಜರ ಕುತ್ತಿದ ಸುರುತ ಕೋಲ ಆಪುಡು ಪಗ್ಗದ ಪೂವೆ ಪುಣ್ಯಮಡು ನಕ್ರದ ಪಡ್ಯ ಕಲಟ ಹುಕ್ಕುಂದ್ರ ಜಾಗಿಡ್ ಅಕೇರಿದ ಕೋಲ ಈ ಕೋಲದ ದಿನದೀಪನ ಲೆಕ್ಕಾಚಾರ ಒಂಜೊಂಜು ಊರುಡು ಒಂಜೊಂಜು ಕಟ್ಟುಂಡು ಕೆಲವು ಕಟ್ಟದಕ್ಕಲು ಸಂಕ್ರಾಂತಿ ಲೆಕ್ಕ ಬತ್ವೀರು ಕೆಲವು ಕಟ್ಟದಕ್ಕಲು ಪುಣ್ಯಮದ ಲೆಕ್ಕ ಬತ್ವೀರು ಕೆಲವು ಕಡೆದಕ್ಕಲು ನಮ್ಮ ಇಂಚಿನ ಕ್ಯಾಲೆಂಡರ್ ತಿಂಗಳುಂಡ 5 ಲೆಕ್ಕ ಬತ್ವೇರು ಆಂಡ ದುಂಬುಲ ಕಾಲಡು ಪೆರಾರ್ಧದ ಪೂವೆ ಪುಣ್ಯಮದಾನಿ ಕಾಜರು ಗೊತ್ತದ ನೇಮದ ಸ್ಥಳ ನಡಪುಲು ಪಗ್ಗುದ ಪೂವೆ ಪುಣ್ಯಮದ ಸಂದರ್ಭಡು ಮೊಗ್ಗೇರ್ಗಳ ನಕ್ರದ ನೇಮ ನಡುವೆ ಅವು ಅಕೇರಿದ ಇತ್ತೆಗೆಲ್ಲ ಬದಲಾವಣೆದ ದಿನಕ್ಕೂ ಬದಲಾವಣಾತ ಸಾಮಾನ್ಯವಾದ ಮುಗೇರ್ಗಳ ನೇಮ ಬಂದಾಗ ಒಟ್ಟು ಹನಿಮುಗೇರ ಕಲ ಬಂದಾಗ ಈ ಹನಿಮುಗೇರ್ಗಳ ಕಲಟ್ ಅಥವಾ ಎಡ್ಮೂರ ಮಾಯಗಳ ಕಲಟ್ ಒಟ್ಟು 3 ದಿನದ ನೇಮ ಹೆಚ್ಚಿನ ಕಲಟ್ 3 ದಿನದ ನೇಮ ಬಟ್ ಕೆಲವು ಕಲೆಟ್ ಅಂಜೆ ಸ್ವಾಮಿ ಕೊಲ ಗಜ್ಜನ ಕೋಲ ಇಪ್ಪನ ಕಾರಣ ಕೆಲವು ಕಲೆಟ್ 4 ದಿನದ ಕೋಲ ಬಟ್ ಸಾಮಾನ್ಯವಾದ ಹೆಚ್ಚಿನ ಮುಗೇರ್ಗಳ 3 ದಿನದ ನೇಮ ಬಗ ಕೆಲವು ಕಲೆಟ್ ಜಾಗದ ಸಮಯದ ಅಂತೆಲ್ಲ 2 ದಿನ ಟೈಮ್ ನೇಮ ಕಲಪುಲ್ಲ ಈ 3 ದಿನದ ಕಲಟ್ ನೇಮ ಹೊಡೆದಂಡ ದಿನದೀಪನಾನಿ ಕೆಲವು ಒಂಜೊಂಜಿ ಕಲೆಟ್ ಒಂಜೊಂಜಿ ಕಟ್ಲಂಡು ಕೆಲವು ಕಲೆಟ್ ಅಂಗನವು ಕೊಟ್ಟೆ ಬಾಟ್ನ ಕಟ್ಲೆ ಕೆಲವು ಕಲೆಟ್ ಕೊಡಿ ಕಟ್ನ ಕಟ್ಲೆ ಕೆಲವು ಕಲೆಟ್ ಬಾಳೆ ಕಟ್ನ ಕಟ್ಲೆ ಅಂಚೆ ಬೇರೆ ಬೇರೆ ಅಕ್ಲಿನ ಆ ಗ್ರಾಮಗೂ ಸಂಬಂಧಪಟ್ಟಕ್ಕ ಅಕ್ಲಿನ ಅಲ್ಪದ ಗುತ್ತು ಬರ್ಕದಕ್ಕಲು ಆ ಜಾತಿ ಕಟ್ಟದಕ್ಕಲು ಮಲ್ತ ಕ್ರಮ ಪ್ರಕಾರ ದಿನದೀಪಕ್ಕ ಕೆಲವು 15 ದಿನ ಕೆಲವು 7 ದಿನ ಬೇತೆ ಬೇರೆ ಲೆಕ್ಕಾಚಾರ ಪುಂಡು ನಿರ್ದಿಷ್ಟ ಲೆಕ್ಕಾಚಾರ ಪ್ರತಿಯೊಂದು ಕಲಕ ಅವೇತನೇ ಆಯ್ನ ಲೆಕ್ಕಾಚಾರ ಪುಂಡು ಒಬ್ಬೇ ಕಾರಣಗೂ ಆ ಕಾಲದ ಲೆಕ್ಕಾಚಾರ ತತ್ವದ ದಿನ ಚೇಂಜ್ ಮಾಡ್ಕೊಂಡು ಹೋಗ್ತೀರಿ ಅಂತ್ಯ 1 ದಿನ ಚೇಂಜ್ ಮಾಡ್ಕೊಡುದಲ್ಲ ಜೀರ್ಣೋದ್ಧಾರ ಆಪನ ವರ್ಷಡು ಬ್ರಹ್ಮ ಕುಂಭಾಭಿಷೇಕ ಮತ್ತು ಬಕ್ಕನೆ ಅಲ್ಪ ದಿನ ಚೇಂಜ್ ಮಾಡ್ಕೊಡಾಪುಂಡು ಆಂಡು ದಿನ ತೀದಾಂಡು ಕೊಡಿ ಕಟ್ಟದಾಂಡು ನೇರವಾದ ಸುರುತ ದಿನ ಬರ್ಬೆ ಸುರುತ ದಿನ ತಾನೇ ಮುಗೇರ ಕಲಡು ಸಾಮಾನ್ಯವಾದ ಮುಗೇರ ನೆಮೆಜ್ಜಿ ಸುರುತ ದಿನಟ್ಟು ಮಧ್ಯಾಹ್ನ ದುಂಬು 2 ದಿನ ತುಂಬಾನಿ ಪುರ ದೊಂಪುಪುರ ಬಾಡುವೇರು ಬೊಲ್ಪುಗು ಶುದ್ಧ ಮುದ್ರಿಕೆ ಆಪುಂಡು ಕಳಸ ಸುದ್ದಿ ಆಪುಂಡು ಮಧ್ಯಾಹ್ನ ಪರವೂರ್ದ ಮಾನಿ ಬರ್ಪೇರು ಪಾರಿವಾರ ಮಾನಿ ಬರ್ತದೆ ಪೂರಕ್ಕೆ ಸೇರ್ದು ಫಲವಣ ಸಾಪುಂಡು ಫಲಾರ ಆಯ್ ಬಕ್ಕ ಅಲ್ಪ ಕೊಡಿ ಕಟ್ಟುಂಡು ಬೆರ್ಮೆರ ದೊಂಪಗು ಕೊಡಿ ಕಟ್ಟುಂಡು ಕೊಡಿ ಕೊಟ್ಟು ಬಕ್ಕ ಮಕ್ಕಳು ಪೂರಕ್ಲ ಒಂಜಿ ಗಲಿಗೆಟಿಗೆ ಆ ಗಲಿಗೆಗೆ ಭಂಡಾರದಿಲ್ಲ ಹೋಗ್ಬೇರು ಗಮನಿಸಲಿ 2-3 ಮುಗೇರ ಕಲಟ್ಟು ಭಂಡಾರದಿಲ್ಲ ಬಂದು ಪ್ರತ್ಯೇಕ ಉಂಡು ಅವೇ ಕಲ್ಲ ತಗೋಲ ಇಜ್ಜೆ ಅವೆಟ್ಲ ವಿಶೇಷದವನಿಗೆ ಹೆಚ್ಚಿನ ಕಲ್ಲಗಲಟ ಇಪ್ಪುನು ಬರ್ಕೆದ ಬಿಲ್ಲವೆರ್ನ ಇಲ್ಲಡೆ ಜಾಸ್ತಿ ಭಂಡಾರ ಇಪ್ಪುನು ಬರ್ಕೆದ ಬಿಲ್ಲವೆರ್ನ ಇಲ್ಲಡೆ ಜಾಸ್ತಿ ಭಂಡಾರ ಇಪ್ಪುನು ಅಂದು ಟೋಟಲಿ ಆ ಕಲ್ಲಗಲತ ವ್ಯಾಪ್ತಿಲೈ ಭಂಡಾರ ಪನಪ ಇಪ್ಪನೇಜ್ಜಿ ಭಂಡಾರ ಬಂದ ಕೇವಲ ಮುಗೇರನ ಆಯುಧಗಳು ಮಾತ್ರ ಮುಲ್ಪ ಚಿತ್ರ ತೂನಿ ಪರ್ಯಾವು ಪೂರ ದೈವಲನೆಲ್ಲ ದೈವ ಸುತ್ತೈತಾವಾಡು ದೈವದ ಬಳಸ ಕೆಲವು ಆಭರಣವಾಡು ಆಯುಧಲಾವಡು ಪೂರ ಒಂಜೇ ಪೆಟ್ಟಿಗೆ ಎಪ್ಪುಡು ಪೋಪಿರು ಅಲ್ಪ ಭಂಡಾರ ಜಪ್ಪನ ಕಟ್ಲೆ ಹಾಪುಡು ಒಂಜಿ ಎಲ್ಲಿಯ ವೀಡಿಯೋ ಪ್ಲೇ ಮಲ್ಪೆ ಪೆಲೆ ಮುಲ್ಪ ಭಂಡಾರ ಜಪ್ಪನ ಕಟ್ಲದ ಚಿತ್ರ ಬರೋದುಂಡು ಮುಲ್ಪ ಮಾನಿಚಿಡು ಮಾಯಗಾರರ ಮಾನಿಚಿಡು ಸಾಮಾನ್ಯವಾದ ಮೂಜಿ ಮಾನಿಚಿಲಿಪ್ಪ
ಆಂಡ ಕೆಲವು ಕೈಟ್ ಈ ಮಾನೆಚ್ಚಿನ ಕೊರತೆ ಕಾರಣ ಖಾಲಿ ರಡ್ಡ್ ಜನಕ್ಕೆ 2-3 ದೆಯ್ಯು ಕೆಲಸ ಬೇರೆನಾಗ ಮಾನೆಚ್ಚಿ ಆಪುಡು ಮಾನೆಚ್ಚಿ ಆದ್ ಭಂಡಾರದಲ್ಲಿ ನಡೆದು ಈ ಮಾನೆಚ್ಚದ ಮುಖಾಂತರ ಎಂಗ್ಲಿಗೆ ಭಂಡಾರ ಏರ್ ನಂಚಿತ ಬರ್ತು ಬಾಳ ಭಂಡಾರ ಏರ್ ನಂಚಿತ ಬರ್ತು ಒಂದು ಭಂಡಾರ ಓಲಿಪ್ಪುಡ ಆಯಿಲ್ ಅಡಪಿನ ಇತ್ತೆ ತೊಜಪೋನಿಚಿನ ಒಂಜಿ ಬಿಲ್ಲವ ವಂಶದ ಮುಲ್ಕಿ ಬೆಟ್ಟದ ಬಿಲ್ಲವ ವರ್ಕೆದ ಒಂಜಿಲ್ಲ ಈ ಬರ್ಕೆಡ್ ಆಪನಂಚಿತನ ಒಂಜಿ ಭಂಡಾರ ಏರ್ನ ಕ್ರಮ ನೆಕ್ಸ್ಟ್ ಅಲ್ಪ ಭಂಡಾರ ಏನಿಚಿತ ಮಲ್ಲ ಮೆರವಣಿಗೆಡ ಭಂಡಾರ ಬರ್ಕೊಂಡು ಇತ್ತ ಕೆಲವು ಕಲ್ಲ ಗಲಾಟೆ ಬಾರಿ ವಿಜೃಂಭಣೆ ಭಂಡಾರನ ಬರ್ತಾರೆ ಕೆಲವು ಕಲ್ಲ ಗಲಾಟೆ ಸಾಮಾನ್ಯ ತೀರ ಸಾಂಪ್ರದಾಯಿಕ ರೀತಿಯ ಭಂಡಾರ ಬರ್ಕೊಂಡು ಭಂಡಾರ ಬತ್ತದ ಅಂಗನಗೂ ಮೂಲಿಸುತ್ತ ಬಲಿ ಬರ್ಕೊಂಡು ಮೂಲಿಸುತ್ತ ಬಲಿ ಬತ್ತಬೇಕ ಆ ಕಲತ ಬೆರೆಮೇರ ಗುಂಟ ಎರಡು ಆ ಭಂಡಾರನು ಅವೇನು ಭಂಡಾರ ಈ ಭಂಡಾರನು ಮುಲ್ಪ ಜಾಪೇದೆ ಒಂದು ಭಂಡಾರ ಬರಿತೀನಿ ಒಂದು ಭಂಡಾರ ಬರ್ತದ ಮಾನೆಚ್ಚಿದ ವಿಡಿಯೋ ಅಲ್ಪ ಮಾನಿಸಿದ ನುಡಿ ಕೂಡ ಮಾನಿತ ನುಡಿ ಅದು ಅಲ್ಪ ದೈವಲನ ಬಾಲ್ ಭಂಡಾರ ಪುರ ಬೆರೆಮೆರ ಗುಂಡದ ಎದುರು ದೀಪಿರು ಈ ಭಂಡಾರ ಬರ್ಪುನ ಸಮಯ ಅವು ಒಂದು ಪುರ ವ್ಯತ್ಯಾಸ ಆಗ್ತದಲ್ಲ ಕಟ್ಲೆ ಆಲ್ಮೋಸ್ಟ್ ಪೂರ 2-3 ಮುಖ್ಯದ ಕಲೆಕ್ಟ್ ಒಂಜೇ ಆಡಿಪುದು ನೆಕ್ಸ್ಟ್ ಭಂಡಾರ ಬತ್ತಬೇಕು ಸುರುತು ದಿನ ನೇಮ ಈ ಸುರುತು ದಿನಟು ಮುಖೇರ ನೇಮ ಪೂಜಿ ಆಪಿನಿ ಧರ್ಮರಸು ಉಳ್ಳಾಯ ನೇಮ ಪ್ರಧಾನವಾದ ಕೆಲವು ಕಲ್ಲ ಗಲಾಟ ನೆಲ್ಲಿಯರಾಯ ಪಂಜುರ್ಲಿ ಬಗ್ಗೆ ಧರ್ಮರಸು ಉಳ್ಳಾಯ ನೇಮ ಹಾಕೊಂಡು ಆಡ್ಬಕ್ಕ ಇತ್ತೆ ಕೆಲ್ಲ ಗಲಾಟ ಮಹಂಕಾಳ ನೇಮ ಹಾಕೊಂಡು ಭರತ್ ದೇವಸ್ಥಾನ ಕೇವಲ ಧರ್ಮರಸು ನೇಮ ಮಾತ್ರ ಧರ್ಮರಸು ಪ್ರಧಾನವಾದಿ ಪುನಃ ಈ ಧರ್ಮರಸು ನೇಮ ದಾನಿ ಒಂದು ವಿಶೇಷವನ್ನ ಕಟ್ಲೆ ಹಾಕೊಂಡು ಮಾನೆಚ್ಚಿ ಹಾಕೊಂಡು ಮಾನೆಚ್ಚಿ ಅಗೆಲ್ದ ಕಟ್ಲೆ ಅಗೆಲ್ ನೆಜದ ಕಟ್ಲೆ ಚಿತ್ರ ಸ್ವಲ್ಪ ಸುರುಟು ಬೆರ್ಮೆರಗುಂಡ ಕೊಂಚ ಬೊಂಡದ ಅಭಿಷೇಕ ಹಾಕೊಂಡು ಮುಲ್ಪ ಬೆರ್ಮೆರಗುಂಡಗೂ ಪ್ರಧಾನವಾದ ಪೂಜೆ ಬೆರ್ಮೆರ ಅಭಿಷೇಕ ನಿಕ್ಕೆ ಒವೇ ಕಾರಣಗೂ ಪಂಚಕಜ್ಜಾಯ ಅಂಚಿನ ದೀಪ ಗಜ್ಜಿ ಕೇವಲ ಸುತ್ತಿಗೆ ದೀಪನು ಜೋಡುದ ಸುತ್ತೆ ಬಕ್ಕ ಬೊಂಡದ ಅಭಿಷೇಕ ಮೂಲ ಬೆರ್ಮೆರಿಗೆ ಪ್ರಧಾನವಾದ ಚಿತ್ರನ ಒಂದು ಪೂಜೆ ಒಂದು ನೇಮದ ಟೈಮ್ ಇರುತ್ತೆ ಬೇರೆ ಟೈಮ್ ಇದೀನ ಬಟ್ ನೇಮದ ಸಂದರ್ಭ ಒಂದೇ ರೀತಿ ಆಪನ ಚಿತ್ರ ಕಟ್ಲೆ ಮುಲ್ಪ ಚಿತ್ರದ ಒಂದು ಅನ್ನ ನೇಜದ ಕಟ್ಲೆ ಇನ್ನು ಕಟ್ಲೆಗೆ ಏರಾಜ ಬರ್ಕದ ಕಟ್ಲೆ ಬಂದ್ ಬೇರೆ ಬಹುಶಃ ಸಮಯ ಜಾಸ್ತಿ ಇಜ್ಜಿ ಆಕಾಂಗ್ರಸ್ತ ಜನ ಕೇವಲ ಎತ್ತ ಕಥಾನಕದ ಹಿನ್ನೆಲೆ ಬಣಿ ಇರುವ ಪೂಜಿ ಕೇವಲ ಈ ಪದ್ಧತಿ ಮಾತ್ರ ಬಂತೆ ಒಂದು ಅನ್ನ ನೇಜದ ಕಟ್ಲೆ ನೆಟ್ ಈತೆ ಲೆಕ್ಕಾಚಾರ ಉಂಡು ಮುಲ್ಪದಲ್ಲಿ ಒಟ್ಟು 14 ಕೊಡಿಕಲ್ಲ 14 ಕೊಡಿಕಲು ಕೆಲವು ಕಲ್ಲ ಕಡೆ ಪಾಡ್ಬೇರು ಕೆಲವು ಕಲ್ಲ ಕಡೆ ಕೇವಲ 4 ಕೊಡಿ ಮಾಡ್ಬೇರು ಇನಿ 14 ಕೊಡಿ ದಯ ಮಾಡಿ ಬಂದಾಗ ಇನಿ ಮುಗೇರ ಜಾತಿಡ್ 2-3 ಮುಗೇರ ಮುಂಚಿನ ಮುಗೇರ ಒಟ್ಟು 14 ಬರಿಕಲಿಲ್ಲ ಈ 14 ಬರಿಕಲಿನ ಪ್ರಾಧಾನ್ಯತೆ ಕಾದು ಅಲ್ಪ 14 ಕೊಡಿ ಪಾಡ್ನು ಆ 14 ಕೊಡಿನ ಪೂಜೆ ಪುರ ಆಗ್ಬೇಕ ಎರೆಗೆ ಅವು ಸಂದೋಡ ಅಕಲಿಗೆ ಹಿಂದೆ ಪೂರಗಳಿಗೆ ಪ್ರಸಾದ ಕೊಡ್ಬೇರು ಈ ಕಟ್ಟಡ ಪಾಡದನ ಅಚ್ಚನೆದ ಕಲ್ಲು ಅಂತೀರು ಈ ಅಚ್ಚನೆಗದ ಕಲ್ಲದ ಪ್ರಸಾದನು ಎರೆಗೆ ಸಂದೋಡ ಅಕಲಿಗೆ ಮಾತ್ರ ಒರಿದಕಲಿಗೆ ಬೇತೆ ಈ ಪ್ರಸಾದನು ಬೇತೆ ರೂಪುಡು ಪುರ ಕೊರ್ಬೇರು ಈ ಅನ್ನನೇತ ಕಟ್ಟಾಯ ಕೂಡಲೇ ಒಂದು ಮಾನಿಚ್ಯದ ದರ್ಶನ ಉಂಡು ಒಂದು ಮಾನಿಚ್ಯ ದರ್ಶನ ಸುರುದು ದಿನ ಇನಿ ಮುಗೇರನ ನೇಮೆಜ್ಜಿ ಕೇವಲ ಮಾನಿಚ್ಯ ದರ್ಶನ ಮಾತ್ರ ಈ ದರ್ಶನ ಒಂದು ವಿಶೇಷವಾಯಿನ ಹೆಡ್ ಬಾಡನ್ನ ಕಟ್ಟಂದು ಮೂಲು ಚಿತ್ರನ ಸರಿ ಗಮನ ಸೇರ್ತಲೆ ಮೂಲು ಬಿರು ಬಗೆರೆಡೆ ಮುಲ್ಪ ತಿಗಲಿಗೆ ಹೆಡ್ ಬಾಡೋನು ಬೇರೆ ನೀವು ಕೆಲವು ನೇಮಡ್ತು ಕೆಲವು ದೈವಲು ಗಡಿದತನ ಕ್ರಮ ಉಂಡು ಕೆಲವು ದೈವಲು ತರೆಗೆ ಗಡಿಯತಂಬ ಕೆಲವು ದೈವಲು ತಿಗಲಿ ಗಡಿಯತಂಬ ಕೆಲವು ದೈವಲು ಬಂಜಿ ಗಡಿಯತಂಬ ಆಡ 2-3 ಮುಗೇರ್ನ ಕಲತ ಮಾನೆಚ್ಚಿಡ ಹೆಡ್ ಇರತನ ಮನ್ನ ತಿಗಲೆ ಹೆಡ್ ಇದಕ್ಕೆ ಬೆರ್ಮೆರ್ನ ಚೆಂಡು ಅಂದ್ಬೇರೆ ಒಂದುವೆ ಸಂದರ್ಭ ನಿರ್ದಿಷ್ಟ ಒಂದು ಟೈಮ್ ಉಡು ಬೆರ್ಮೆರ ಚೆಂಡು ಬರ್ಪನಿಗೆ ಆ ಬೆರ್ಮೆರ ಚೆಂಡು ಬರ್ನಾಗ ಆ ಬೆರ್ಮೆರ ಚೆಂಡಿಗೆ ಅಕಲು ಹೆಡ್ ಬಾಡೋನು ನೆಕ್ಕಲು ಒಂಜಿ ಹಿನ್ನೆಲೆ ಕಥಾನಕೊಂಡು ಖಂಡಿತವಾದ ತುಂಬ ಸಂಭವ ಈ ಕಥಾನಕ ಈ ಸಂಬಂಧಪಟ್ಟ ಕಥಾನಕ ವಿಮರ್ಶೆ ಅಂತ ಹೋಗಿ ಇದು ಕೆಲ ಕಟ್ಲೆ ಮಾತ್ರ ಉಣದಿಲ್ಲ ಒಂದು ಹೆಡ್ ಬಾಂಡ ಕಟ್ಲೆ ಮಾನೆಚ್ಚಿಡು
ಬಕ್ಕ ಮಾನೇಜ್ ಬಿರಿ ಉಂಡು ಒಂದು ಬಿರಿ ಬಕ್ಕ ಪೂರ ಪ್ರಸಾದ ವಿತರಣೆ ಬಕ್ಕ ಮಹಾಕಾಳ ನೇಮ ಅప్పుడు ಮಹಾಕಾಳ ನೇಮದ ಕಟ್ಟೆ ಪೂರ ಆನೆ ಸುರುತ ನೇಮ ಮುಗಿಡು ಎರಡನೇ ದಿನದ ರಾತ್ರಿ ಈ ನೇಮ ಕಟ್ಲೆಂಡು ಒವ್ವೇ ಕಾರಣಕ್ಕೂ ಚಪ್ಪರಮ್ಮಗೂ ಸೂರ್ಯನ ದೊಂಬು ತಾಗಿಯರ ಬಲ್ಲಿಂದು ಅಂಚೆದು ಸಾಧಾರಣವಾದ ಸೂರ್ಯ ಕಂತಿಗುಡ್ಲೆ 7 ಗಂಟೆ ಪಕ್ಕ ಕಟ್ಟಲು ಪ್ರಾರಂಭ ಆಗ್ಬಿಡು ಮನದಾನೆ ಗೊಲ್ಪಗೂ ಸೂರ್ಯ ಪುಟ್ಟೊಡು ದುಂಬು ಕೋಲ ಪೀರಿಯಡ್ ಒಂದು ಒಂಜಿ ಪದ್ಧತಿ ಆಂಡ ಇತ್ತಿನ ಕಾಲಡು ದಾದಾತು ಮನ್ನಗ ಕೆಲವು ಕಲ್ಲಗಲಟ್ಟು 2-3 ಮಾಯಿಗಾರಲೇ ಜಾಸ್ತಿ ಪ್ರಶ್ನೆ ಇತ್ತಿನ ಕಾರಣದ ಕೆಲವು ಕಲ್ಲಗಲಟ್ಟು ಕೋಲ ಅಂತೂ ಸೂರ್ಯ ಕಂತಿ ಪಕ್ಕನೇ ಆರಂಭ ಮಾಡ್ಕೊಂಡು ಹೊರತು ಪಿರಿನಾಗ ತುಂಬಾ ಲೇಟ್ ಆಗ್ನು ಈ ಕಾಜರಗುತ್ತು ಎಕಡೆ ಬರೋ ಪಂಡಿತ ಕೃಷ್ಣ ಸರ್ನಾರು ಕಾಜರಗುತ್ತರ ಜಾಕೆಟ್ ಮನದಾನಿ ಮಧ್ಯಾಹ್ನ ಹತ್ತನುಂಡಿಗೆ ಆಂಡ ಕಟ್ಲ ಪ್ರಕಾರ ಸೂರ್ಯನ ತುಂಬು ಆ ಚಪ್ಪರಮು ತಾಗಿರಜಿ ಆಂಡ ಈ ಅದು ಸರ್ ಕಾಜರಗುತ್ತಲು ಜುಮಾದಿ ಕೋಲ ಪಿರಿಯನ ಗಂಟೆ 5 ಉಂಡು ಬೈಯಾಗ ಮುಗಿಯರ ಕೋಲ ಬಾರಿ ಲೇಟ್ ಆಗ್ಬಿಡಿಗೆ ಮುಗ್ಗೆರ ಕೋಲ ಮುಗಿಯನ 16 ಒಂಜಿ ಆತಿನಲ್ಲುಂಡು ಸರ್ ಕಾಯಂ ಕಟ್ಲ ಪ್ರಕಾರ ಸೂರ್ಯ ತುಂಬು ಅಣ್ಣ ಈ ಭಕ್ತರ ಭಕ್ತ ದಾಲಾಲ್ ಪ್ರಕಾರ ಆಗ್ಬೇಕು ಸರ್ ದಾಲಮಲ್ ಪ್ಲಕೇಜ್ ಈ ಎರಡನೇ ದಿನ ಸರ್ ಐನಂಟೆ ಜುಮಾದಿ ಕೋಲ ಪಿರಿದ್ದು ಬಂಡರ್ದಿದ್ದು ಬರ್ತದ್ದು ಎಡ್ಮ ಅಂಟೆಗೆ ಬೊಬ್ಬರೆ ಕೋಲ ಸ್ಟಾಲ್ ಮಲ್ದಿನ ಉಂಡು ಅಂಚ ಅವೇ ಕೆಲವು ಅವೇ ರಾಜ್ಯದಗಳ ಆಯನ ಕಾರಣಕ್ಕೂ ಈ ಮುಗಿಯರಗಳ ಭಕ್ತರು ಜಾಸ್ತಿ ಅಂಚಿನ ಭಕ್ತರ ನಿವೇಶ ಮಲ್ಪರ ಲಾಭಜಿ ಅವೇ ಸುರುಟು ಮಾಡಿ ಸರ್ ಒಂದೊಂದು ಮುಗೇರ ಸಮುದಾಯ ಆರಾಧನೆ ಮಲ್ಪನ ಚಿತ್ರ ಶಕ್ತಿ ಆಡಲ್ಲ ಒಂದು ಸಂಪೂರ್ಣ ರಾಜ್ಯಕ್ಕೆ ಸೇರಿನ ಶಕ್ತಿಲು ಅಂಚದು ಸಮಸ್ಯೆ ನೆಕ್ಸ್ಟ್ ಎರಡನೇ ದಿನ ರಾತ್ರಿ ಬಂದಾಗ ಸುರುಟು ಚಾಕ್ರಿಯನ್ನು ಕೊಡ್ಪೀರಿ ಮಾನಿಗೆ ಬಕ್ಕ ನಲಿಕೆ ಕೂಡ ಚಾಕ್ರಿಯನ್ನು ಕೊಡ್ಪೀರಿ ಆಡೊಕ್ಕ ಬೆರ್ಮೇರದ ಗುಂಡಗು ಕೊಡಿ ಕಟ್ಟಿನ ಕ್ರಮ ಹಾಕೊಂಡು ಆಡೊಕ್ಕ ಬೆರ್ಮೇರ ಒಕ್ಕಿಲ ಕ್ರಮ ಹಾಕೊಂಡು ಈ ಬೆರ್ಮೇರ ಒಕ್ಕಿಲ ಸಾಮಾನ್ಯ ಬೆರ್ಮೇರ ಗುಂಡ ತುಣಗದಲ್ಲಿ ಒಂದು ಸಾಂಪ್ರದಾಯಿಕ ಶೈಲಿ ಡಾಪ್ನ ಬೆರ್ಮೇರ ಗುಂಡ ಒಂದು ಸಂಪೂರ್ಣವಾದ ಭಾರತದ ದಿಂಡು ಡಾಪ್ನ ಚಿತ್ರ ದುಂಬದ ಕಾಲಡು ಅನುಕೂಲ ಇತ್ತಜಿ ಚಿಟ್ಟಗಲಡ ಬೆರ್ಮೇರ ನಮ್ಮ ಎತ್ತಿರು ಆ ಬೆರ್ಮೇರ ಕಲ್ನ ವ್ಯಕ್ತಿ ಈ ರೀತಿ ಸಾಂಪ್ರದಾಯಿಕವಾದ ಬಾಯ ದಿಂಡಿಡ ಕಟ್ನ ಚಿತ್ನ ಒಂದು ಬೆರ್ಮೇರ ಗುಂಡ ಈ ಕೇವಲ ರಡ್ಡ ಮೂಜಿ ಕಲಟ ಮಾತ್ರ ಇಂಚಿನ ಸಾಂಪ್ರದಾಯಿಕ ಬೆರ್ಮೇರ ಗುಂಡ ಆವೊಂದುಂಡು ಬಹುಶಃ ಆ ಕಲಕುಲ್ಲ ತುಂಬ ಜೀರ್ಣೋದ್ಧಾರಣ ಬದಲಾಪುಣ ಬನ್ಪನ ಚಿತ್ರ ಕೋಳಿಯಲ್ಲುಂಡು ಬದಲಾವರ ಬಲ್ಲಿ ಬನ್ಪಂಜಿ ಆಂಗ್ಲೇಯೊಂದು ಆಸೆಲುಂಡು ಒಂದು ಬೆರ್ಮೇರ ಗುಂಡ ಒಂದು ಇತ್ತ ಸಾಂಪ್ರದಾಯಿಕ ಶೈಲಿ ಮಲ್ಲ ಮಟ್ಟದ ಒಂದು ಕುಕ್ಕುಂದೂರು ಮುಗೇರಗಡದ ಬೆರ್ಮೇರ ಗುಂಡ ಒಂದು ಸಂಪೂರ್ಣ ಶಿಲಾಮಯ ಬೆರ್ಮೇರ ಗುಂಡದವರವನಗ ಇಂಚ ಬರದ ಕಾಜರ ಗುತ್ತದ ಬಾರಿ ಬರುಲದ ಏಳದ ಯಮಗುಂಡ ಮನ್ಪೇರು ಏಳದ ಏಳಂಕಣದ ಯಮಗುಂಡ ಅಂದ್ ಈ ಕೆಮ್ಮಲದ ನಾಗ ಬೆರ್ಮೇರನ ಉಪಾಧಿಡೆ ಅವು ಕಟ್ನೆಚ್ಚದ ಕೆಮ್ಮಲದ ಬೆರ್ಮೇರ ಗುಂಡ ಬಾರಿ ಬರುಲಾದುಂಟು ಅನ್ಸರ್ ಸೇಬೊಂದುన్నారు ಒಂದು ಈತ್ ಮಲ್ಲ ಅನ್ನು ಸರ್ ಈತ್ ಮಲ್ಲ ಬೆರ್ಮೇರ ಗುಂಡ ಮುಗಿಯರ ಗಲಟ್ಟು ಒಲ್ಪರಿಜ್ಜಿ ಉನೇನು ಗುಂಡ ನಾಳೆ ಅನಿತ ಸೊಜಪೋನಿಷ್ಠ ಪ್ರಮುಖ ಶಿಲತ ಬೆರ್ಮೇರ ಗುಂಡ ಆಡ್ಬಕ್ಕ ಮುಕ್ಲನ ಬೀರ ಹಾಕೊಂಡು ಬೀರಾದ ಬೆರ್ಮೇರ ಕೇಳ ಸಂಜೆ ಹಾಕೊಂಡು ಬೀರ ಹಾಕೊಂಡು ಮೂವೇರು ಮುಗಿಯರ್ಲು ಒಲಿಪದ ಜಪ್ಪೇರು ಮುಲ್ಪ ಮೂವೇರು ಮುಗಿಯರ್ಲು ಐತಾಪುನು ಪಿದೈಡು ಒಲಿಪದೆ ಒಂದು ತುಂಬದ ಪರತ್ ಕಟ್ಲೆ ಆಂಡಿತ ಒಲಿಮದೆ ಬತ್ತು ಒಲ್ಲೆಜಿ ಇತ್ತ ನೇರವಾದ ಈ ಸಾನದುಲೈಡೆ ಆ ದೈವಲು ಮೂವೇರು ಮುಗಿಯರ್ಲು ಜಪ್ಪೇರು ಮೂವೇರು ಮುಗಿಯರು ಒಟ್ಟು 3 ಜನ ಇತ್ತ ತನಿಮಾನಿಗ ಗರಡ್ ಜಪ್ಪಜಿ ನೆಕ್ಸ್ಟ್ ಬೆರ್ಮೇರನ ಕಾಣಿಕೆ ದೀಪನ ಕಟ್ಕೊಂಡು ಕೆಲವು ಸಂಜೆಂಡು ಕೆಲ ಕಥನ ಕೊಂಡು ಬೆರ್ಮೇರಿಗೆ ಕಾಣಿಕೆ ದೇವರುಂಡು ಆಡುವಾಗ ಕೆಲವು ನಲಿಕೆಲಿಲ್ಲ ಬೇತರದ ನಲಿಕೆಲಿಲ್ಲ ನಲಿಕೆಗೆ ಬಂದ್ರೆ ಬೀಸ ನಲಿಕೆ ಶೀತ ನಲಿಕೆ ಅಡುವಾಗ ಗಿಲಿ ನಲಿಕೆ ಸಾಧಕ ನಲಿಕೆ ಬಿರು ನಲಿಕೆ ಬೇತೆ ಪ್ರಕಾರದ ಈ ನಮ್ಮ ನಲಿಕೆಲಿನ ನಮ್ಮ ಈ ಮುಗೇರ ಕಳತನೆ ಮಾಡ್ತೀವಿ ಆಡುವಾಗ ತಂಗಡಿಗಳ ಜಪ್ಪನು ಮುಲ್ಪಲಾತೆ ತಂಗಡಿ ಸಾನ ದುಲಾಡಿದ ಜಪ್ಪನು ಮುಲ್ಪ ನೀರ ಬೋಂಟದ ಕಾಡ ಬೋಂಟದ ಸಂದಿನ ಪೊನಾಡಾಪುಡು ಈ ಸಂದಿಪುರ ಪಣಿ ಪಕ್ಕ ಅಲ್ಪ 2-3 ದಯ್ಯು ತಂಗಡಿನ ಲೆಪ್ಪೆ ಒಂದೊಂದು ತಂಗಡಿನ ಅಡಿಲಕ್ಕವನ ಕಟ್ಟಿಂದ ಬಂದ್ಪೇರು ಅಂಚ ಈ ತಂಗಡಿ ಕಲಜಪ್ಪನ ಕ್ರಮ ಹಾಕೊಂಡು ತಂಗಡಿ ಕಲಜತ್ತಿ ಪಕ್ಕ ಕೆಲವು ಮುಲ್ಪ ಸುರುಟದ ಚಿತ್ರ ಮುಲ್ಪ 2-3 ದಯ್ಯು ಬಕ್ಕ ತಂಗಡಿ ಮಾನಿಗ 2-3 ದಯ್ಯು ತಂಗಡಿ ತನಿ ಮಾನಿಗ ಒಂದು ಸುರುಟ ಆಪಣಿತ ಸುರುತ ಆವರ್ತಡು ಕೇಲತ ಬೆರನೊಟ್ಟಿಗೂ ಕೈ ಬತ್ತದು ನಲಿಗೆಜ್ಜಿ ಸುರುತ ಆವರ್ತಡು ಪಲಯ ಬಕ್ಕ ತಂಗಡಿ ಮಾತ್ರ ಆಡುವಾಗ ಕೆಲವು ಕಟ್ಟುಂಟು ಕೆಲವು ನಡುಟು ಕೆಲವು ಬೇತೆ ಸಂದಿಲು ಬರ್ಪ ಮದ್ಮೆ ಸಂದಿ ಬರ್ಪ ಮುಲ್ಪ ವಿಶೇಷವಾದಿಪ್ನ ಕೊಂಚ ಮದ್ಮೆದ ಕಟ್ಲೆ ಬಹುಶಃ ಇನ್ನು ತುಳುನಾಡದೊಂದು ರಾಶಿನಿಗೂ ಸತ್ತಿಲ ಸುದೀಪರು ಒವೇ ಸತ್ತಿಲ ನೇಮಡು ಮದಿಮೆದ ಕಟ್ಲೆ ಇಜ್ಜಿ ಮದಿಮೆದ ಕಟ್ಲೆ ಇತ್ತಿನ ಮಂದ ಅವು 2-3 ಮಾಯಗಾರದ ಮಂಟ ಹನಿಮೆಗೆರ ಸತ್ತಿರದ ಬೆರಿಮೆ ಮುಗಿಯ ಸತ್ತಿರಡು ಮಾತ್ರ ಮುಲ್ಪ ಈ ಮದಿಮೆದ ಕಟ್ಲೆಗೆ ದೇಯಿ ಬೈದಿತ್ತು ಮಂತ ಕಟ್ಲೆ ಮಂತೇರಿ ದೇಯಿ ಬೈದ ತಿಪ್ಪನ ಟೈಮಡೆ ಆ ದೇಯಿ ಬೈದ್ನ ಕಾಲ ಮಾನಡು ಕೇಲತ ಬೆರ್ನುಗುಲ ತನಿಮಾನಿಗಳ ಮದಿಮೆ ಆಪಿನ ನರೆ ಕಿರಂಗೆ ಕಾಡದ ಕಿರಂಗದ ಬದಿ ಕೊರತು ಮದ್ಮೆ ಆಪಿನ ಕಟ್ಲೆ
ಒಂದು ಪೆರ್ನು ಬೊಕ್ಕ ತಂಗಡಿ ಮದ್ಮೆದ ಗಟ್ಟೆ ನೆಕ್ಲ ಸುಮಾರು ಭಾರಿ ಕಥಾನಕುಲ್ಲ ಹಿನ್ನೆಲೆ ಕಥಾನಕುಲ್ಲ ತುಲೆ ಒಂದು 2-3 ದಯ್ಯು ಒಂದು ಕೇಲದ ಬೆರ್ನು ತನಿಮಾನಿಗ ಮದ್ಮೆ ಮಲ್ತು ಕೊರ್ಪಿನ ಮದ್ಮೆ ಮಲ್ತು ಕೊರ್ಪಿನ ರಡ್ಡನ ಆವರ್ತರು ಬರ್ಪನಗಳು ಕೇಲದ ಬೆರ್ನು ಬೊಕ್ಕ ತನಿಮಾನಿಗ ಮೊಗ್ಲು ನಲಿಕೆ ಹಾಕೊಂಡು ಎಂದು ನಲಿಕೆ ಆಯ್ಬಕ್ಕ ನೆಕ್ಸ್ಟ್ ದೀಪ ನಲಿಕೆ ಬಂದ್ಪುಣಂಜೆ ವಿಶಿಷ್ಟ ನಲಿಕೆ ಹಾಕೊಂಡು ಆಡೋಕ ಮಾನಿಚ್ಚಿನ ಬಿರು ಬಗೆರ್ನ ಭಗತನ ಗಟ್ಟು ಸುರುಟು ಮಾನಿನಕಲಿಗೆ ಬಿರು ಬಗೆರ ಭಗತನ್ ಬೇರು ಬಕ್ಕ ಬಿರು ಬಗೆರಿನ ಮಾನಿಚ್ಚಿನ ನಕಲು ಈ ಮೂವರ ಸತ್ಯರಡ ಬಿರು ಬಗೆರ್ನ ಭಗತನ್ ಬೇರು ಆಡೋಕ ಬಿರು ನಲಿಕೆ ಬೋಂಟೆ ನಲಿಕೆ ಸಾಧನೆಗಳು ಬೇರೆ ಬೇತೆ ಬೇತೆ ನಲಿಕೆಲಪ್ಪ ಒಂದು ಎಲ್ಲಿಯ ಚಿತ್ರ ಕೊರ್ಪ್ಯಾನು ಒಂದು ಬೀರು ನಲಿಕೆ ಬೋಂಟೆ ನಲಿಕೆ ಬೇತೆ ಬೇತೆ ವಿವಿಧ ರೀತಿಯ ನಲಿಕೆಲಿಲ್ಲ ಈ ನೇಮಸೋಡು ಆಡುವಕ್ಕ 4 ಸತ್ಯಲ್ಲ ಗಡು ಬೇಟಿ ಬಂದ್ಕೊಂಡು ಒಂದು ನಿರ್ದಿಷ್ಟವಾದ ಗಡು ಜಾಗೆಂಡು ಆ ಗಡು ಜಾಗೆಗೆ ತೂಟದಾರಡ್ಬೋದು ಅಲ್ಪಬೋದು ಮಮ್ಮಾಯ ದೇವರನ್ನ ಭೇಟಿ ಮಾಡ್ತದ್ದು ಗಂಡ ಗಣಕಲು ಆವರ ಕೊರದು ಬರೆಯರಂಡು ಪ್ರತಿ ಕಲ್ಲಕ್ಕೆ ಇಂಚಿತ್ತನೇ ಗಡುಬಾಡಿ ಜಾಗ ಬಂದುಂಡು ಆ ಗಡುಬಾಡಿ ಜಾಗ ದುಂಪು ಒಬ್ಲಕೆಜಿ ಗಡು ಭೇಟಿಯದ್ದು ಮುಲ್ಪ ಗಡು ಬೇಡಿದ ವಿಡಿಯೋ ದಾಯ ಬಿಟ್ಟು ಬಂದಾಗ ಎಂಗ್ಲನ ಕಲೆಕ್ಟ್ ಯಾನ ಚಾಕರಿ ಇಪ್ಪನ ಕಾರಣ ಗಡು ಬೇಟಿಗೆ ಯಾನ ಪೋಡಾಪುಡು ಈ ಸಂದರ್ಭದಲ್ಲಿ ಮೊಬೈಲ್ ಪೂರ ಪೂಜಾ ಇಂಚಿನ ವಿಡಿಯೋ ಅಂಚಾದ ಗಡು ಬೇಟಿದ ಎಂಗ್ಲಿಗೆ ಇದ ಬಿಡಲು ವಿಡಿಯೋ ಮಲ್ಪರಾಯ್ಜಿ ಸೊ 34 ವರ್ಷ ನೇಮದ ಇತ್ತಿಂದಲ್ಲ ಮಲ್ಪರ ಒಂದಿಜಿ ಗಡು ಬೇಟಿದ ಗಡು ಬೇಟಿ ಆದ ಪಿರ ಬನ್ನ ಕೊಂಚ ವಿಶೇಷವಾದ ಗೊಬ್ಬುದ ಕಟ್ಲೆ ಅವರುಂಡು ಆಯ್ತು ಉದರ ತೆಪ್ಪಂಗಾಯದ ಗೊಬ್ಬು ಒಂದು ವಿಶೇಷವಾದ ಗಡುಕು ಪೋಯಿನ ದೈವಗಳು ಪಿರ ಕಲತಲೆ ಬಂದಾಗ ಆಪಂತ ತೆಪ್ಪಂಗಾಯದ ಗೊಬ್ಬು ಈ ಗೊಬ್ಬುದಲ್ಲಿ ಒಂಜಿ ನಿಮಿಷದ ವಿಡಿಯೋನ ಸೇವಾನು ತೆಪ್ಪಂಗಾಯದ ಗೊಬ್ಬದ ಕಟ್ಲೆ ಭಾರಿ ಪುರ್ಲು ಭಾರಿ ಕುಸಿದ ಜನ ಗೊಬ್ಬು ತೆಪ್ಪಂಗಾಯದ ಗೊಬ್ಬದ ಕಟ್ಲೆ ಕೆಲವು ಕಲ್ಲಟ್ಟು ಒಂದು ಮಲದು ಹೋತು ಹೆಚ್ಚಿನ ಕೆಲವು ಕಲ್ಲಟ್ಟು ಈ ತೆಪ್ಪಂಗಾಯದ ಗೊಬ್ಬುನು ಆರಂಭ ತಂದಿರು ತೆಪ್ಪಂಗಾಯದ ಗೊಬ್ಬದ ಕಟ್ಲೆ ಆವಾಗ ಬೋಂಟೆ ಭಾಗದ ಕಟ್ಲೆ ಬಂದು ಒಂದು ನೇಮೋತ್ಸವ ಸಂದರ್ಭತ್ತು ನೇಮೋತ್ಸವ ಸಂದರ್ಭದ ದೈವದ ಕೋಲ ಬೀರಿದು ಸುತ್ತೈತೊಡೆ ಇಂಚ ಬಿರು ಬಗೆರಿಡು ಪಂಜಿ ಬೋಂಟದ ಬಗೆತ ಕಟ್ಲೆ ಬಂದು ಕಟ್ಲೆ ಉಂಡು ಆ ಕಟ್ಲೆಡು ಕಂಚಿಕಲ್ಪದ ಫಲ ನಮಗೂ ತಾರೆಡ್ ಜೈಪ್ ಬೇರೆ ಒಂದು ಬೋಂಟೆ ಬಾದ ಕಟ್ಲೆ ಆಡುವಕ ದೈವಲಿಗೆ ಪೇರು ಬರೆದ ಬೊಂಡ ಸ್ವೀಕಾರದ ಕಟ್ಟಾಪುಡು ಆಡುವಕ ಪೂರಗಳ ನುಡಿಗಟ್ಟಾಪುಡು ನುಡಿಗಟ್ಟದ ಪ್ರಶ್ನೆ ಬಕ ನೇಮ ಬಿರಿನ ಗಟ್ಲೆ ಈ ನೇಮ ಬಿರಿನ ಗಣಿಕಲು ವಿಶೇಷದ ಗಮನ ಸ್ವಲ್ಪಡು ಮುಲ್ಪ ಒಟ್ಟು 4 ಮುಗಿಯರ ಸತ್ಯಲು ಎತ್ತುಂದಲ್ಲ ಬೆರ್ಮೆರ ಗುಂಡದ ಎದುರು ಪಿರಿವುನು ಕೇಲ ಮುಜೆ ಸತ್ಯಲು ಭದ್ರಗಣ ಜನ್ಮ ಸತ್ಯ ಮುಗಿಯರ ಸಾನದೊಲೆ ಪಿರಿವುನು ನೆಕ್ಕಲ ಹಿನ್ನೆಲೆ ಕಥಾನ ಕೊಡು ದಾಯ ಬನ್ನಗ ಇನಿ ಬೆರ್ಮೆರೆ ಗುಂಡದ ಆ ಬಾಗೊಡೆ ಮೊಕ್ಲಿನ ಐಕ್ಯದ ಮೊಕ್ಲು ಲೌಕಿಕ ಜೀವನ ಬಿಡದ ಮಾಯ ಸೇರಿನ ಕಾರಣ ಎಡಮೂರದೆಯು ಕೆಲದ ಪೇರ್ನ ಬಕ ತನಿಮಾನಿಕ ಮೊಕ್ಲುನ ನೇಮ ಪಿರಿವುನು ಬೆರ್ಮೆರ ಗುಂಡದ ಎದುರಡು ಆಂಡ ಭದ್ರಗಣಂಜು ಆತ ಆಯೆ ಜಾತಿ ಜವಣೆಂದು ಈ ಭದ್ರಗಣಂಜನು ಮೊಕ್ಲು ಎಡಮೂರದೆಯು ಕೆಲದ ಬರ್ನ ಅಕ್ಲು ಮಾಯ ಮಲ್ಪುನು ಭದ್ರಗಣಂಜಿನ ಪದಕ್ರಮ ತೂದು ಎಡಮೂರದೆಯು ಕೆಲದ ಪೇರ್ನು ಪಣಿಮಜಲ ಗೊತ್ತುಡು ಭದ್ರಗಣಂಜು ಜೋಡು ಕೊರಲಿನ ಜೈತದ ಅಲ್ಪ ಮಾಸಾಲದ ಪೂಜೆ ಮತ್ತು ದಿಕ್ಬೇರು ಅಲ್ಪ ಭೇಟಿ ಹಾಕೊಂಡು ಭೇಟಿ ಆದಿ మన ಪರಾಕ್ರಮ ತೂದು ಎನ್ನಟ್ಟು ಬರ್ಪನಾಗೇನು ಬೇರು ಅದಾಗ ಭದ್ರಗಣಜ್ಞಾನ ಯಾನ್ ಮತ್ತು ಎಂಟು ದಾದ ಸೇಜಬಲ ಅವರು ಬರಂದು ಅದಾಗ ಮಗು ಬಂದ್ಬೇರು ನೆಕ್ಕು 7 ಕೋಲು ಕೊಟ್ಟೆ ಕೊರ್ಪ ತಂದೆಲ್ಲ ಕಲಿಗೊರ್ಪ ಅಂಡದ ಬಿರು ಪುಂಡಿದ ಪಗರಿ ಕೊರ್ಪ ಅಂದು ಅವು ನೆಕ್ಕ ಸೇಜಬಲ ಅಂಚದ ಪಕ್ಕಗಳು ಮಾಯ ಮಾತದ್ದು ಎತ್ತು ಭದ್ರಗಣಜಿನ ಮಗುಲಿಟ್ಟು ಸೇರಿಗ ಅಂತಂದು ಬೇರು ಅಂಚಾದು ಭದ್ರಗಣಂಜು ಸಾನದ ಉಲಾಡು ಬಿರಿಯುವನು 4 ದೈವಲಿಟ್ಟು 3 ದೈವಲು ಮಾತ್ರ ಗುಂಡ ದೈವದಿಂದ ಭದ್ರಗಣಂಜು ಸಾನದ ಉಲಾಡು ಒಂದು ನೇಮ ಬಿರಿನ ಕಟ್ಲೆ ಒಂದು ನೇಮೋತ್ಸವ ಆಪಣಿಸಿದ ಕಟ್ಲೆ ಈ ಹನಿಮುಖೇರ ದೈವಾರಾಧನದ ಬಗ್ಗೆ ಹೊರಡಂಡ ಎತ್ತ ಅಧ್ಯಯನಲು ಖಂಡಿತವಾದ ಮನ್ಪ ಇದಮುಟ್ಟ ಸಂಪೂರ್ಣ ಅಧ್ಯಯನಲು ಆತಜ ಎನ್ನೆ ಎದುರು ಮೂಲ ಪುಸ್ತಕ ಉಂಡು 2-3 ಮುಖೇರ ಸತ್ಯಲು ನೆಟ್ಲ ಸಂಪೂರ್ಣ ಅಧ್ಯಯನ ಆತ ದಯ ಬಂದಾಗ ಮುಲ್ಪ ಕೇವಲ ಆ 2-3 ದೈವಲ್ನ ಕಥಾನಕನ್ನು ಮಾತ್ರ ಕೊಣುತ್ತ 2-3 ದೈವಲ್ನ ಆರಂಭದ ಕಥಾನಕ ಮಾತ್ರ ಕೊಣುತ್ತ ಇನಿ ಪ್ರತಿಯೊಂದು ಕಲ್ಲಗಲಟ ಮುಂದನೆಗೆ ಸದರ್ರಂಜಿ 100-200 ಪುಸ್ತಕ ಮಾಹಿತಿ ಸಿಕ್ಕೊಂದುಂಡು ಅಂಚದು ಈ ಹನ್ನಿಮುಖೇರ ದೈವರಾಧನೆ ಖಂಡಿತವಾಗ್ಲೂ ತುಂಬ ಏರನ್ನ PhD ಮಲ್ಪಡ ಹತ್ತು ಎಂಚ ಬೇತ ಡಿಸೈನ್ ಒಂದು ಭಾರಿ ಮಲ್ಲ ವಿಸ್ತಾರವಾದ ಚಿತ್ರ
ಇನ್ನು ಹನಿಮುಗಿಯರ ದೈವ ಕೆಲವು ಪುಸ್ತಕಗಳದ ಆ ಪುಸ್ತಕಗಳ ತಪ್ಪು ಮಾಹಿತಿಂದು ಎಂಚೆಂಚಿನ ಮಾಹಿತಿಂದು ಕಾರಣದಾದವನ್ನಾಗ ಈ ದೈವದ ಸಂಬಂಧಪಟ್ಟ ಚಾಕ್ರಿದ ಕಲಾವಡು ಅಥವಾ ಈ ದೈವದ ಸಾಕೃತ ಈ ಕಲತ ಕೂಡುಗಟ್ಟದಾಗಲು ಏರ್ಲ ಈ ಪುಸ್ತಕ ಬರೆಜೇರು ಬರ್ಪೇರು ಕೇವಲ ಸುರುತ ಒಂದು ಅರ್ಧ ಗಂಟೆದ ನೇಮೋತಿಯರು ಅರ್ಧ ಗಂಟೆದ ನೇಮೋತದ ಕತೆ ಬೇರು ಏರಲ್ಲಿ ಕೇಂದ್ರ ನೇಮೋತಿಯರು ಕತೆ ಬೇರು ಅಂಚಾದು ಒಂದು 5 ಆದಿ ಪುಸ್ತಕಗಳು ಹನಿಮುಗಿಯರದ ದೈವದ ಬಗ್ಗೆ ಸಂಪೂರ್ಣ ತಪ್ಪು ಮಾಹಿತಿ ಉಂಟು ತಪ್ಪು ಮಾಹಿತಿ ಇನ್ನು ಎಂಕಲು ಈ 2-3 ಮುಗಿಯರ ಸತ್ಯಲು ಬಂದ ಪುಸ್ತಕನು ಸುಮಾರು 4 ವರ್ಷಗಳ ಪರಿಷ್ಕಾರ ಮಾಡ್ತದ್ದು 20-30 ಕಲ್ಲ ಗಲಾಟೆ ವಿಚಾರ ವಿಮರ್ಶೆ ಮಾಡ್ತದ್ದು 2-3 ಮುಗಿಯರ ಸತ್ಯಲ ಇನ್ನಿಟ್ಟು ನಿಮಗೆ ಹೆಚ್ಚಿನ ಕೇವಲ ದೈವದ ಕಥನಗ ದಿಕ್ಕೊಂಡು ಆನ ಮುಗೇರಗರದ ಕಲ್ಲು ಗಟ್ಲೆ ಇಂಚಿನ ಕಟ್ಲೆ ಹಾಕೊಂಡು ಐತ ಬಗ್ಗೆ ಪ್ರತ್ಯೇಕ ಅಧ್ಯಯನ ಒಂದುಂಡು ಅಂಚಿನ ಪ್ರತಿ ತಾಲೂಕು ವ್ಯಾಪ್ತಿದ ಮುಗೇರಗಳತ್ತ ಇಂಡಿವಿಜುವಲ್ ಮಾಹಿತಿ ಕಲೆಕ್ಟ್ ಆಗುಂಡು ಅಂಚ ಈ ಮುಖೇನ ಕೆಲವು ಅಧ್ಯಯನ ನಡೆದುಂದಿಲ್ಲ. ಈ ಹನಿಮುಗೇರದ ದೈವಾರಾಧನದ ಈ ದೈವಲಿನ ಕಥಾನಕ ಯಾಂತ ಕೆಲವು ವಿಭಾಗಗಳು ಬಂಡೆ ಐಕ್ ಪೂರ್ವ ಹಿನ್ನೆಲೆ ಪೂರ್ವ ಕಥಾನಕ ತುಂಬ ಉಂಡು. ಏತು ಮಂಡ ಈ ಭದ್ರಗಡಂಜು ಕಥಾನಕನೇ ಸುಮಾರು 200-300 ಪೇಜ್ ಮಾತ್ರ ಕಥೆ ಉಂಟು. ಐಕ್ ಸಂಬಂಧಪಟ್ಟ ಮೂಲ ಆತ ಕಥೆಗಳಿಲ್ಲ. ಸುಮಾರು 1.5 ಗಂಟೆದ ಸಂಧಿ ಮಾಡ್ತಾರೆ ನೋಡಿ ಭದ್ರಗಡಂಜಿನ ಒಂಜೆಗೆ ಅಂಚೊಂದು ಭಾರಿ ಮಲ್ಲ ವಿಶೇಷವಾದ ಅಧ್ಯಯನದ ವ್ಯಾಪ್ತಿ. ಒಂದು ಹನಿಮುಗಿಯರ ದೈವಾರಾಧನೆ ಕುರಿತ ಕೆಲವು ಅಧ್ಯಯನಗಳು ಪ್ರಮುಖವಾದ ನಿಖಲು ಈ 2-3 ಮುಗಿಯರ ಸತ್ಯಗಳ ಪುಸ್ತಕ ರೆಫರ್ ಮಾಡ್ಬಲಿ. ಸುರುಟೆ ಬಂಡ ಬರ್ಕೆದ ಪೂಜಾರಿಗಳಿಗೆ ಬಕ್ಕ ಮುಗಿಯರ್ಲಿಕ್ಕೆ ಭಾರಿ ಮುಕ್ತ ಸಂಬಂಧ ಇನಿ ಮೂಜಿಂತರೆ ಮೊಟ್ಟು ಏತೆ ಕಟ್ಲೆ ಅವಡ ಆ ಕಟ್ಲೆಗೆ ಬರ್ಕೆದ ಪೂಜಾರಿದಂತ ದೈವೋಲ್ಲಕ್ಕೆ ಅಲ್ಪ ಊಳ ಚಾಕರ್ದ ಪೂಜಿ ಇನಿ ಗೆಜ್ಜಗಿರಿ ಏರಾಜ ಬರ್ಕೆ ಬಂತ ಜಾದು ಜಾಗೊಂಡ ಈ ಏರಾಜ ಬರ್ಕೆ ಬಂತ ಜಾಗಡು 8-3 ಇವಾಗ ತನಿಮಾನಗ ಒಲಿದ ಮಲ್ಲಾತ್ನಕಲು ಆ ಗೆಜ್ಜೆಗಿರಿತ ಅಷ್ಟಮಂಗಲ ಪ್ರಶ್ನೆ ಇಟ್ಲ ಇಂಚಿನ ಅಮರ ಜೋಗ್ಲಿನ ಉಲ್ಲೇಖ ಬತ್ತು ಬಕ್ಕ ಇನೇ ಆ ಕಥೆನ ಗೆಜ್ಜೆಗಿರಿ ಕ್ಷೇತ್ರ ಮಾತ್ರ ಮನಪಿನ ಪ್ರಸಂಗಡು ವಾರಿ ಪುರ್ಲುತ್ತದೆ ಬದೇರಿ ಅಂಚ ಈ 2-3 ಮುಗೇರ ಬಂತ ಹನಿಮುಗೇರ ಸತ್ಯನ ಬಗ್ಗೆ ವಿಷಯ ಮಂಡನೆ ಮಲ್ಪರೆಗೆ ಅವಕಾಶ ಮಾತಿರೆಗಳನ್ನು ಸ್ವಲ್ಪ ಹಂತದ್ದು ಒಂದು ಭಾರಿ ಮಲ ವಿಶೇಷ ಕಾನ್ಸೆಪ್ಟ್ ಒಂದು ಕೇವಲ ಒಂದ ಸಮಯದ ಬಂತ ಚಿತ್ರ ವಿಷಯ ಲತ್ತೆತ್ತು ಕೇವಲ ನೆತ್ತ ಮಿತ್ತು ಮಾತು ತಿರ್ಗದತ್ತಂದೆ ಯಾನ ಈ ಕಥೆತ ಉಳೇಬಾಗ ಹೋಗಿ ಅಕಸ್ಮಾತ್ ಕಥೆತ ಉಳೇಬಾಗ ಹೋಯಿಂದಂದ ನೀಗ್ಲಿನ ಪೂರ ಪ್ರಶ್ನೆಗಳ ಉತ್ತರ ದಿಕ್ಕುದು ಖಂಡಿತವಾದ ತುಂಬದ ಓಲಂಡದ ಕೇವಲ ಈ ಕಥಾಭಾಗದನೇ ಒಂದು ಸಂಬಂಧಪಟ್ಟಿನ ಓಲ ಕೂಟೆತ್ತಂದ ಆ ಸಂದರ್ಭಡು ವಿಚಾರ ವಿಮರ್ಶೆ ಮಲ್ಪರೆ ಯಾನ್ ತಯಾರಲ್ಲಿ ಮನ್ಪಂಜಿ ಪಾತ್ರೆಂದು ಎನ್ನ ಪಾತ್ರೆಯನ್ನು ಯಾನ ಮುಗಿತಂದೆ. ಧನ್ಯವಾದ. ಗೇನದ ಪೊಲಪು ಪರವು ಹನಿಮುಗೇರ ದೈವಾರಾಧನದ ಬಗ್ಗೆ ಅವೇತೋ ಗೊತ್ತಿಜ್ಜೆ ಅಂದಿನ ವಿಷಯನ ತೆರಿಪಾದ ಅರ್ಥಗೊಂಜಿ ಗುರ್ತಕೊರ್ನ ಶ್ರೀ ಸುಧೀರ್ ಸರ್ ಇರೆಗ ಸೊಲ್ಮೇಲು ಇನಿತ ಲೇಸ್ದ ಮಲ್ಲ ಬಿನ್ನೆರಾಯನ ಶ್ರೀ ಪ್ರಕಾಶ್ ಶೆಟ್ಟಿ ಮೇರ್ ಉಜಿರ ಪಂಚಾಯಿತಿ ಅಭಿವೃದ್ಧಿ ಅಧಿಕಾರಿಯಾದುಲ್ಲೆರ್ ಅಂಚನೆ ಶ್ರೀ ಮಹಾಲಿಂಗೇಶ್ವರ ದೇವಸ್ಥಾನ ನಾವರ ವ್ಯವಸ್ಥಾಪನಾ ಸಮಿತಿದ ಆಡಳಿತ ಮುಖ್ಯಸ್ಥರಾದ್ದು ಉಲ್ಲೆರ್ ಮೇರೆನ ಬಗ್ಗೆ ತೆರಿಯೊಂದು ಪೋನಗ ನಮಕ್ ಗೊತ್ತಾಪಿನ ವಿಷಯದಾದ ಪಂಡ ಮೇರ ಸುಮಾರು 500 ಜಾಸ್ತಿ ಧಾರ್ಮಿಕ ಉಪನ್ಯಾಸಡ್ ತನನ ತಾನು ತೊಡಗಾದೆರ್ ಮೇರಿನ ಸಾಧನೆಗ್ ಜಿಲ್ಲಾ ರಾಜ್ಯೋತ್ಸವ ನಾಗರಿಕ ಸೇವಾ ಪ್ರಶಸ್ತಿ, ಜಿಲ್ಲಾ ಸರ್ವೋತ್ತಮ ಸೇವಾ ಪ್ರಶಸ್ತಿ ಅಂಚನೆ ಜಿಲ್ಲಾ ಸ್ವಚ್ಛತಾ ಸೇವಾ ಪ್ರಶಸ್ತಿ ತಿಕ್ಕದಂಡ ನಮ್ಮ ಇನಿತ ಲೇಸಗ್ ಮಲ್ಲ ಬಿನ್ನೆರಾಯನ ಮೇರ್ ಇತ್ತ ಗೇನದ ಪೊಲಬು ಕೊರಡು ಪಂದಕ್ಕೇನೊಂದುಲ್ಲ. ಮಾತೆರೆಗಳ ನಮಸ್ಕಾರ. ಯಾನು ಇತ್ತಿನ ಪಲ್ನೆಕನೆ ಪ್ರಕಾಶ್ ಶೆಟ್ಟಿಂದು ಉಜಿರೆ ಗ್ರಾಮ ಪಂಚಾಯತ್ ಅಭಿವೃದ್ಧಿ ಅಧಿಕಾರಿ ಆದುಲ್ಲೆ. ಬಹುಶಃ ಇನಿತ್ತ ಕಜ್ಜ ಕಾರ್ಯಗೂ ಯಾನನ್ನು ಮಲ್ಲ ಬಿನ್ನೆರಾದಲ್ಲಿತ್ತನವು ಬಹುಶಃ ಎನ್ನೊಂಜಿ ಬಾರಿ ಮಲ್ಲ ಪುಣ್ಯ ಅಂದೇ ಎನ್ನುಬೇನ್ ದಾಯ ಪಂಡ ಯಾನು ಮಸ್ತ್ ದಿಕ್ಕಡು ಬೇತೆ ವಿಚಾರಲಿಡು ಭಾಷಣಗಳು ಮಲ್ತದುಪ್ಪೆ ಅಂಡ ಇನಿತ್ತ ಈ ವಿಚಾರಲಿಡು ದೈವಾರಾಧನದ ಒಂಜಿ ಪೊರ್ಲು ಪೊಳಿಕೆನು ಪನ್ಪುನಂಚಿನ ಕೇನುನಂಚಿತ್ತನ ಒಂಜಿ ಅವಕಾಶ ಎಂಕಾತನ್ ಬಹುಶಃ ಇತ್ ಪೊರ್ತು ಇನಿ ನಮ್ಮ ಮುಗೇರ್ಲೆನ ದೈವಾರಾಧನದ ಬಗ್ಗೆ ಅವ ಹನಿಮುಗೇರನ ದೈವಾರಾಧನದ ಬಗ್ಗೆ ಬಾರಿ ಪೊರ್ಲುಡೆ ತೆರಿಪಾದ್ ಕೊರಿಯರು. ಬಹುಶಃ ನಮ್ಮ ಊರುಡ್ಲ ಬೇತೆ ಊರುಡು ಯಾನ್ಲ ಮುಗೇರ್ಲೆನ ಜಾತ್ರೆ ನಡಪುನಂಚಿತ್ತನ ಪೊರ್ತುಡು ಬೇತೆ ವಿಚಾರಲಿಡಿ ಯಾನಲ್ಪ ಭಾಷಣ ಮಲ್ತುಪ್ಪೆ ಅಂಡ ಈತೊಂಜಿ ಐತ ಬಗ್ಗೆ ಅಧ್ಯಯನ ಮಲ್ತದೆ ಆ ರೆಕಡೆ ಪಲ್ನೆಕನೆ ಓಲು ಮುಗೇರ್ಲೆನ ನೇಮಾಪುಣ ಅಂಡಲ ಆಡಿಗೆ ಪೋದು ಅಲ್ಪ ಆಪುನಂಚಿತ್ತನ ಆಚಾರ ವಿಚಾರದ ಬಗ್ಗೆ ತೆರಿಯೊಂದು
ಐನು ಮಾತೆರೆಗಳ ತೆರಿಪವನಂಚಿತ್ತನ ಒಂಜಿ ವಿಚಾರವನ್ನು ಮಲ್ತೊಂದು ಪುಣವು ಬಾರಿ ಇತ್ತದ ಈ ಸದ್ಯದ ವಾಸ್ತವಾಂಶಗೂ ಅವು ಬಾರಿ ಎಡ್ಡೆಂದೇ ಅಂತ ತೆರೆಯೊಂದು ಬಹುಶಃ ಮುಗೇರ್ಲು ಪಂಡ ನಮ್ಮ ಮಾತೆರ್ಲ ಎಂಕ್ಲ ತೆರೆಯೊಲ್ಲೆಕನೆ ಅಕಲ ಒಂಜಿ ಶ್ರಮಜೀವಿಲು ಅಕಲ್ನ ನಂಬೋಳಿಕೆದ ಒಟ್ಟಿಗೆ ಅಕಲ್ನ ಹಿರಿಯಕಲ್ನ ಆದಿ ಕಾಲೊಡ್ದು ನಡಪ ಒಂದು ಬತ್ತನಂಚಿತ್ತನ ನಂಬೋಳಿಕೆಡು ಬತ್ತನಂಚಿತ್ತನ ದೈವಲೇನೆ ಅಕಲ್ನವೇ ಏನಂಚಿತ್ತನ ವಿಭಿನ್ನ ರೀತಿಡು ಬಾರಿ ಪೊರ್ಲುಡೆ ಅಕಲಿ ಆಚಾರ ವಿಚಾರವನ್ನು ಮಲ್ಪವನ್ ಬತ್ತನ ಬಹುಶಃ ಇನ್ ಯಾರು ಅನಿಮುಗೇರರ ಬಗ್ಗೆ ಮಸ್ತ್ ವಿಚಾರ ಪಂಡೇರ್ನಾಡಲ ಯಾನ್ ತೆರೆಯೊನ್ನ ಪ್ರಕಾರ ಇನಿತ್ತ ವಾಸ್ತವಾಂಶ ತೂನಗ ದೈವಾರಾಧನೆದ ಬಗ್ಗೆ ಅಲ್ಪ ನಮ್ಮ ಕಾಲಗಟ್ಟುಗೂ ಸರಿಯಾದ ಐನ ಆಚಾರ ಮಲ್ತೊಂದು ಬರ್ಪು ನೀಡದಾದ ಐತ ಮೂಲ ಆಚಾರಗಳಿಗೆ ಓಲೋ ದಕ್ಕ್ಯಾಪುಂಡ ಪನ್ಪುಣಂಚಿತ್ತನ ಎಲ್ಲಿಯ ಪೋಡಿಗೆ ಇನಿ ಸಮಾಜದ ಮಾತೆರೆಗಳ ಉಂಡು ಬಹುಶಃ ಇಂಚಿತ್ತಿನ ಪೋಡಿಗೆ ಈ ಮುಗೇರ್ಲನ ಆಚಾರ ವಿಚಾರಡ್ಲ ಬರ್ರೆ ಬಲ್ಲಿ ಪನ್ಪುಣವೇ ಎನ್ನ ಒಂಜಿ ಅಭಿಪ್ರಾಯ ದಾಯ ಪಂಡ ಆರೇ ತೆರಿಪಾಯಿ ಲೆಕ್ಕಣಿ ಇನ್ ಎಕಡ ಆರ್ ಪಾತೆರ್ನಾಗ ಆರ್ ಪ್ರಶ್ನೆಕ್ಕೆ ಎನ್ನಾರ್ನ ಪ್ರಕಾರ ಅತನ ಯಾನ್ ಎನ್ನ ಜವನೇರ್ ಪನ್ಪುಣ ಲೆಕ್ಕಾಚಾರ ಪ್ರಕಾರ ಇನಿ ಅನಿ ಮುಗೇರ್ ಗಡಿ ಮುಗೇರ್ ಪನ್ಪುಣಂಚಿತ್ತನ ಒಂಜಿ ರಡ್ಡು ವಿಚಾರದ ಆಚಾರ ವಿಚಾರಲೇನೆ ಮಲ್ತೊಂದು ಪೋಡು ಪೋಂದುಲ್ಲ ಅಂತ ಪನ್ಪುಣವು ತಿರಿದು ಬತ್ತನ ಸಂಗತಿ ಬಹುಶಃ ಇನಿ ದೈವಾರಾಧನದ ಬಗ್ಗೆ ದಿನನಿತ್ಯ ನಮ್ಮ ಬೇತೆ ವಿಚಾರಲೇನೆ ತೆರೆಯೊಂದುಲ್ಲ ದಾಯಂದು ಪಂಡ ದೈವಾರಾಧನೆನೆ ನಮ್ಮ ಹಿರಿಯಕ್ಕಲು ದಾಯ ಮಲ್ತೊಂದು ಬತ್ತೇರು ಐತ ಪೊಳಿಪು ದಾಣೆ ಎಂದು ನಮೈನಿ ತೆರಿಪು ನೀಡುದಲ್ಲ ಹೆಚ್ಚ ನಮ್ಮ ಅಬ್ಬರದ ದಿಬ್ಬರದ ಜೀವನುಡು ಐನ್ಲ ನಮ್ಮ ಭೂತ ಕಟ್ಟುನಂಚಿತ್ತನ ಬಂಬದೇರು ನಲ್ಕೆದಾಟಲ್ ಪಲ್ಲೆಕಣಿ ಒಂಜಿ ಕಾಲೊಡು ಪಾಲೆದ ಮುಗ ಕಟ್ಟದು ನಲಿಪುನಂಚಿತ್ತನ ದೈವಾರಾಧನೆ ಇನಿ ಬೊಳ್ಳಿದ ಮುಗ ಕಟ್ಟದು ನಲಿಪುನಾಡೆ ಮುಟ್ಟಂಗ ನಂಕು ದೇವರು ದೈವ ದೇವರು ಸಾಮರ್ಥ್ಯ ಕೊರಿಯರ್ನಾಡಲ ಆ ಪಾಳೆದ ಮುಗ ಕಟ್ಟದು ನಲಿಪುನಗ ಇತ್ತನಂಚಿತ್ತನ ಆಚಾರ ವಿಚಾರಡುಪುನಂಚಿತ್ತನ ಅಭಿಮಾನ ಆ ಭಯ ಭಕ್ತಿ ಇನಿ ಬೊಳ್ಳಿದ ಮುಗ ಕಟ್ಟುನಂಚಿತ್ತನ ಕಾಲಗಟ್ಟುಗು ನಂಕು ವಿಜ್ಜಂದ ಆದು ಪೋತುನು ಅಪಗಾಂಡ ನಮ ಇನಿ ತೆರೆಯೋಡಾಯಿನ ಈತೆ ನಮ್ಮ ಐತ ಬಗ್ಗೆ ಹೆಚ್ಚ ಪಾಂಡಿತ್ಯನು ಪಡೆಪುನಿಡ್ದಲ ಮೂಲವಾದ ನಮ್ಮ ಹಿರಿಯಕ್ಕಲಿ ಐನು ವಾ ಕಾಲಗಟ್ಟಳು ಎಂಚ ಆಚಾರ ವಿಚಾರವನ್ನು ನಡಪ ಒಂದು ಬತ್ತೇರ ಎಂಚ ಐನು ತೆರೆಯೊಂದು ಬತ್ತೇರ ಆ ಪುರ್ಲು ಪೊಳಿಪುನು ನಮ್ಮ ತೆರೆಯ ನಡಾಪ ಪುಸ್ತಕಡು ಬರೈನಾತ್ ಐಕ್ ಬೇತೆ ಅಭಿಪ್ರಾಯಲು ಮೂಡುನೇವು ಸ್ವಾಭಾವಿಕ ಆಂಡ ನಮ್ಮ ಹಿರಿಯಕಲ್ನ ಕಾಲೊಡುದು ಪುಣಂಚಿತ್ತನ ಸಂಧಿ ಪಾಡ್ದೊನಲ್ಲಿಡಿ ಉಪ್ಪುನಂಚಿತ್ತನ ಪೊಳಿಪು ಐಟ್ ತೆರೆಯೊಂದು ಬತ್ತನಂಚಿತ್ತನ ಪೊರ್ಲು ಪೊಳಿಕೆಲು ಐನು ನಮ್ಮ ನನದ ಕಾಲೊಡ್ಲ ಉರಿತೊಂದು ಪೋಂಡ ಮಾತ್ರ ನಿಜವಾಯಿನ ಮೂಲ ಆರಾಧನೆಗೆ ಧಕ್ಕೆ ಬರಂದೆ ನಮ್ಮ ಈ ನಡಪಾಯಿರ ಸಾಧ್ಯತೆ ಉಂಟು ಎಂಕ್ ಮಸ್ತ್ ದೈವಾರಾಧನೆ ಬಗ್ಗೆ ತೆರಿಚಿಂದಾಂಡಲ ನಮ್ಮ ಇನಿತ್ತ ಕಾಲಗಟ್ಟುಗು ನಮ್ಮ ಚಿಂತನೆ ಮಲ್ಪಡಾಯನ ಈತೆ ಇನಿ ಈತ್ ಪೊರ್ಲು ಐತ ವಿಚಾರಲೇನು ಪನ್ನಂಚಿತ್ತನ ಆರು ನನಾತ್ ಜನಕ್ಕಲೇನು ಒಟ್ಟು ಸೇರ್ಸಾ ಒಂದು ನಮ್ಮೆಡ್ದಲ ಹಿರಿಯಕ್ಕಲು ಅನಾದಿ ಕಾಲೊಡ್ದು ಆಚಾರ ವಿಚಾರಗಳನ್ನು ಮಲ್ತೊಂದು ಬತ್ತನ ಇನಿ ನಮ್ಮ ಮಲ್ಲ ಗುಡಿಕಲನ್ನು ಕಟ್ಟದು ದೈವನ ಆರಾಧನೆ ಮಲ್ಪುನಾಡೆಗಿ ಅವು ದೈವತ್ವದ ಪ್ರೇರಣೆ ಮಲ್ಲಾಪುನು ಒಂದು ನಮ್ಮ ಪನೇರ ಆಪುಚಿ ದಾಯಂದು ಪಂಡ ಒಂಜಿ ದಿಕ್ಕಡು ತೆರಿನಾರು ಪಲ್ಲೆಕನೆ ದೈವ ಕರ್ತಲದ ಕೊಡಿಟ್ಟು ಗಂಧ ಪ್ರಸಾದ ಕೊರ್ನಾಡೆಗಿ ಒಂಜಿ ಸಂಸಾರಗು ಜೋಕುಲು ಬಾಲೆಲ ಆದಿ ಆ ಸಂಸಾರ ಪೊರ್ಲುಡಿ ನಡತ್ತೊಂದಿತ್ತನಿಗೆ ಆಂಡ ಅವೇ ಸಂಸಾರ ಕಾಲಗಟ್ಟಡು ಮಲ್ಲಾದು 25-30 ವರ್ಷ ಕರಿನೆ ಬುಕ್ಕ ಅವೇ ದೈವದ ದೈವದಲ್ಪ ಆ ಸಂಸಾರದ ಜನಕ್ಕಲೇನು ಲೆತ್ತದಿ ಒಂಜಿ ಭಿನ್ನಾಭಿಪ್ರಾಯನು ಸರಿಮಲ್ಪುಗ ಅಂದ್ ಪಣ್ಣನ ನಾಡಲ ಆಡೆಗೆ ಬರ್ಪುನಾತಲ ಆ ಮನಸ್ಸಿನ ಮಲ್ಪಂದೆಪ್ಪುನಂಚಿತ್ತನ ಕಾಲಗಟ್ಟಡು ಆ ದೈವ ಕಟ್ಟನಾರು ದೈವದ ಬಾಯಿಡೊಂಜಿ ಪಾತೆರ ಪಣ್ಣಡಿಗೆ ಎನ್ನ ಕಡತಲದ ಕೊಡಿತ್ತ ಗಂಧ ಪ್ರಸಾದಡು ಪುಟ್ಟದು ಬತ್ತನಂಚಿತ್ತನ ಸಂಸಾರ ಇನಿ ಎನ್ನ ಕೊಡಿಯಡಿಕ್ ಬನ್ನಗ ಲೆಪ್ಪುನಗಲ ಬರಿಯರ ಆವಂದನಂಚಿತ್ತನ ಕಾಲ ಎತ್ತನ ನಾಡ ಆ ದೈವ ಆಣಿದ ದೈವನೇ ಇನಿಲ ಮೂಲು ಕಡ್ತಲೆ ಪತ್ತು ದುಂತುದುಂಡು ಈ ಕಡ್ತಲೆದ ಕೊಡಿಟ್ಟು ನನರ ಗಂಧ ಪ್ರಸಾದ ಕೊರ್ದು ಸಂಸಾರನು ಬರ್ಪುನಾಡೆ ಮುಟ್ಟವು ಮಲ್ಪೆರೆ ಬಲ್ಲಿಗೆ ಅಂತ ಪನ್ನಗ ತೆರಿನಕಲು ಆ ವಿಚಾರನು ಮುಟ್ಟಾನಗ ಬಲ್ತೊಂದು ಬತ್ತೆರಿಗೆ ಗಂಧ ಪ್ರಸಾದ ಸ್ವೀಕಾರ ಮಲ್ದೇರಿಗೆ ದಾಯಿ ಪಂಡ ನಮ ದೈವದ ಆರಾಧನೆದ ಬಗ್ಗೆ ದೈವದ ಆಚಾರ ವಿಚಾರದ ಬಗ್ಗೆ
ನಮ್ಮ ಪನ್ಪು ನಡೆದಲ ಹೆಚ್ಚ ನಮ್ಮ ಹಿರಿಯ ಅಕ್ಕಲು ನಂಕೈಕ್ ಪಂಡದ ಕೊರನ ವಿಚಾರಲುಲ್ಲ ಐನೆ ನಮ್ಮ ಒರಿತೊಂದು ದುಂಬುದ ಕಾಲದ ನಮ್ಮ ಸಂಸಾರಗಳ ಐನು ಇಂಚೆನೆ ಆಚರಣೆ ಮಲ್ಪಡು ಪಣಪಣಿ ತೆರಿಪಾಂಡ ಮಾತ್ರ ಆ ನಿಜವಾಯಿನ ಪ್ರೇರಣೆ ಅಲ್ಪ ಒರಿಯು ಐನೇ ದೇವರನ್ನ ಶಾಸ್ತ್ರೋಡ್ಲ ಐನೇ ಪಂತೇರಿ ದಾಯ ಪಂಡ ಅರ್ಚಕಸ್ಯ ಪ್ರಭಾವೇನ ಶಿಲಾಭವತಿ ಶಂಕರ ಅಂದ್ ಐನು ಏರಿ ಪೂಜೆ ಮಲ್ತದ ನಂಕ ತೆರಿಪಾದ ಕೊರ್ಪೆರ ಆರ್ನ ಪ್ರಭಾವೋಡದಾದ ಆ ಕಲ್ಲುಡು ಶಂಕರನ ಉಬ್ಬಿದ ಆಪಣು ಪಂಡದು ಅಂಚೆನೆ ಈ ದೈವಾರಾಧನೆ ಆ ದೈವದ ಆರಾಧನೆ ಮಲ್ತೊಂದು ಆನಿಡಿದು ಇನಿಮುಟ್ಟ ಇನ್ನು ಒರಿತೊಂದು ಬತ್ತನ ಚಿತ್ತನ ನಮ್ಮ ಹಿರಿಯಕ್ಕಲ್ನ ಸಂಸ್ಕೃತಿನೇ ಒರಿತೊಂಡಂಚಿತ್ತನವು ನಮ್ಮ ನಿಜವಾಯಿನಂಚಿತ್ತನ ಜವಾಬ್ದಾರಿ ಆ ನಿಟ್ಟಿಡಿ ಪರಶುರಾಮ ಸೃಷ್ಟಿದ ತುಳುನಾಡದ ಈ ಪುಣ್ಯದ ಮಣ್ಣಿಡಿ ದೈವ ದೇವರಿನ ಆರಾಧನೆ ಮಲ್ತೊಂದು ನಾಗಗ ತನು ಕೊರ್ದು ನನಾತ್ ಕಾಲ ನಮ್ಮ ಹಿರಿಯಕ್ಕಲಿನ ಸಂಸ್ಕೃತಿನ ಒರಿತೊಂಡಂಚಿತ್ತನ ಕಾಲಗಟ್ಟೋಡು ನಾವು ಪುನಗ ಇನಿ ಈತು ಪೊರ್ಲುಡೆ ತೆರಿಪಾಯಿ ನಂಚಿತ್ತನ ದೈವಾರಾಧನೆ ದಕ್ಲಿ ಆ ದೈವಾರಾಧನೆದ ಬಗ್ಗೆ ತೆರಿಪಾಯಿನಾರಿ ನನೊಂಜಿ ಹೆಜ್ಜೆ ಮಿತ್ ಎದುರು ದೀದಿ ಮಾತೆರೆಲ್ಲ ಒಟ್ಟು ಸೇರ್ಸಾದು ನೆಟ್ ಭಿನ್ನ ಅಭಿಪ್ರಾಯಲು ಬರಂದ ಲೆಕ್ಕ ಅವು ರೀತಿದ ರಡ್ಡು ಪಂಗಡಲ ಆವಂದ ಲೆಕ್ಕ ಮಾತೆರೆಲ್ಲ ಒಟ್ಟು ಸೇರ್ಸಾ ಒಂದು ಈ ತೆರಿನಂಚಿತ್ತನ ಪೊರ್ಲು ಪೊಲಿಕೆನಿ ಮಾತೆರೆಗಳ ತೆರಿಪಾದು ಒಂದೇ ರೀತಿ ಆಚರಣೆ ಆಪಣಲಕಂತನ ಒಂಜಿ ವ್ಯವಸ್ಥೆಯನ್ನು ಮಲ್ಪೊಡು ಪಂಡದು ಈ ಪೊರ್ತುಡು ಎನನ್ಲೆತ್ತನ ಈ ಸಂಧಿ ಪರಿಸ್ಥಿತಿ ಯಾನ್ ನಿಗಳಿಗೆ ಕೈಯೊಡ್ಡುದು ನಮಸ್ಕಾರ ಮಲ್ತದು ಈ ಅವಕಾಶ ಕೊರ್ನಂಚಿತ್ತನ ಮಾಂತೆರೆಗಳ ಬಾರಿ ಪ್ರೀತಿಡು ಸೊಲ್ಮೆ ಸಂದಾದು ಎನ್ನರಡು ಪಾತ್ರೆಗಳು ಮುಗಿತೊನ್ಬೆ ನಮಸ್ಕಾರ. ದೇವೆರು ಬುಡ್ನಲ ದೈವ ಬುಡಂದು ಪನ್ಪುನೇಕ ಉದರ್ಮನೆ ಕೊರ್ದು ಮಲ್ಲ ಬಿನ್ನೆರಾದ ಪಾಲು ಪಡೆದು ತನ್ನ ಅನುಭವಲೇನು ಪಟ್ಟೊಲ್ನ ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ಮೆರೆಗ ಎನ್ನ ಉಡಲ್ ದಿಂಚಿನ ಸೊಲ್ಮೆಲನ ಸಂದ ಒಂದುಲ್ಲೆ ಸರ್. ಇತ್ತ ಈ ಲೇಸದ ಮಾನದಿಗದ ಬಿನ್ನೆರಾಯಿನಂಚಿನ ಆತ್ಮಶಕ್ತಿ ಪತ್ರಿಕೆ ಒಂದೆತ ಸಹಾಯಕ ಸಂಪಾದಕರ ಆಯ್ನ ವಿಶ್ವನಾಥ್ ಪೂಜಾರಿ ರೆಂಜಲ ಮೇರು ಮೂಲತಃ ರೆಂಜಲ ಗ್ರಾಮದಾರ್ ಮೆರೆನ ಬಗ್ಗೆ ತೂವರ ಪೋಂಡ ಮೇರೊಂಜಿ ಸಂಪನ್ಮೂಲ ವ್ಯಕ್ತಿಯಾದ ಕಾರ್ಯಕ್ರಮ ನಿರೂಪಕರಾದ ಬರಹಗಾರರಾದ ತುಳು ಸ್ವಾಭಿಮಾನ ಮಾಸ್ಟರ್ ಆದ ಇತ್ತಿನಾರ್ ಆತೆ ಅತ್ತಂದೆ ಪ್ರಹಾಸನ ರಚನೆಕಾರರಾದಲ ಇತ್ತಿನಾರ್ ಅವೇನ ಆರು ಮಲ್ತಿನ ರಚನೆಯನ್ನು ವಿದ್ಯಾರ್ಥಿನಕಲ ಮೂಲಕ ಆಕಾಶವಾಣಿಡ್ ಪ್ರಸ್ತುತ ಮಲ್ದೇರ್ ಅವಿತ ಒಟ್ಟಿಗೆ ಸುಮಾರು ಸ್ಮರಣ ಸಂಚಿಕೆಯನ್ನ ಸಂಪಾದ ಮಲ್ತದೇರ್ ಲೇಖಕರಾದ ಸಾಧಕರ ಆತ್ಮಕಥನ ನಿರೂಪಕರಾದ ಇತ್ತಿನಾರ್ ಮೇರ್ ಹನಿಮುಗೇರ್ ದೈವಾರಾಧನದ ಮಾನದಿಗೆದ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಉಲ್ಲೇರ್ ಮಾನದಿಗೆದ ಪಾತೆರೊಡೊಂದು ಪಂದ್ ಕೇನೊಂದುಲ್ಲೆ ಸರ್. ಮಾತೆರೆಗ್ಲ ನಮಸ್ಕಾರಲು. ಕೆಲವಾರು ಕೂಟೋಲೇನು ಒಟ್ಟು ಪಾಡೊಂದು ಇನಿ ಹನಿ ಮುಗೇರ್ಕಳ ಈ ವಿಚಾರದ ಬಗ್ಗೆ ಗೇನೋದ ಪೊಲಬು ಪರಪು 123 ಜನ ಎಗ್ಗೇಡ್ ನಮ್ಮ ಉಲ್ಲ ಪಂದ ಅಂಡ ಈ ಬೆತ್ತಡಿಡ್ ಏರ್ ಪೂರ ಕುರ್ಮಾಟಿಕೆ ಮಲ್ತದೇರ ಸುರುಕಾದ್ ಯಾನ್ ಸೊಲ್ಮೆ ಸಂದಾಯಿತ ಮಲ್ತೊಂದು ಪಂಡ 123 ಬಂಡ ಓ ಸಾಧಾರಣ ವಿಚಾರ ಆತ್ ವಿಚಾರಲು ಈ ಒಂಜಿ ಲೇಸಿಡ್ ನಡತು ಪಂಡ ನಮ್ಮ ತುಳುನಾಡದ ಪೇರ್ಮೆ ಅಂದ್ ಯಾನ್ ಪಂಡ್ರ ಬೈಕೊಂದು ಇನಿತ ಈ ಲೇಸಿಡ್ ಗೇನೆದ ಹೊಲಬು ಕೊಡ್ನೆಂಚಿತ್ನ ಸುಧೀರಣ್ಣೆ ಎಂಕಲ್ನ ಕಾರ್ಕಳ ತಾಲೂಕುದಾರು ಬಾರಿ ಕೈತಾಲ್ದ ಊರ್ದಾರು ಎಂದು ಪಂಡ್ರ ಯಾನ್ ಪೆರ್ಮೆ ಪಡೆದೆ. ಈ ಮುಗೇರ್ಕಳ ವಿಚಾರೋಡ ಹನಿ ಮುಗೇರ್ಕಳ ವಿಚಾರದ ಬಗ್ಗೆ ಮಸ್ತ್ ವಿಚಾರಲೇನು ಪಂಡೇರು ಪ್ರಾಯಶಃ ಗ್ರಾಮಲೆಗ್ ಅತಂಡ ರಾಜ್ಯ ಕಾಲು ಒಂಜಾತ ವ್ಯತ್ಯಾಸಲು ಇಪ್ಪ ನಡವಳಿಕೆಡು ಕಟ್ಟಲೆಡು ಅಂಚಾದ್ ಯಾನ್ ಮೂಲತದ ಪನ್ಪುಂದಾಯ್ತ ಪಂಡ ಆರು ಬಿಲ್ಲವ ಸಮಾಜ ಬೊಕ್ಕ ಮುಗೇರ್ಕಳ ಕಲ ನೆಕ್ಕಿತ್ತು ನಂಚಿತ್ನ ಬಾಂಧವ್ಯನು ಬಾರಿ ಒತ್ತು ಪಂಡೇರು ಮೂಲತಃ ಯಾಲ್ನ ಉರಿ ಎಂಕಲ್ನ ಊರುಡು ಒಂಜಿನ ಕೂರ್ಕಾರೆಲ್ಲು ಪಂಡ ಒಂಜಿನ ಬರ್ಕೆದ ಇಲ್ಲದ ಏನ್ ಹತ್ರ ಮುಗೇರ್ಕಳ ಕಳಟ್ ಅಲ್ಪ ಎಂಕಲ್ನ ಉಪಸ್ಥಿತಿ ಇತ್ತದು ಅಲ್ಪ ನಡಪನಚಿನ ಕಟ್ಟಲೆಗ್ ಎಂಕಲು ಆ ರೀತಿದ ಭಕ್ತಿ ಭಾವವನ್ನು ಸಮರ್ಪಣೆ ಮಲ್ಪ ಪನ್ಪುನವ್ಲ ಎಂಕುಲು ಪೂರ ತೆರಿ ಒಂದು ಬೈದ್ ನಾವು ಪ್ರತಿ ವರ್ಷ ನಮ್ಮ ಭಕ್ತಿ ಭಾವಲ್ ಅಲ್ಪ ವಿಶೇಷವಾದ ಸಲ್ಲಿಕೆ ಒಂದು ಪೋಪುಂಡು ನಿಜಾದ ಎಂಕುಲು ಮುಗೇರ್ಕಳ ದೈವಾರಾಧನೆ ಅತಂದನ್ನ ನೇಮೋತ್ಸವಡು ಮತ್ತು ಕೈತಲ್ದ ಒಂಜಿ ಸಂಬಂಧನು ಪಡೆಯಿನಕುಲು ಎಂಕುಲು ಒಂದು ಪಂಡ್ರ ಬಾರಿ ಪೆರ್ಮೆ ಆಪುಂಡು ಇನಿ ಮುಗೇರ್ಕಳ ಈ ವಿಚಾರೋಡು ಸುಧೀರಣ್ಣೆ ಯಾನ್ ಎತೋ ಸಮಯದ್ದು ದುಂಬರ ಲಕ್ಷ್ಮೀಜಿ ಪ್ರಸಾದ್ ಮೇರ್ನ ಪುಸ್ತಕಡು ಮುಗೇರ್ಕಳ ವಿಚಾರೋಡು ಸುಧೀರಣ್ಣೆ ಬರೆತ್ನ ಲೇಖನವನ್ನು ಓದಿದ್ನ ನೆನಪು ಇತ್ತಲ್ಲ ಎಂಕ್
ಉಂಡು ದಾಪಂಡ ಎಂಕ್ ಯಾನೋರಿ ಒಂಜಿ ಕಾಲೇಜಿನ ಗ್ರಂಥಪಾಲಕ್ಕೆ ಐನ್ ಹಿಡ್ದಾತ್ರ ಪುಸ್ತಕಲೇನು ಸಂಗ್ರಹ ಮಲ್ಪುನ ಬೊಕ್ಕ ದೈವಾರಾಧನೆದ ವಿಚಾರೋಡು ಒಂಜಾತು ಪುಸ್ತಕ ಎನ್ನಡ ಇತ್ತನ ಹಿಡ್ದಾತ್ರ ಪುರ್ಸೋತಿಪ್ಪುನಾಗ ಐನ್ ಐತ ಪುಟಕ್ಲೇನು ತಿರುವನಂಚಿ ಕೆಲಸ ಮಲ್ತೊಂದಿಪ್ಪನಾಗ ಲಕ್ಷ್ಮೀಜಿ ಪ್ರಸಾದ್ ಪುಸ್ತಕ ಕೊಡ್ಲ ಮೇರ್ನ ಕೆಲವು ಉಲ್ಲೇಖಗಳು ಬೈದೇನಿ ಅಂತುತ್ತೆ ಜಾತ್ ಮುಗೇರ್ಕಳ ವಿಚಾರಲೆಡ್ ಆರ್ ಮಸ್ತ್ ವಿಚಾರಲೇನ್ ಪಂಡ್ಯಾರ ಒಂದು ಆದಿ ಸಾಧನೆ ವಿಕಾಸ ಅಂತ್ಯ ಈ ವಿಚಾರ ಕೇವಲ ಒಂಜಿ ಗಂಟೆ ಪಂಡದು ಮುಗಿಪುನ ಮುಂಚಿನ ವಿಷಯ ಆತ್ ಮಸ್ತ್ ವಿಚಾರ ಇಟ್ಟುಕೊಂಡು ಪನ್ಪುನ ಇಂತೇರಿ ಒಂದು ಬರೋಡು ಒಕ್ಕೊಂಜಿ ವಿಚಾರನು ನಮ್ಮ ಇನ್ನೆಲೆಟ್ ಸುಧಿರಣ್ಣಡ ಪನೋಡು ಪಂಡ ಸಂಶೋಧನಾ ಕೃತಿ ಮುಗೇರ್ಕಳ ವಿಚಾರೋಡು ಬರೋಡು ಪನ್ಪುನವು ಎಂಕಲ್ ನಾ ಅಭಿಪ್ರಾಯ ದಯಪಂಡ ಇನಿ ಬೈದರ್ಲೆನ ವಿಚಾರೋಡು ಸಂಶೋಧನಾ ಕೃತಿ ಬೈದರು ಮುಗೇರ್ಕಳ ವಿಚಾರೋಡು ಚಿತ್ನ ವಿದ್ಯಾವಂತರು ಉಳ್ಳೇರು ಅಕಾಡೆಮಿಷಿಯನ್ಸ್ ಉಳ್ಳೇರು ನಿಕುಲ್ ಪುರ ಈ ಬಗ್ಗೆ ಒಂಚೂರು ಮನನ ಮಲ್ತು ವಿಚಾರ ಮಲ್ತದ್ ಒಂದು ಸಂಶೋಧನಾ ಕೃತಿ ಕನತ್ತಾರಂದ ಸಮಾಜಕ್ಕೆ ಮಸ್ತ್ ವಿಚಾರ ಮುಗೇರ್ಕಳ ವಿಚಾರೋಡು ತೆರಿಯಾರ ಸಾಧ್ಯ ಉಂಡು ಎಂಕುಲು ಮುಗೇರ್ಕಳ ಕಲಕು ಪೋಪ ಕೋಲ ನೇಮ ತೂಪ ಬಟ್ ಇನ್ನಿತ್ತ ಜವಾಣಿ ರೇಗ ದಾದಾಯ್ತು ಅನ್ಕೊಂಡ ನೇಮ ತೂಪೇರು ಬರ್ಪೇರು ಅಂಡ ಆ ದೈವಲ್ನ ಹಿನ್ನೆಲೆ ಅವಾರ್ಡ್ ಚರಿತ್ರೆ ಅವಾರ್ಡ್ ಅಕಲ್ನ ಸಾಧನೆ ಅವಾರ್ಡ್ ದಾಲ ಗೊತ್ತಾಪುಜಿ ಐನ್ ತೆರೆಯುಂಚಿತ್ತಿನ ಒಂಜಿ ಮನಸ್ಸುಲ ಇನಿ ಒಂತ ಕಡಿಮೆ ಒಂದು ಪೊಂದುಂಡು ಅಂಡ ವಿಶೇಷವಾದ ಅಭಿಮಾನದಾದ ಪಂಡ ಇಂಥ ಜವನಿಯರು ಈ ನೇಮೋತ್ಸವದ ಬಗ್ಗೆ ದೈವಾರಾಧನೆದ ಬಗ್ಗೆ ಬಾರಿ ದುಂಬು ಬರ್ತದೆ ಈ ಬಗ್ಗೆ ಯೋಚನೆ ಮಲ್ತೊಂದು ದುಂಬು ಒಂದಿಪ್ ನಾವು ಬಾರಿ ಎಂಕ್ ಖುಷಿ ಪಡ್ ನಾವು ಯಾಪಂಡ ಐತೊಟ್ಟುಗು ಅಕ್ಲೆಗೆ ಹೊಸ ಜವನಿಯರಿಗೆ ಪನ್ಕೊಂಡಾಯ್ತ ಮಂಟ ಅಂತ ಹಿರಿಯರ್ನ ಅನುಭವಲೇನು ಪಡೆಯೊಂದು ಅಕ್ಕಳು ಈ ನೆಲೆಟ್ ಕೆಲಸ ಮಲ್ತಿರ್ದಂಡ ಬೊಕ್ಕಲ ಪೋರ್ಲಾವು ಪನ್ಪಿ ನಾವು ನಮ್ಮ ದೈವ ಆರಾಧನೆ ಬುಡ್ದು ತುಳುನಾಡು ಬೊಕ್ಕ ದೈವಾರಾಧನೆ ಬುಡ್ದು ನಮ್ಮ ತುಳುನಾಡು ಪೋರ ಸಾಧ್ಯ ಹೆಜ್ಜಿಗೆ ದಯಪಂಡ ತುಳುನಾಡಿಗೆ ದೈವಾರಾಧನೆ ಒಂಜಿ ಹಾಸು ಹೋಗ್ತಾ ಪಂಡ ಒಂಜಿ ಬೆಸುಗೆ ಪಾಂಡ್ಯ ಅಂಚಿನ ವಿಚಾರ ಅದು ತುಳುನಾಡದ ಪೆರ್ಮೆ ಆಸ್ತಿದಾಯ್ತ ಪಂಡ ಅವು ದೈವಾರಾಧನೆ ಐದು ಮೀರ್ದು ಬೇತ ಊಲ ಹೆಜ್ಜಿ ಅಂಚಾದ್ ದೈವಲು ನಮ್ಮ ಆಸ್ತಿಲ ಅಂದು ದಯಪಂಡ ನಮಕ್ ಕಷ್ಟ ಬಂದಾಗ ಅವಡು ನಮ್ಮ ಆರ್ಥಿಕ ಸ್ಥಿತಿ ಅವಡು ನಮ್ಮ ಮಾನಸಿಕ ಅವಡು ದೈಹಿಕ ವಿಚಾರ ಅವಡು ಆ ಸಮಸ್ಯೆ ಬಂದಾಗಲ್ಲ ನಮ್ಮ ತುಳುಕು ಮೊರೆ ಪೋಪುನಂಚಿತ್ತು ನಾವು ಶರಣ ಪೋಪುನಂಚಿತ್ತು ನಾವು ನಮ್ಮ ದೈವ ದೇವರಿಗೆ ಅಂಚಾದ್ ದೈವ ದೇವರೇ ನಮ್ಮ ಆಸ್ತಿಯಿಂದ ಬಗ್ಗೆ ಒಂದು ನಮ್ಮ ನಡತನ ದಂಡ ಸತ್ಯೊಳಗೆ ನಮ್ಮ ತರೆ ತಗ್ಗಾನ ದಂಡ ಏಪಲ್ ನಮಕ್ ಯಶಸ್ಸು ತಿಕ್ಕೊಂಡು ಪಂಪನೈಕ್ ರಟ್ಟು ಪಾತ್ರೆಜ್ಜಿ ಕಡೆಕ್ ಅದೊಂಜಿ ರಟ್ಟು ವಿಚಾರಲೇನ್ ಯಾನ್ ಕೊನೋಡಾಪನು ದೈವಾರಾಧನೆದ ಬಗ್ಗೆ ಇನಿ ಒಂಜಿ ಅದನ್ನ ಗ್ರಾಮೋಡ್ ಅವಾರ್ಡ್ ಕುಟುಂಬೋಡ್ ಅವಾರ್ಡ್ ಕೆಲವು ಸರ್ತಿ ದೈವ ಚರಾತನ ನಮ್ಮ ಪನ್ಪ ಎನ್ನ ಯೋಚನೆ ಎನ್ನ ವೈಯಕ್ತಿಕ ಅಭಿಪ್ರಾಯ ಒಲ್ಲ ದೈವಲು ಚರಾ ಪೂಜ ನಮ್ಮ ಉಲಾಯ್ದ ಕ್ಲೇಶಲು ನಮ್ಮ ಉಲಾಯ್ದ ವೈಮನಸ್ಸುಲು ಒಂಜಿ ಇಲ್ಲದ ಉಲಾಯ್ದ ಬೇನೆ ಬೆಸರಲು ಒರಿಯನ್ ತೂಂಡ ಅವಂದ ಇಪ್ಪು ನಂಚಿತ್ತು ನಾವು ಕುಟುಂಬೋಡ್ಲ ಇಂಚೆನೆ ಇಪ್ಪಾಗ ನಮ್ಮ ಚಾರ ದೈವಲು ಚಾರಾ ಪೂಜ ಏಪಲ್ಲ ನಮ್ಮ ಸ್ಥಿರ ಅಂದ ಅಂಡ ದೈವಲ್ಲ ಸ್ಥಿರ ಪಂಚಾದ್ ನಮ್ಮ ಈ ಕೊಡ್ತಡು ಬೇತ ಬೇತ ಪ್ರಶ್ನಾವಳಿ ಲಿಂಕೇನು ದೈವಲೇನು ಕೂಡ ಸ್ಥಿರ ಮಂತಿಲೆಕ್ಕ ಮಲ್ಪುನು ಬೊಕ್ಕ ನಮ್ಮ ಇಂಚೆನೆ ಲಡಾಯಿ ಕೂಡಾಯಿ ಮಲ್ತೊಂದು ಕೋಪಿನಿ ಇಂಚ ಇಪ್ಪನಾಗ ದೈವಲು ಸ್ಥಿರವಾದ ಸಾಧ್ಯ ಆಪುಜಿ ನಮನೆ ಸ್ಥಿರ ಇಜ್ಜ ಬೊಕ್ಕ ದೈವಲು ಓಡೆ ಅಂಚಿನ ವಿಚಾರಗಳು ಬಂದಾಗ ಒಂಜಿ ಇಲ್ಲಡೆ ದೈವಲು ಕುಟುಂಬಡು ದೈವಲು ಉಲ್ಲ ಅಂದಾನಾಗ ಅಲ್ಪ ನಮ್ಮ ಇತ್ತಿನ ಕುಲ್ಲ ಆತೇ ಒಂಜಿ ಎಡ್ಡೆ ರೀತಿ ಹಿಡಿದು ಕೊಡಾಪುಂಡು ಮನಸ್ಸು ಇಡುವ ಸಂಕುಚಿತಲ್ಲ ಕ್ಲೇಶಲ್ಲ ದೀವನಂದೆ ಆ ಇಲ್ಲಡಿತ್ತಂಡ ಆ ಕುಟುಂಬದ ದೈವಲಿಗೆ ನಮ್ಮ ಶರಣು ಪೋಣಂದ ಖಂಡಿತ ದೈವಲು ಚರ ಪೂಜ ಓಲ್ಲ ನಮ್ಮ ಪ್ರಶ್ನೆ ಕೇಂದ್ರ ಪೋಪನಂಚಿತ್ತಲ್ಲ ಅವಶ್ಯಕತೆ ಇಜ್ಜಿ ಬಂದು ನಾವು ಎನ್ನ ನಂಬಿಕೆ ಅಂಚಾದ್ ದೈವಲು ನಮ್ಮ ಇಲ್ಲಡುಲ್ಲ ಅಂದ ಕುಟುಂಬದವಳು ಉಲ್ಲ ಅಂದ ನಮ್ಮ ಬಾರಿ ಜಾಗ್ರತೆ ಹಿಡಿದು ಕೆಲಸ ಮಾಡ್ಬೋದು ಪ್ರಶ್ನೆ ವಿಚಾರದಾದ ಪಂಡ ಯಾನು ಕೆಲವು ಸರ್ತಿ ತೂಪಿನ ಉಂಡು ಎನ್ನ ಒಂದೊಂಜಿ ಕೊಡುಗೆ ದೈವಲಿಗೆ ನಾನು ಒಪ್ಪಿಗೆ ಮಲ್ತದೆ ಪನ್ಪಿನಂಚಿತ್ನ ಇನ್ನು ಪನೊಂದು ಬರ್ಪೇರು ಅಂಡ ನಮ್ಮದು ಮೀರ್ ನೆಂಚಿತ್ನ ಶಕ್ತಿಲೆಗೆ ಮೀರ್ ನೆಂಚಿತ್ನ ಒಂಜಿ ಸಾಧನೆ ಮಲ್ತನ ಶಕ್ತಿಲೆಗ್ ನಮ ಕೊರ್ರ ಏರು ಮನುಷ್ಯ ಎಗಸ್ತಿ ಮನುಷ್ಯ ನಮ್ಮದು ಮೀರ್ನ ಶಕ್ತಿಲೆ ಕೊರ್ರ ದಾಲಜ್ಜಿ ಅಕುಲು ನಮಕು ಕೊಡ್ತೇರು ಐನ್ ನಮಕ್ಲೆ ಪಿರ ಕೊಡ್ತಾನೆ ಆತೇನೆ ಹೊರತು ಐನ್ ಯಾನು ಕೊಡ್ತೆ ಮುಂದೇನು ಯಾನು ಕೊಡ್ತೆ ಪನ್ಪುನ ಯಾನು ಪನ್ಪುನ ಐನು ನಮ್ಮ ಬುಡ್ದು ಏಪಲ ತಿಕ್ಕೋಡು ಪನ್ವನ್ ಪನ್ಪಿನಂಚಿತ್ ನಾವು ನನ್ನ ಕಡೆಕಾದ ಪನ್ಪಿನ ಈ ಕಡೆ ದೇವೇರು ಸಾನ್ನಿಧ್ಯೋಗು ಬರಡು ಅಂದ ದೇವ್ರ ಪನ್ಪೇರಿಗೆ ಅಲ್ಪ ಒಂಜಿ ಕೂತ ತೋಟ ಬೋಡು ಒಂಜಿ ಕೆರೆ ಬೋಡು ఒక ಸ್ವಚ್ಛತೆ ಬೋಡು ಪನ್ಪಿ ನಾವು ಇನಿ ದೈವಾರಾಧನೆದ ವಿಚಾರ ಬಂದಾಗಲ್ಲ ತೋಡ ನೀರು ಕಾಡ ಪುರ್ಪ ಯಾವು ಪನ್ಪ ನಾವು ಈತೆ ಇತ್ತಂಡ ಯಾವಂದು ಒಂಜಿ ದೈವ ಆರಾಧನೆ ಅತಂಡ ನೆಲೆ ಕೊಳ್ಳರೆ ನಮ್ಮ ಆತ್ಮಶುದ್ಧಿಲ ಬೋಡು ನಮ್ಮ ಸ್ವಚ್ಛತೆ ದೈವಸ್ಥಾನದ ಅಲ್ಪ ಇಂಚ ಸ್ವಚ್ಛತೆ ಬೋಡು ನಮ್ಮ ಆತ್ಮಶುದ್ಧಿದ ಸ್ವಚ್ಛತೆ ಅಲ್ಲ ಅಲ್ಪ ಇತ್ತ ದೈವ ದೇವರು ಖಂಡಿತವಾಗಿ ನಮಕ್ ಒಲಿ ಬೇರೆ ಈ ತುಳುನಾಡು ದೇವಾರಾಧನೆ ನೀರ್ ನೆಂಚಿತ್ತು ದೈವಾರಾಧನೆ ತುಳುನಾಡು ಅದ್ರ ದೇವರಿಗೆ ದೈವಲಗಿತ್ತಿನ ಸಂಬಂಧ ದೈವಲಿ ಮತ್ತು ಮನುಷ್ಯಗಿತ್ತಿನ ಚಿತ್ತ ಸಂಬಂಧಗಳು ಇನ್ನು ಬಾರಿ ಮಲ್ಲ ರೀತಿ ನಡತೊಂದುಂಡು ತುಳುನಾಡು ಇಂಚೆನೆ
ಎಡೆಡ್ಡೆ ವಿಚಾರೊಲೆಡು ದೈವಾರಾಧನೆದ ವಿಚಾರೊಲೆಡು ನನಾತ್ ವಿಶೇಷ ವೈನ್ಯ ವಿಚಾರೊಲು ಬಿಕೈ ಬರೋಡು ಇನೆಲೆಟ್ ಸಾಧಕ್ಕೆ ರೈನಂಚಿತ್ತ ಮಸ್ತ್ ವಿಚಾರೊಲೇನು ಏನೋಡು ದೀವೊಂದು ತುಮ್ಮು ನಡಪುಡು ನನ ಬರ್ಪಿನಂಚಿತ್ತ ಜನಾಂಗೋಗು ದೈವಾರಾಧನದ ವಿಚಾರಗಳು ಸ್ಪಷ್ಟವಾದ ಗೊತ್ತಾವಡು ಪಂಪನ ನೆಲೆಟ್ ರಡ್ಡು ಪಾತೆರ ಎಂಕ್ ಪಾತೆರ ಅವಕಾಶ ಕೊರಿಯರು ಮಾನಾದಿಗೆದ ಬಿನ್ನೇರ ನೆಲೆಟ್ ಬಹುಶಃ ನಮಕ್ ತೆರಿ ನಾವು ಅತಿ ಕಡಿಮೆ ಮಸ್ತ್ ಜನ ನಿಕುಲು ಉಳ್ಳಾರು ಇಂಚಿತ್ನ ಯೋಚನೆ ನಾನು ಎಕಡೆ ಪನ್ಲೆಕ್ಕ ನಮ್ಮ ಸುಧಿರಣ್ಣೆ ಇಂಚಿತ್ನ ಕನ್ವಿಷನ್ಸ್ ಪೂರ ಸೇರೊಂದು ಸಂಶೋಧನಾ ಕೃತಿ ಬರ್ಪಿಲೆಕ್ಕ ಮಲ್ತಾರನ್ನ ಅಂಡ ಮುಗೇರ್ಕಳ ವಿಚಾರಗಳು ನನಾತ್ ವೈಡರ್ ಅವರ ಸಾಧ್ಯ ಉಂಡು ಪಂಪಿನ ಆಶಯವನ್ನು ವ್ಯಕ್ತಪಡಿಸಿಕೊಂಡು ಎನ್ನ ರಡ್ಡು ಪಾತೆರೋಗು ಮುಗಿತಲ್ಲದ ಮಾನದಿಗೆದ ಬಿನ್ನೇರ್ನ ಮನೆಟುಕುಲೊಂದು ತನ್ನ ಊರುದ ಆಚರಣೆದ ಬಗ್ಗೆ ಅಭಿಪ್ರಾಯನ ಪಟ್ಟೊನ್ನ ವಿಶ್ವನಾಥ್ ಪೂಜಾರಿ ಮೆರೆಗ ಸೋಲ್ಮೆಲು ಇತ್ತೆ ಈ ಕಜ್ಜೆದ ಗುರ್ಕರ್ಮನ ವಹಿಸೊಂದುಲ್ಲೇರು ಮೂಡಬಿದ್ರೆ ಶ್ರೀ ಧವಳ ಕಾಲೇಜ್ದ ವಾಣಿಜ್ಯ ಶಾಸ್ತ್ರ ವಿಭಾಗದ ಮುಖ್ಯಸ್ಥರಾಯಿನ ಶ್ರೀ ಪಾರ್ಶ್ವನಾಥ ಅಜ್ಜಿ ಮೆರೆನ ಬಗ್ಗೆ ಪನೊಂದು ಪೋಂಡ ಮೇರು 32 ವರ್ಷ ಶಿಕ್ಷಣ ಕ್ಷೇತ್ರಡ್ ಬೋಧನೆ ಮಲ್ತಿನಾರು ಮೆರನ ಸಾಧನದಂಚಿ ತೂನಗ ನಮಕ್ ತೋಜಿನ ವಿಷಯದಾದ ಪಂಡ ಮೇರು ಸುಮಾರು 50 ಜಾಸ್ತಿ ಪುಸ್ತಕಲೇನು ಇಂಗ್ಲಿಷರ್ದ್ ಕನ್ನಡಗ್ ಅವುಲ ವಾಣಿಜ್ಯ ಭಾಷೆ ಪತ್ರಿಕೆಡ್ ಅನುವಾದ ಮಲ್ತಿನಾರು ವಾಣಿಜ್ಯ ಭಾಷೆ ಪತ್ರಿಕೆಡ್ ರಡ್ಡ್ ಕನ್ನಡ ಭಾಷೆಡ್ ಅಂಚನೆ ಒಂಜಿ ಇಂಗ್ಲಿಷ್ ಭಾಷೆಡ್ ಪುಸ್ತಕಲೇನು ಬರೆಯೇರು 2 ವರ್ಷದ ದುಂಬು ಕಾಲೇಜದ ಪ್ರಿನ್ಸಿಪಲ್ ಆದ ಬೊಕ್ಕ ವಾಣಿಜ್ಯ ವಿಭಾಗದ HOD ಆದ ಇತ್ತೇರು ಪ್ರಸ್ತುತ MUCTA ದ ಅಧ್ಯಕ್ಷರಾದ ಉಲ್ಲೇರು ಮೇರು ಇತ್ತ ಈ ಕಜ್ಜದ ಗುರ್ಕರ್ಮೆಡ್ ಕುಲ್ದು ಜ್ಞಾನದ ಪೊಲಬು ಕೊರಡು ಪಂದು ಕೇನೊಂದುಲ್ಲೆ ಸರ್ ದೈವಾರಾಧನ ಕ್ಷೇತ್ರ ಜ್ಞಾನ ಅಪರಿಚಿತ ಅಲ್ಲ ದೈವದ ಬಗ್ಗೆ ಎಂಕ್ ಅಪಾರವಾದ ಭಕ್ತಿ ಉಂಡು ನಾಲ್ಕೈದು ದೈವಲುಲ್ಲ ಅಂಚಾದ ಊರದ ದೈವಸ್ಥಾನಕ್ಕೂ ಅಥವಾ ಓಲೆ ಒಂಜಿ ಮಲ್ಲ ದೈವದ ಕೋಲ ಆಂಡ್ಲ ಅಲ್ಪ ಪೋದು ಏನ ಭಕ್ತಿ ಪ್ರಕಾರ ಏನ ಸೇವೆನ ಸಲ್ಲಿಸೋ ಒಂದು ಇಪ್ಪನೆ ಇನ್ನಿತ ಮುಖ್ಯ ವಿಷಯ ಇಂಜಿನ ಪಂಡ ಹನಿ ವಿಜ್ಞಾನ ಕೋಲದ ವಿಷಯವನ್ನು ನಮ್ಮ ಸುಧೀರ್ ಸರ್ ಬಾರಿ ಒರ್ಲುಡು ನಂಗೆ ತೆರಪದ ಬರಿಯರು ಆರ ಪಂಡಿ ಪಕ್ಕ ಹೆಂಗ ಊರುಡು ಸುಮಾರು ಈ ಹನಿಮಗರ ಕೋಲದ ಕಳಕುಲ್ಲ ಇದ ಮುಟ್ಟ ಒಂಜಿ ಕೋಲಗಳ ಓದಿ ಪಯ ಹೋಗಂತೆ ಅವಕಾಶ ಇತ್ತಂದ್ರೆ ಆನ್ಲೈನ್ ಅದನ್ನ ಇಂಟ್ರೆಸ್ಟ್ ಇತ್ತಜಿ ಆರ್ನ ಪಾತ್ರ ಕೇಳಿ ಬೊಕ್ಕೈತೆ ನನ್ನ ಹನಿಮಗರ ಒಂದು ಕೋಲ ನಂಗೆ ತೂಡು ಬಂದಂಗೆ ಆಸೆ ಕೊಟ್ಟದನ್ ಅಂಚಾದ ಅರೆಗ ಎನ್ನ ಸೊಲ್ಮೆನು ಒಂದಿಲ್ಲ ಯಾರು ಆತ ಆಳವಾದ ಅಧ್ಯಯನ ಮಲ್ತದ ನಮಗಿನಿ ಸುಮಾರು ವಿಷಯಗಳನ್ನು ತೆರಪಾದೆ ಪ್ರತಿಯೊಂದು ದೈವಾರಾಧದ ವಿಷಯದ ಬಗ್ಗೆ ಬೇತೆ ಬೇತೆ ಪ್ರದೇಶಗಳು ಬೇತೆ ಬೇತೆ ನಂಬಿಕೆ ಬೇತೆ ಬೇತೆ ರೀತಿಯ ಆಚರಣೆಗಳು ಇಪ್ಪನ ಸರ್ವೇ ಸಾಮಾನ್ಯ ಅಂಚಾದ ಆ ಆಚರಣೆಗಳು ಬೊಕ್ಕ ನಂಬಿಕೆಗಳು ಎಂಚ ಉಂಡ ಐದು ಅಂಚನಿ ಬಿಡುದು ನಾವು ನಮ್ಮ ಐತ ಬಗ್ಗೆ ಯಾವ ಹೂವೇ ಒಂಜಿ ಸಂಘರ್ಷವಾಯಿನ ಚರ್ಚೆ ಅವಡು ಅಥವಾ ಒಂಜಿ ಅಪನಂಬಿಕೆ ಅವಡು ಬೆಳಪ ಅಂದ್ರೆ ಅವು ಎಂಚ ಎತ್ತಿನ ಅಂಚನಿ ಮುಂದುವರಿಸಿದ ಅವಕಾಶ ತಪ್ಪನ್ನು ಸೂಕ್ತ ನಂಗೆ ಅಭಿಪ್ರಾಯ ಏನ ಪನೊಂದಲ್ಲಿ ಇಂಚಿನಿ ಈ ಸಂಘಟಕರು ಇಂಚಿನ ತುಳುನಾಡು ಸಂಬಂಧಪಟ್ಟ ಬೇತೆ ವಿಷಯದ ಬಗ್ಗೆ ಎಡಿಟ ಕಾರ್ಯಕ್ರಮವನ್ನು ಮಲ್ಪಲಿಕ್ಕೆ ಆವಡು ಒಕ್ಕ ನಡೆದಾತ್ರ ಈ ತುಳು ಜನಗಳಿಗೆ ತುಳುನಾಡದ ಬಗ್ಗೆ ಒಕ್ಕ ತುಳುನಾಡದ ಆಚರಣದ ಬಗ್ಗೆ ಏಟೆ ನಂಬಿಕೆ ವಿಶ್ವಾಸ ಬರಪಲಿಕ್ಕೆ ಆವಡು ಬಂದೇನು ದೇವರ ನಟ್ಟೊಂದು ಏನನ್ನು ಕುಡೋರ ಈ ಕಾರ್ಯಕ್ರಮದ ಒಂದು ಭಾಗವಾದ ಮಲ್ತನೇಕ್ ಕುಡೋರ ಮಾತ್ರೆಗಳ ಮೋಹನ್ ಅರೆಗ ವಿಶೇಷವಾದ ಒಂದು ಎಂದರ ಪಾತ್ರ ಮುಗಿಪುವೆ. ನಮಸ್ಕಾರ. ಪೊರ್ಲುಡೆ ತನಕ ಗೊತ್ತಿತ್ತಿನಾಂತ ವಿಷಯನ ತೆರಿಪಾಯನ ಶ್ರೀ ಪಾರ್ಶ್ವನಾಥ ಅಜ್ಜಿ ಮೆರೆಗ ಸೊಲ್ಮೆಲು ಇತ್ತ ಹನಿಮುಗೇರ ದೈವಾರಾಧನೆಯನ್ನು ಕೇನರ ಬೈದಿನ ಬಿನ್ನೆರೆಗ ಸೊಲ್ಮೆ ಸಂದಾವನ ಪುಡ್ತು ಇನಿತ ಗೇನದ ಪೊಲಪು ಪರವು ಎಗ್ಗೆ
123 ಹನಿಮುಗೇರು ದೈವಾರಾಧನೆ ಈ ಗೇನ ಬೊಲಪುದ ಲೇಸುಗು ಗುರ್ಕರ್ಮೆನ ವಹಿಸೊಂದಿನ ಗುರ್ಕರ್ಮೆದ ಪಾತೆರ ಪಾತೆರಿನ ಮೂಡಬಿದ್ರೆ ಶ್ರೀ ಧವಳ ಕಾಲೇಜಿದ ವಾಣಿಜ್ಯ ಶಾಸ್ತ್ರ ವಿಭಾಗದ ಮುಖ್ಯಸ್ಥರಾಯಿನ ಶ್ರೀ ಪಾರ್ಶ್ವನಾಥ ಅಜ್ರಿ ಮೆರೆಗ್ ಉಡಲ್ ದಿಂಚಿ ಸೊಲ್ಮೆಲು. ಹನಿಮುಗೇರು ದೈವಾರಾಧನೆದ ಬಗ್ಗೆ ಗೇನದ ಬೊಲುಪು ಪಟ್ಟೊನ್ನ ಜೀವಶಾಸ್ತ್ರ ಉಪನ್ಯಾಸಕರು ಸರ್ಕಾರಿ ಪದವಿ ಪೂರ್ವ ಕಾಲೇಜ್ ಬೈಲೂರು ಕಾರ್ಲ ಶ್ರೀ ಸುಧೀರ್ ಮೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು ಸರ್. ಹನಿಮುಗೇರು ದೈವಾರಾಧನಾ ಲೇಸಗ್ ಮಲ್ಲ ಬಿನ್ನೆರಾದ ಪಾತೆರಿನ ಉಜಿರೆ ಗ್ರಾಮದ ಪಂಚಾಯತ್ ಪಿಡಿಒ ಶ್ರೀ ಪ್ರಕಾಶ್ ಶೆಟ್ಟಿ ಮೆರೆಗ್ಲ ಸೊಲ್ಮೆಲು. ಹನಿಮುಗೇರು ದೈವಾರಾಧನೆ ಲೇಸದ ಮಾನಾದಿಗೆದ ಬಿನ್ನೆರಾದ ಮಾನಾದಿಗೆದ ಪಾತೆರ ಪಾತೆರಿನ ಆತ್ಮಶಕ್ತಿ ಪತ್ರಿಕೆದ ಸಹಾಯಕ ಸಂಪಾದಕರ ಆಯ್ನ ಶ್ರೀ ವಿಶ್ವನಾಥ ಪೂಜಾರಿ ರೆಂಚಿಲ ಇರೆಗ್ಲ ಸೊಲ್ಮೆಲು. ಲೇಸಡ್ ಪಾಲು ಪಡೆಯಿನ ವಿಶ್ವವಿದ್ಯಾಲಯ ಸಂಧ್ಯಾ ಕಾಲೇಜ್ದ ಪ್ರಾಂಶುಪಾಲರಾಯನ ಡಾಕ್ಟರ್ ಲಕ್ಷ್ಮೀದೇವಿ ಮೇಡಮ್ ಮೆರೆಗ್ಲ ಸೊಲ್ಮೆಲು. ಈ ಲೇಸಡ್ ಪಾಲ್ಪಡೆಯಿನ ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ತುಳು ಪೀಠ ತುಳು ಸಾಹಿತ್ಯರ ಸಂಯೋಜಕರಾಯನ ಮಾಧವ ಸರ್ ಇರೆಗ್ಲ ಸೊಲ್ಮೆಲು. ಇನ್ನಿತ ಕಾರ್ಯಕ್ರಮದ ಸಂಯೋಜಕರಾದ ಅಂಚನೆ ಮೂಲು ಬತ್ತಿನ ಮಾತ ಬಿನ್ನೆರೆಗ್ಲ ಉಡಲ್ ದಿಂಚಿನ ಸೊಲ್ಮೆಲನ್ ಸಂದ ಒಂದುಲ್ಲ.